ಉಲ್ಲ ಆರಿಡ್ದು ಆಶೀರ್ವಾದಪೂರ್ವಕವಾಯಿನಂಚಿನ ಪೊರ್ಲುದ ಮದಿಪುನ ನಮಕ್ ಕೇನಂಚಿನ ಅವಕಾಶ ನೀವುಂಡು ಐತ ಜೊತೆಟ್ಟು ಈ ಕ್ಷೇತ್ರದ ಅಭಿವೃದ್ಧಿ ಕೆಲಸಗೆ ಬೊಕ್ಕ ಬ್ರಹ್ಮ ಕಲಶೋತ್ಸವಗೆ ದೇಣಿಗೆ ಮಲ್ತನಂಚಿನ ಧರ್ಮಾತ್ಮೇರ ನಕಲೆಗೆ ಮಾನದಿಗೆ ಸಂದಾಯಿತ ಮಲ್ಪನಂಚಿನ ಬಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ನಡಪ್ಪರವುಂಡು ಈ ನಿಟ್ಟಿಡು ದೂರಡಿತ್ತನಂಚಿನ ಮಾತ ಭಗವದ್ಭಕ್ತಿರ ನಕಲು ಚಾವಡಿದ ಎದುರಿತ್ತನಂಚಿನ ಸಭಾಂಗಣಗೆ ಬತ್ತದು ನಿಖಲು ಆಸನ ಅಲಂಕಾರ ಮಲ್ಪುಡು ಪನ್ಪನಂಚಿನ ಪ್ರೀತಿದ ವಿನಂತಿನ ಮಲ್ತೊಂದುಲ್ಲ ಕೆಲವು ಪೊರ್ತುದ ಉಲಾಯಿ ಪೂಜ್ಯ ಕಾವಂದಿರು ಅಂಚನೆ ಪೂಜ್ಯ ಅರಸುಲು ಬೊಕ್ಕ ಇನ್ನಿತ ಮಾನದಿಗೆದ ಬಿನ್ನೆರ್ ನಕಲು ಈ ಧರ್ಮ ಚಾವಡಿಡು ಪಾಲ್ಪಡೆ ಉಂಡ್ರುಲ್ಲಿರು ಶ್ರೀ ಸೋಮನಾಥೇಶ್ವರಿ ದೇವರನ ಅಷ್ಟಬಂಧ ಬ್ರಹ್ಮಕಲಶೋತ್ಸವ ಬೊಕ್ಕ ಜಾತ್ರಾ ಮಹೋತ್ಸವದ ಈ ಪೊರ್ಲಕಂಠದ ಲೇಸಿಡು 16 ವರ್ಷಗೋರ ನಡಪಡಂಚಿನ ಬ್ರಹ್ಮಕಲಶೋತ್ಸವದ ಈ ಸಮಿತಿದ ಮಾನದಿಗೆದ ಗುರುಕರಾದ ಪೂಜ್ಯ ಕಾವಂದೇರಿ ನಮಕ್ ಮಾರ್ಗದರ್ಶನ ಕೊರಂದುಲ್ಲೇರು ಬ್ರಹ್ಮಕಲಶೋತ್ಸವ ಸಮಿತಿದ ಗುರುಕರಾದ ನಮ್ಮನ ಸೀಮೆದ ಅರಸಲು ಅನುವಂಶಿಕ ಆಡಳಿತ ಮೊಕ್ತೇಸರ ನೆಂಚಿನ ತಿಮ್ಮಣ್ಣ ಅರಸಲು ಡಾಕ್ಟರ್ ಪದ್ಮಪ್ರಸಾದ್ ಅಜ್ಜಿಲೇರಿ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಕಾರ್ಯಾಧ್ಯಕ್ಷರಾದ ಪುಗರ್ತೆದ ಕೈಗಾರಿಕಾ ಉದ್ಯಮಿ ನೆಂಚಿನ ಮಾನ್ಯ ಶ್ರೀ ದೇವೇಂದ್ರ ಹೆಗಡೆ ಕೊಕ್ರಾಡಿ ಮೇರೆ ಪ್ರಧಾನ ಕಾರ್ಯಂತೆರಾದ PH ನಿತ್ಯಾನಂದ ಶೆಟ್ಟಿ ನೊಚ್ಚ 16 ವರ್ಷ ಪಿರವುಡು ನಡತನಂಚಿನ ಬ್ರಹ್ಮಕಲಶೋತ್ಸವ ಅಂಚಿನ ಜೀರ್ಣೋದ್ಧಾರ ಸಮಿತಿಡ್ಲ ಅರಸುಲ್ನೊಟ್ಟಗು ಪ್ರಧಾನ ಕಾರ್ಯಂತೆರಾದ ಕೆಲಸ ಮಲ್ತಿನಾರು ಮಾನ್ಯ PH ನಿತ್ಯಾನಂದ ಶೆಟ್ರು ಈ ಸರ್ತಿಲ ಆರೆ ಪ್ರಧಾನ ಕಾರ್ಯಂತೆರಾದ ಬಾರಿ ಪೊರ್ಲುದ ಕೆಲಸದ ನೇತೃತ್ವವನ್ನು ವಹಿಸೊಂದುಲ್ಲೇರು ಅಂಚನೆ ಪ್ರಧಾನ ಸಂಚಾಲಕರಾದ ಅರಸುಲ್ನ ಮಿಗ್ಗೆ ಅಳದಂಗಡಿ ಅರಮನೆತ್ತ ಶಿವಪ್ರಸಾದ್ ಅಜ್ಜಿಲೇರು ಈ ಪೊರ್ಲುದ ಲೇಸದ ಒಂಜಿ ನೇತೃತ್ವವನ್ನು ವಹಿಸೊಂದು ಮಸ್ತ್ ಮಾತೆರನ ಸಹಕಾರಡು ಬಾರಿ ಪೊರ್ಲುದ ಬ್ರಹ್ಮಕಲಶೋತ್ಸವ ಇನಿ ನಡತೊಂದು ಉಂಡು ಅಂಚನೆ ಬ್ರಹ್ಮಕಲಶೋತ್ಸವ ಸಮಿತಿಡು ಸ್ವಾಗತ ಸಮಿತಿದ ಗುರುಕರಾದ ಪುಗರ್ತೆದ ಉದ್ಯಮಿಲು ಶಶಿಧರ ಶೆಟ್ಟಿ ನವಶಕ್ತಿ ಬರೋಡ ಮೇರೆ ನಮ್ಮನ ಜೊತೆಟ್ಟೆ ಮಸ್ತ್ ಸಾಕಾಯ ಮಲ್ತೊಂದುಲ್ಲೇರು ಗೌರವ ಸಲಹೆಗಾರರಾದ ಕುಡ್ಲದ ನಮ್ಮನ ಪೆರ್ಮೆದ ಸಂಸದೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರಿ ಬೆಳ್ತಂಗಡಿದ ಶಾಸಕರು ಸನ್ಮಾನ್ಯ ಹರೀಶ್ ಪುಂಜೇರಿ ಕರ್ನಾಟಕ ಸರ್ಕಾರದ ಮಾಜಿ ವಿಧಾನ ಪರಿಷತ್ ಸದಸ್ಯರು ಸನ್ಮಾನ್ಯ ಶ್ರೀ ಕೆ ಹರೀಶ್ ಕುಮಾರ್ ಇನ್ನಿತ್ತ ಈ ಪೊರ್ಲುದ ಚಾವಡಿಡು ಆರು ಪಾಲ್ಪಡುಂಡಿಪನಂಚಿನ ಬಿರುದದ ಬಿನ್ನೆಲ ಅಂದೆ ಅಂಚನೆ ಕರ್ನಾಟಕ ಸರ್ಕಾರದ ವಿಧಾನ ಪರಿಷತ್ ಸದಸ್ಯರ ನಂಚಿನ ಕೆ ಪ್ರತಾಪ್ ಸಿಂಹ ನಾಯ್ಕರು ಕರ್ನಾಟಕ ಸರ್ಕಾರದ ರಾಜ್ಯ ಧಾರ್ಮಿಕ ಪರಿಷತ್ ಸದಸ್ಯರ ನೆಂಚಿನ ಶ್ರೀಮತಿ ಮಲ್ಲಿಕಾ ಪ್ರಶಾಂತ್ ಪಕಳ ಮಲಾರುಬೀಡು ಬೊಕ್ಕ ಧಾರ್ಮಿಕ ಪರಿಷತ್ ಸದಸ್ಯರ ನೆಂಚಿನ ಮಾನ್ಯ ಶ್ರೀ ಯೋಗೇಶ್ ಕುಮಾರ್ ನಡಕ್ಕರ ಬೊಕ್ಕ ಬೆಳ್ತಂಗಡಿದ ಬೆಸ್ಟ್ ಫೌಂಡೇಶನ್ದ ಗುರುಕಾರು ರಕ್ಷಿತ್ ಶಿವರಾಮ್ ಮಕ್ಕಳು ಮಾತೆರ್ಲ ನಮಕ್ ಗೌರವ ಸಲಹೆಗಾರರಾದ ಈ ಪೊರ್ಲಕಂಠದ ಬ್ರಹ್ಮಕಲಶೋತ್ಸವಡು ನಮ್ಮನ ಜೊತೆಟ್ಟು ಸಹಕಾಯ ಮಲ್ತೊಂದುಲ್ಲೇರು ಮಸ್ತ್ ಜನ ಒತ್ತು ಗುರುಕಾರ ನಕ್ಲಾದ ನಮ್ಮನ ಅರಸಲ್ನೊಟ್ಟಗು ಇನಿ ಸಹಕಾರ ಮಲ್ತೊಂದುಲ್ಲೇರು ಸುಮಾರು ಜನತ್ತ ಒಂದು ವಿಶೇಷವಾಯಿನಂಚಿನ ಸಂಘಟನೆಡೆ ಐತಿಹಾಸಿಕವಾಯಿನಂಚಿನ ಬಾರಿ ಕಾರಣಿಕದ ಕ್ಷೇತ್ರ ಅಪ್ಪೆ ಸೋಮನಾಥೇಶ್ವರಿನ ಬ್ರಹ್ಮಕಲಶೋತ್ಸವಡು ನಮ್ಮ ಮಾತೆರ್ಲ ಪಾಲ್ಪಡೆಯುವುದಿಲ್ಲ ಬಂದುಲೆ ಮೂಜಿನ ದಿನದ ಬ್ರಹ್ಮಕಲಶೋತ್ಸವದ ಈ ದಿನ ಬೊಲ್ಪಗು 7:30 ಗಂಟೆಗೆ ಸರಿಯಾದ ಶ್ರೀ ಕ್ಷೇತ್ರಡೆ ಬೇತೆ ರೀತಿಯ ವೈದಿಕ ವಿಧಾನ ಕಜ್ಜೋಲು ನಡತ್ತ ಬೈದಂಡು ಶಾಂತಿ ಹೋಮ ಕಲಶಾಭಿಷೇಕ ಅಷ್ಟಬಂಧ ಪ್ರಕ್ರಿಯೆ ಮಹಾಪೂಜೆ ಪ್ರಸಾದ ವಿತರಣೆ ಅನ್ನ ಸಂತರ್ಪಣೆ ಅಂಚನೆ ಬಯ್ಯದ ಪೊರ್ತುಗು ಶುರಾಯಿನಂಚಿನ ಮಂಟಪ ಸಂಸ್ಕಾರ ಮಂಡಲ ರಚನೆ ಬಲಿ ಬಿಂಬಾದಿವಾಸ ದಿವಾಸ ಹೋಮ ಮಹಾಪೂಜೆ ಅಂಚನೆ ಪ್ರಸಾದ ವಿತರಣೆ ಬೇತೆ ರೀತಿಯ ಕಜ್ಜೋಲು ಇನಿತ ದಿನಟ್ಲ ನಡಪರವುಂಡು ಪೂಜ್ಯ ಕಾವಂದೇರು ನನ್ನ ಕೆಲವೇ ನಿಮಿಷದ ಬುಲಾಯಿ ಅರಮನೆಟ್ಟುಲ್ಲೇರು ಅರಮನೆ ಹಿಡಿದು ಆರಿನ ಬಾರಿ ವೈಭವಡು ಈ ಕ್ಷೇತ್ರಗೆ ನಮ್ಮ ಎತ್ಕೊಂಡ್ರಲ್ಲ ಪೂಜ್ಯ ಅರಸಲ್ನ ಗುರುಕಾರ್ಮೆಡು ಕಾವಂದೇರ್ನ ಪವನ ಸಾನ್ನಿಧ್ಯಡು ಒಂಜಾತ್ ಮಾನಾದಿಗೆದ ಬಿರ್ದದ ಬಿನ್ನಿರ್ನಕ್ಲನ ಸಮ್ಮುಖಡು ಅರ್ವ ಸೋಮನಾಥೇಶ್ವರಿ ದೇವರನ ಈ ಕ್ಷೇತ್ರದ ಅಭಿವೃದ್ಧಿ ಕೆಲಸಕ್ಕೆ ಬಕ್ಕ ಬ್ರಹ್ಮಕಲಶೋತ್ಸವಗೆ ಮಮಲ್ಲ ದೇಣಿಗೆ ಕೊರ್ನೆಂಚಿನ
ಧರ್ಮ ಬಂಧುಲೇನೆ ಧರ್ಮಾತ್ಮರನಕ್ಲೇನೆ ಈ ಪೊರ್ಲುದ ಚಾವಡಿಡ ಅಕ್ಲೆಗೆ ಮಾನದಿಗೇನೆ ನಮ್ಮ ಸಂದಾಯ್ತ ಮಲ್ಪರಲ್ಲ ಬಂದುಲೆ ಬಯ್ಯದ ಪೊರ್ತದ ಈ ಒಂಜಿ ಪೊರ್ಲಕಂಠದ ಲೇಸಡೆ ನಮ್ಮ ಮಾತೆಲ್ಲ ಪಾಲ್ಪಡೆ ಒಂದಿಲ್ಲ ದೂರಡೆತ್ತಿನಂಚಿನ ಮಾತ ಭಗವದ್ಭಕ್ತರ್ನಕ್ಲು ಆಯ್ನಾತ್ ಬೇಗ ಸಭಾಂಗಣಗೆ ಬತ್ತದು ನಿಖಿಲ್ನ ಆಸನ ಅಲಂಕಾರ ಮಲ್ಪಡು ಪನ್ಪನಂಚಿನ ಪ್ರೀತಿದ ಮೌಖಿದ ವಿನಂತಿಯನ್ನು ಮಲ್ತೊಂದುಲ್ಲ. ಶುಕ್ರವಾರದ ಈ ಶುಭ ದಿನತ್ತ ಶ್ರೀ ಕ್ಷೇತ್ರ ನಡಪ್ಪನಂಚಿನ ಬ್ರಹ್ಮಕಲಶೋತ್ಸವದ ಅನ್ನದಾನದ ಸೇವಾಕರ್ತನಕಲೆ ದಿವಂಗತ ಶ್ರೀಮತಿ ನಾಗವೇಣಿಯಮ್ಮ ಅರ್ವಾ ಮೇರ್ನ ಸ್ಮರಣಾರ್ಥ ಮೇರ್ನ ಜೋಕುಲು ಶ್ರೀಮತಿ ಬೊಕ್ಕ ಶ್ರೀ ಸದಾನಂದಯ್ಯಮ್ಮ ನಾವುರ ಶ್ರೀಮತಿ ಬೊಕ್ಕ ಶ್ರೀ ಸುಕೀರ್ತಿರಾಜ್ ಅಜಿರಿ ಬೊಕ್ಕ ಜೋಕುಲು ಕರಿಮಣೆಯಲು ಪೆರಿಂಜೆ ಮಗಣಗುತ್ತು ಶ್ರೀಮತಿ ಹರಿಣಾಕ್ಷಿ ಕೇಶವ ಶೆಟ್ಟಿ ಬೊಕ್ಕ ಜೋಕುಲು ಮೊಮ್ಮಕ್ಕಳು ಸುಖಿ ಆಲಡ್ಕ ಶ್ರೀ ಜಮಾಲ್ ಜಿ ಕೆ ಸುಪಾರಿ ಅರ್ವಾ ಇರುವೈಲು ಪಾಣಿಲ ಸತೀಶ್ ಚಂದ್ರ ಸಾಲಿಯಂಡ್ರು ಶ್ರೀ ಚಿತ್ತರಂಜನ ಹೆಗಡೆ ಬೊಕ್ಕ ಜೋಕುಲು ಬಳೆಂಜ ಶ್ರೀಮತಿ ಬೊಕ್ಕ ಶ್ರೀ ರಾಜಶೇಖರ್ ಶೆಟ್ಟಿ ಬೊಕ್ಕ ಜೋಕುಲು ಅಕ್ಷಯ ಅರ್ವಾ ಶ್ರೀಮತಿ ಬೊಕ್ಕ ಶ್ರೀ ಉಮೇಶ್ ಭಂಡಾರಿ ಹೈಕೋರ್ಟ್ ವಕೀಲರು ಶ್ರೀಮತಿ ಬೊಕ್ಕ ಶ್ರೀ ಸಂಜೀವ್ ಪೂಜಾರಿ ಬೊಕ್ಕ ಜೋಕುಲು ಕೆದ್ದು ಅರ್ವಾ ಶ್ರೀಮತಿ ಸುಧಾ ವಸಂತ ಪೂಜಾರಿ ಬೊಕ್ಕ ಜೋಕುಲು ನೀರಲ್ಕೆ ಶ್ರೀಮತಿ ಮೀರಾ ನಿತ್ಯಾನಂದ ಶೆಟ್ಟಿ ಕೆದ್ದು ಶ್ರೀಮತಿ ಬೊಕ್ಕ ಶ್ರೀ ಯಾದವ್ ಪೂಜಾರಿ ಬೊಕ್ಕ ಜೋಕುಲು ಮುಳ್ಳಗುಡ್ಡೆ ಅರ್ವಾ ಶ್ರೀಮತಿ ಬೊಕ್ಕ ಶ್ರೀ ಅಶೋಕ್ ಪೂಜಾರಿ ವಿಘ್ನಾರ್ಥ ಕಾಂಪ್ಲೆಕ್ಸ್ ಹೊಸ್ಮಾರ್ ಶ್ರೀಮತಿ ಬೊಕ್ಕ ಶ್ರೀ ಸತೀಶ್ ಪೂಜಾರಿ ನಮನ ಢಾಬಾ ಅರ್ವಾ ಶ್ರೀಮತಿ ಬೊಕ್ಕ ಶ್ರೀ ಜಗದೀಶ್ ಗೌಡ ಅಡಿಕೆ ವ್ಯಾಪಾರಸ್ಥರು ಸವಣಾಲ್ ಶ್ರೀಮತಿ ಜ್ಯೋತಿ ಬಾಲಕೃಷ್ಣ ಶೆಟ್ಟಿ ಜ್ಯೋತಿ ಕಾಂಪ್ಲೆಕ್ಸ್ ಅಳದಂಗಡಿ ಶ್ರೀಮತಿ ಬೊಕ್ಕ ಶ್ರೀ ಕೃಷ್ಣ ಭಟ್ ಸ್ಥಾನೀಯ ಸಂಪಾದಕರು ಉದಯವಾಣಿ ಮಣಿಪಾಲ ಶ್ರೀಮತಿ ಬೊಕ್ಕ ಶ್ರೀ ಹರೀಶ್ ಕುಮಾರ್ ಮಾಜಿ ವಿಧಾನ ಪರಿಷತ್ ಸದಸ್ಯರು ಕರ್ನಾಟಕ ಸರ್ಕಾರ ಅರ್ವ ಕೊರಗಪ್ಪ ಶೆಟ್ಟಿ ಪ್ರತಿಷ್ಠಾನ ಅರ್ವ ಬೊಕ್ಕ ನೂಜಿಪಾಡಿ ಕುಟುಂಬಸ್ಥರ ನಕಲು ಇನ್ನಿತ ಶ್ರೀ ಕ್ಷೇತ್ರ ನಡಪನಂಚಿನ ಬ್ರಹ್ಮಕಲಶೋತ್ಸವಡ್ ಅನ್ನದಾನದ ಸೇವಾಕರ್ತಲಾದ ಸೇವೆನೆ ಸಂದಾಯ್ತ ಮಲ್ತದೇರು ಮಾತೆಲ್ಲವರ ಬಂದಲು ತಾಟಿ ಪಟ್ಟದು ಈ ಧರ್ಮ ಬಂದುಲೆಗೆ ಶ್ರೀ ಸೋಮನಾಥೇಶ್ವರಿ ದೇವಿರು ಬೊಕ್ಕ ಕ್ಷೇತ್ರದ ಮಾತ ಶಾಸನ ದೇವತೆಲು ನನಾತ್ ಸೇವೆ ಮಲ್ಪನಂಚಿನ ಯೋಗ ಭಾಗ್ಯದ ಜೊತೆಟ್ಟು ಸುಖ ಶಾಂತಿ ನೆಮ್ಮದಿ ಐರಾರೋಗ್ಯ ಐಶ್ವರ್ಯನ ಕೊರದು ದೇವರು ಕರುಣಿಸವಡೆ ದೇವರು ಆಶೀರ್ವದಿಸವಡೆ ಪನ್ಪನಂಚಿನ ಪ್ರಾರ್ಥನೆಯನ್ನು ಮಲ್ತೊಂದುಲ್ಲ. ಬಂಧುಲೆ ಪರಮಪಾವನ ಪುಣ್ಯಕ್ಷೇತ್ರ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಪೂಜ್ಯ ಧರ್ಮಾಧಿಕಾರಿಲು ನಮ್ಮ ಮಾರ್ಗದರ್ಶಕರ ನೆಂಚಿನ ಪದ್ಮವಿಭೂಷಣ ರಾಜಶ್ರೀ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಗಡೆ ಮೇರಿನ ಪಾದಸ್ಪರ್ಶ ಪುಣ್ಯಕ್ಷೇತ್ರವಾಯಿ ನೆಂಚಿನ ಅರ್ವದ ಸೋಮನಾಥೇಶ್ವರ ದೇವರನ ಬ್ರಹ್ಮಕಲಶೋತ್ಸವದ ಈ ಶುಭ ಸಂದರ್ಭದ ಆವೊಂದುಂಡು ಆರೇನೆ ಬಾರಿ ಭಕ್ತಿ ಮೋಕೆಡು ಈ ಕ್ಷೇತ್ರಕ್ಕೆ ನಮ್ಮ ಎತ್ಕೊಂದುಲ್ಲ ಪೂಜ್ಯ ಕಾವಂದೇರ್ನ ಒಟ್ಟಿಗೂ ಈ ಪೊರ್ಲಕಂಠದ ಲೇಸದ ನೇತೃತ್ವವನ್ನು ವಹಿಸೋನಂಚಿನ
ರಾಜವಂಶಸ್ಥಿರು ತಿಮ್ಮಣ್ಣರಸಲು ಡಾಕ್ಟರ್ ಪದ್ಮಪ್ರಸಾದ್ ಅಜ್ಜಿಲೇರಿ ಬಕ್ಕ ಮಾತ ಸಮಿತಿದ ಪದಾಧಿಕಾರಿ ನಕಲು ಮಾತ ಭಗವದ್ಭಕ್ತರ ನಕಲು ಪೂಜ್ಯ ಕಾವಂದಿರಿನ ಈ ಕ್ಷೇತ್ರಗೆ ಬಾರಿ ಭಕ್ತಿ ಗೌರವಡು ನಮ್ಮ ಎತ್ಕೊಂದುಲ್ಲ ಶ್ರೀಕ್ಷೇತ್ರ ಕುಡುಂಬಪುರತ್ತ ಅನರ್ಘ್ಯ ರತ್ನ ಧರ್ಮಸ್ಥಳದ ಪೂಜ್ಯ ಧರ್ಮಾಧಿಕಾರಿಲು ಪೂಜ್ಯ ಕಾವಂದಿರು ಬ್ರಹ್ಮಕಲಶೋತ್ಸವದ ಈ ಪುಣ್ಯ ಮಣ್ಣಗಾರನ ಪಾದಸ್ಪರ್ಶ ಒಂದುಂಡು ಆರೇನು ಭಕ್ತಿ ಗೌರವಡು ಶ್ರೀಕ್ಷೇತ್ರದ ಒತ್ತಿಡ್ದು ಎತ್ಕೊಂದುಲ್ಲ ಅರ್ವ ಶ್ರೀ ಸೋಮನಾಥೇಶ್ವರಿ ದೇವರನ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಗೌರವ ಅಧ್ಯಕ್ಷರಾದಲ ನಮಕ್ ಮಸ್ತ್ ಮಾರ್ಗದರ್ಶನ ಕೊರ್ನೆಂಚಿನ ಪೂಜ್ಯ ಕಾವಂದಿರು ಪೂಜ್ಯ ಅರಸುಲ್ನ ಗುರುಕಾರ್ಮೆಡೆ ನಡಪ್ಪನಂಚಿನ ಇನಿತ ಲೇಸದ ಧರ್ಮ ಚಾವಡಿಡು ನಮಕ್ ಆಶೀರ್ವಾದದ ಮದಿಪನ್ನು ಕೊರ್ದು ನಮಕ್ ಹರಸರವಲ್ಲೇರೆ ಪೂಜ್ಯ ಕಾವಂದಿರೇನೆ ಶ್ರೀಕ್ಷೇತ್ರ ಅರ್ವ ಸೋಮನಾಥೇಶ್ವರಿ ದೇವರನ ಈ ಪುಣ್ಯದ ಮಣ್ಣಿಗೆ ಆರೇನೆ ಭಾರಿ ಭಕ್ತಿ ಗೌರವಡು ನಮ್ಮ ಎತ್ಕೊಂದುಲ್ಲ ಪರಮ ಪಾವನ ಪುಣ್ಯಕ್ಷೇತ್ರ ಶ್ರೀಕ್ಷೇತ್ರ ಧರ್ಮಸ್ಥಳದ ಧರ್ಮಾಧಿಕಾರಿಗಳು ನಮ್ಮನ ಮಾರ್ಗದರ್ಶಕರು ಇಡೀ ಮಾನವ ಕಲ್ಯಾಣದ ಪರಿವರ್ತನೆದ ಅಧಿಕಾರಿ ಆದರ್ಶ ವ್ಯಕ್ತಿತ್ವದ ಮೂಲಕ ಇಡೀ ಮಾನವ ಬದುಕದ ಉನ್ನತ ಮೌಲ್ಯದ ಹೆಚ್ಚಿನ ಧಾರ್ಮಿಕ ಚಿಂತಕೆ ಧರ್ಮಾತ್ಮನ ನಮ್ಮನ ಮಾರ್ಗದರ್ಶಕರು ಪೂಜ್ಯ ಕಾವಂದಿರನ ಪಾದಸ್ಪರ್ಶ ಇತಿಹಾಸ ಪ್ರಸಿದ್ಧವಾದ ಅರ್ವದ ಸೋಮನಾಥೇಶ್ವರಿ ದೇವರಿನ ಬ್ರಹ್ಮಕಲಶೋತ್ಸವದ ಈ ಪರ್ವ ಕಾಲಡು ಈ ಪುಣ್ಯ ಭೂಮಿಗಾರನ ಪಾದಸ್ಪರ್ಶ ಒಂದು ಪೂಜ್ಯ ಕಾವಂದಿರೇನೆ ಭಕ್ತಿಪೂರ್ವಕವಾದ ಶ್ರೀ ಕ್ಷೇತ್ರಕ್ಕೆ ನಮ್ಮ ಎತ್ಕೊಂಡುಲ್ಲ ತಿಮ್ಮಣ್ಣರಸರ ನೆಂಚಿನ ಡಾಕ್ಟರ್ ಪದ್ಮಪ್ರಸಾದ್ ಅಜಿಲೇರಿನ ರಾಜಾಶ್ರಯದ ನಡಪುನಂಚಿನ ಬ್ರಹ್ಮಕಲಶೋತ್ಸವದ ಇನ್ನಿತ ಧರ್ಮಾಚಾವಟಿಗೆ ನಮಗೆ ದಿವ್ಯ ಸಂದೇಶದ ಪೂಜ್ಯ ಕಾವಂದಿರು
ಮಾತಾ ಭಗವದ್ಭಕ್ತಿ ಸಭಾಂಗಣಕ್ಕೆ ಬರ್ತದೆ ಆಸನ ಅಲಂಕಾರ ಮತ್ತೊಂದಲ್ಲ. ಚಾವಡಿಗೆ ಪೂಜ್ಯ ಕಾವಂದರ್ನ ಪಾವನ ಸಾನ್ನಿಧ್ಯಕ್ಕೆ ಈ ಲೇಸದ ಗುರುಕಾರ್ಮೇನೆ ವಯಸ್ಸೊಂಡ್ರೇಪನಂಚಿನ ತಿಮ್ಮಣ್ಣ ರಸರು ಡಾಕ್ಟರ್ ಪದ್ಮಪ್ರಸಾದ ಜಿಲ್ಲೆರ್ಲ ಧರ್ಮ ಚಾವಡಿದ ಗದ್ದಿಗೆಡ ಆತೇರಿ ಇನ್ನಿತ್ತ ಬಿರ್ದದ ಬೆನ್ನೆ ಕರ್ನಾಟಕ ಸರ್ಕಾರದ ಮಾಜಿ ವಿಧಾನ ಪರಿಷತ್ ಸದಸ್ಯರನಂಚಿನ ಸನ್ಮಾನ್ಯ ಶ್ರೀ ಕೆ ಹರೀಶ್ ಕುಮಾರ್ಲ ಚಾವಡಿದ ಗದ್ದಿಗೆಡ ಆತೇರಿ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಕಾರ್ಯಾಧ್ಯಕ್ಷರು ಮಾನ್ಯ ದೇವೇಂದ್ರ ಹೆಗಡೆ ಕೊಕ್ರಾಡಿ ಮೇರ್ಲ ಚಾವಡಿಗೆ ಬತ್ತದ ಗದ್ದಿಗೆಡ ಅವಡು ಪಡೆದ ವಿನಂತಿ ಮತ್ತೊಂದಲ್ಲೇ ಕಾರ್ಯಂತೆರನಂಚಿನ ನಿತ್ಯಾನಂದ ಶೆಟ್ಟಿ ನೊಚ್ಚ PH ನಿತ್ಯಾನಂದ ಶೆಟ್ಟಿ ನೊಚ್ಚ ಮೇರ್ಲ ಚಾವಡಿಗೆ ಬತ್ತದು ಗದ್ದಿಗೆಡ ಅವಡು ಪಡೆದ ವಿನಂತಿ ಮತ್ತೊಂದಲ್ಲೇ
ಪ್ರಧಾನ ಸಂಚಾಲಕರನೆಂಚಿನ ಅರ್ವ ಅರಮನೆತ್ತ ಶಿವಪ್ರಸಾದ್ ಅಜಿಲೇರು ನನ್ನ ಕೆಲವೇ ಪುರ್ತದ ಉಲಾಯಿ ನಮ್ಮನೊಟ್ಟಿಗೂ ಸೇರವುಳ್ಳೇರು. ಸೀಮೆದ ಪಟ್ಟದ ದೇವೇರಾಯನೆಂಚಿನ ಶ್ರೀ ಮಹಾಲಿಂಗೇಶ್ವರ ಬೊಕ್ಕ ಸೋಮನಾಥೇಶ್ವರಿ ದೇವರನ ಅನುಗ್ರಹನ ನಟ್ಟೊಂದು ಕ್ಷೇತ್ರದ ಮಾತ ದೈವ ದೇವರನ ಅನುಗ್ರಹನ ನಟ್ಟದು ಧರ್ಮ ಚಾವಡಿಡು ಗದ್ದಿಗಡೆಪನಂಚಿನ ಪೂಜ್ಯ ಕಾವಂದೇರನ ಆಶೀರ್ವಾದ ಬೊಕ್ಕ ಪೂಜ್ಯ ಅರಸುಲ್ನ ಆಶೀರ್ವಾದ ಬೊಕ್ಕ ಅನುಮತಿನಕ್ಕೇನೊಂದು ಈ ಪೊರ್ಲಕಂಠದ ಲೇಸಿನ ಶುರು ಮತ್ತೊಂದುಲ್ಲ. ಅರ್ವದ ಕಾರಣಿಕದ ದೇವರನೆಂಚಿನ ಶ್ರೀ ಸೋಮನಾಥೇಶ್ವರಿ ದೇವರನ ಅಷ್ಟಬಂಧ ಬ್ರಹ್ಮಕಲಶೋತ್ಸವ ಬೊಕ್ಕ ಜಾತ್ರಾ ಮಹೋತ್ಸವದ ಮೂಜಿನ ದಿನತ್ತ ಈ ಪೊರ್ಲಕಂಠದ ಲೇಸಿಡ ನಮ್ಮ ಪಾಲ್ಪಡೆ ಒಂದುಲ್ಲ. ಬಂದುಲೆ ವೀರ ತಿಮ್ಮಣ್ಣ ಜಿಲ್ಲೆರಿನ ಮರ್ಮಲಾಯನಿಂಚಿನ ಮಧುರಕ್ಕ ದೇವಿ ಮಗೆ ರಾಯಕುಮಾರಗ್ ಪಟ್ಟಕೊರ್ಪನಂಚಿನ ಸಂದರ್ಭಡ್ ಗಂಗೆವಾಡಿಡ್ದು ಶ್ರೀರಕ್ಷೆಗಾತ್ರ ಕೊನತ್ತನಂಚಿನ ಅಪ್ಪೆ ಸೋಮನಾಥೇಶ್ವರಿ ದೇವರನ ಪೊರ್ಲಕಂಠದ ದೇವಸ್ಥಾನ ನಿರ್ಮಾಣ ಮಲ್ತದು ಆನಿಡ್ದು ಇನಿ ಮುಟ ಅಜಿಲ ಅರಸುಲ್ ನಕಲು ಈ ಕ್ಷೇತ್ರದ ಮಾತ ರೀತಿ ರಿವಾಜು ಕಟ್ಟುಕಟ್ಲೆನ ಬಾರಿ ನಿಷ್ಠೆ ನಡಪಾದ ಬೈದೇರು. ಅರಸುಲನೆಂಚಿನ ತಿಮ್ಮಣ್ಣ ಅರಸುಲು ಡಾಕ್ಟರ್ ಪದ್ಮಪ್ರಸಾದ್ ಅಜಿಲೇರನ ರಾಜಾಶ್ರಯಡ್ ಪೂಜ್ಯ ಕಾವಂದರನ ಮಾರ್ಗದರ್ಶನಡ್ ಬಾರಿ ಪೊರ್ಲುದ ಬ್ರಹ್ಮಕಲಶೋತ್ಸವದ ಪೊರ್ಲಕಂಠದ ಲೇಸುಡು ನಮ್ಮ ಮಾತೆಲ್ಲ ಇನಿ ಪಾಲ್ಪಡೆ ಒಂದುಲ್ಲ. ಪೂಜ್ಯ ಕಾವಂದರನ ಪಾದಸ್ಪರ್ಶ ಈ ಕ್ಷೇತ್ರಗ ಆದ ಆರೇಣದು ಇನಿ ಆಶೀರ್ವಾದ ಪೂರ್ವಕವಾಯನಂಚಿನ ಬಾರಿ ಪೊರ್ಲುದ ಮದಿಪುದ ದಿವ್ಯ ಸಂದೇಶನಕ್ಕೆ ನಂಚಿನ ಯೋಗ ಭಾಗ್ಯ ನಮ್ಮ ಕಿನಿಕ್ಕೆ ಮಾತೆರೆಗಲ ಕೂಡ್ದು ಬೈದನು. ಈ ಪೊರ್ಲಕಂಠದ ಲೇಸನ ದೇವರಿನ ಸುಗಿತದ ಮೂಲಕ ಸುರುಮಲ್ತು ಕೊರಡು ಪಣದು ಶ್ರೀಮತಿ ಮಾಲಾ MK ಅರ್ವ ಮೇರಡೆಯಾನ ವಿನಂತಿ ಮಲ್ತೊಂದುಲ್ಲ. ಮಹಾಗಣಪತಿಂ ಮನಸಾ ಸ್ಮರಾಮಿ ವಸಿಷ್ಠವಾಮದೇವಾದಿವಂದಿತ ಮಹಾಗಣಪತಿಂ ಮಹಾದೇವಸುತಂ ಗುರುಗುಹನುತಂ ಮಾರಕೋಟಿ ಪ್ರಕಾಶಂ ಶಾಂತಂ ಮಹಾಕಾವ್ಯ ನಾಟಕಾದಿ ಪ್ರಿಯಂ ಮೂಷಿಕವಾಹನ ಮೋದಕ ಪ್ರಿಯಂ ಮಹಾಗಣಪತಿಂ ಮನಸಾ ಸ್ಮರಾಮಿ ಮಹಾಗಣಪತಿಂ. ಧರ್ಮ ಚಾವಡಿಡು ಗದ್ದಿಗಿಡಿಪನಂಚಿನ ಲೇಸದ ಗುರ್ಕಾರೇನೆ ಪಾವನ ಸಾನ್ನಿಧ್ಯ ಕುರ್ನಂಚಿನ ಪೂಜ್ಯ ಕಾವಂದಿರಿನ ಬಿರ್ದಿದ ಬಿನ್ನೆರ್ ನಕ್ಲೇನು ಸೇರಿನಂಚಿನ ಮಾತ ಭಗವದ್ಭಕ್ತರ್ ನಕ್ಲೇನು ಬಾರಿ ಪೊರ್ಲುದ ಮದಿಪುಡು ಎತ್ಕೊಂಡ್ರುಲ್ಲೇರಿ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಕಾರ್ಯಾಧ್ಯಕ್ಷರು ಪೂಜ್ಯ ಅರಸುಲ್ನ ಬಾರಿಮಲ್ಲ ಹಿತೈಷಿ ಬೊಕ್ಕ ಅರಮನೆತ್ತ ಪರಮ ಭಕ್ತಿರಾಯನಂಚಿನ ಇನ್ನು ಕಾರ್ಯಾಧ್ಯಕ್ಷರಾದ ಬಾರಿ ಪೊರ್ಲುದ ಕೆಲಸ ಮತ್ತೊಂದು ಬತ್ತನಂಚಿನ ದೇವೇಂದ್ರ ಹೆಗಡೆ ಕುಕ್ರಾಡಿ ಮೇರು ಮಾತೆರಲ್ಲ ಇತ್ತ ಎತ್ಕೊಂಡ್ರುಲ್ಲೇರಿ. ಕ್ಷೇತ್ರದ ನಮ್ಮ ಮಾತೆರ್ನ ಆರಾಧ್ಯ ಅಪ್ಪೆ ಸೋಮನಾಥೇಶ್ವರಿನ ఒక ಮಾತ ಪರಿವಾರ ಶಕ್ತಿಲಿನ ಪಾದವು ಅಡ್ಡಬೂರೊಂದು ಪರಂ ಪೂಜ್ಯ ಕಾವಂದೆರನ ಆಶೀರ್ವಾದನು ನಟ್ಟೊಂದು ಅರಸೆರ್ನ ಅಪ್ಪಣೆನಕ್ಕೇನೊಂದು ಬಂದುಲೆ ಇನಿ ನಮ್ಮ ಮಾತೆರ್ಲ ಶ್ರೀ ಸೋಮನಾಥೇಶ್ವರಿ ಅಪ್ಪೆನ ಬ್ರಹ್ಮಕಲಶೋತ್ಸವದ ಮೂಜನೇ ದಿನತ್ತ ಒಂಜಿ ಸಭಾ ಕಾರ್ಯಕ್ರಮದ ಸಭಾಲೇಸರು ನಮ್ಮ ಮಾತಿರಲಿಲ್ಲ ಬಂದುಲೆ ಕರಿನ ಒಂಜಿ 38 ದಿನೋಡ್ದು ಬೊಕ್ಕ ಒಂಜಿ ಅರಸುಲೆಗೆ ಈ ಮುಲ್ಪ ಒಂಜಿ ಅಪ್ಪೆ ಸೋಮನಾಥೇಶ್ವರಿಗೆ ಬ್ರಹ್ಮಕಲಶಾಭಿಷೇಕನು ಮಲ್ಪೊಡು ಪನ್ಪನ ಒಂಜಿ ಆಶಯದ ಪ್ರಕಾರನೇ ಒಂಜಾತ ಜನಕುಲೆನು ಅರಮನೆಗೆ ಲೆಪ್ಪಡಾದು ಈ ಸರ್ತಿ ಒಂಜಿ ಬ್ರಹ್ಮಕಲಶ ಮಲ್ಪೊಡು ಪನ್ಪನ ಒಂಜಿ ದೇವೇರ್ನ ಅಪ್ಪಣೆ ಆತನು ಅಂಚಾದು ನಿಖಿಲ್ನ ಅಭಿಪ್ರಾಯ ದಾದಂದು ಪನ್ನಗ ಮಾತೆರ್ಲ ಐಕ್ ಅರಸುಲೆಗೆ ಈ ರೆಂಚ ಪನ್ಪರ ಅಂಚ ಪಣದು ಕೇವಲ 37 ದಿನೊಟ್ಟು ಎಂಗಳೊಂಜಿ ಬ್ರಹ್ಮಕಲಶೋತ್ಸವಗೂ ಜತ್ತ ಕೂಡಲೇ ಅರಸುಲೆಗೆ ಪಂಡೇರು ನಿಖಿಲ್ ಶುರುವಾತವಾದ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳಕ್ಕೆ ಹೋದು
ಕಾವಂದೆರಡ ಪಲ್ಲೆ ಬೊಕ್ಕ ಯಾನ್ಲಾರಿಗೆ ಪನ್ಪೆ ಇಂಚ ಒಂಜಿ ಬ್ರಹ್ಮಕಲಶೋತ್ಸವ ಎಂಕುಲು ಮಲ್ಪೊಡೊಂದು ನಿಗದಿ ಮಲ್ದ ಬಣ್ದು ಎಂಕುಲು ಮಾತೆರ್ಲ ಒಂಜಿ ಕ್ಷೇತ್ರಗೂ ಪೋದು ಕಾವಂದೆರಡ ಭಿನ್ನಯ ಮಲ್ತ ಇಂಚ ಎಂಕುಲು ಒಂಜಿ ಬ್ರಹ್ಮಕಲಶ ಅವರುಂಡು ದಯಪಂಡ ಕರಿನ 17 ವರ್ಷದ ಬೊಕ್ಕ ನಮ್ಮ ಕ್ಷೇತ್ರದ ಸೋಮನಾಥೇಶ್ವರಿ ದೇವಿಯನ್ನ ಬ್ರಹ್ಮಕಲಶ 16 ವರ್ಷಗಳು ಆವಡಿತ್ತು ನಾಡ 17 ವರ್ಷ ಅಂಡ್ಲ ಆಯ್ಜಿ ಐಕ ಕಾರಣ ಬೆತೆ ಬೇತೆ ಇತ್ತಂಡು ವೇಣೂರದ ಅರಸರ್ನ ಪಟ್ಟದ ದೇವೇರನ ಒಂಜಿ ಜೀರ್ಣೋದ್ಧಾರ ಬೊಕ್ಕ ದೇವೇರನು ಬಾಲಾಲೆಡು ದೀನಂಚಿನ ಸಂದರ್ಭಡು ಅರಸಲು ಪಂಡೇರು ಎನ್ನ ಪಟ್ಟದ ದೇವೇರು ಒಂಜಿ ಬಾಲಾಲೆಡು ದೀವೊಂದು ಎಂಗುಲು ಮುಲ್ಪ ಬ್ರಹ್ಮಕಲಶ ಮಲ್ಪನವು ಸರಿಯಾತು ಅಲ್ಪದ ಬ್ರಹ್ಮಕಲಶ ಆವಾಡು ಪನ್ಪನ ಒಂಜಿ ಇಂಗಿತನು ವ್ಯಕ್ತಪಡಿಸೋದು ಕರಿನ 23ನೇ ಇಸವಿಡು ಅಲ್ಪ ವೇಣೂರದ ಬ್ರಹ್ಮಕಲಶ ಬಾರಿ ವೈಭವಡ ಆತನವು ಎಂಗ್ಲೆ ಗೊತ್ತುಂಡು ಐದು ಬೊಕ್ಕ ಕರಿನ ವರ್ಷ ಅರಸೇರ್ನ ಬಕ್ಕ ಪೂಜ್ಯ ಕಾವಂದೇರ್ನ ನೇತೃತ್ವಡು ವೇಣೋಡು ಮಹಾಮಸ್ತಕ ಅಭಿಷೇಕ ನಡತ್ತುಂಡು ನಡೆದಾತ್ರ ಮುಲ್ಪೊಂದೆ ಬ್ರಹ್ಮಕಲಶ ಅಪ್ಪೆನ ಬ್ರಹ್ಮಕಲಶ ನಡಪುನಗ ಒಂಜಿ 5 ವರ್ಷ ತಡಾಂಡು ಆಂಡ ದೇವೇರ್ನ ಒಂಜಿ ಇಚ್ಛೆದ ಲೆಕ್ಕನೆ ಈ ವರ್ಷ ನಮ್ಮ ಮಾತೆರೆಗಳ ಒಂಜಿ ಬ್ರಹ್ಮಕಲಶ ತೂಪುನಂಜಿನ ಯೋಗ ಭಾಗ್ಯ ತಿಕ್ಕಂಡು ಈ ನಿಟ್ಟಿಡು ಪೂಜ್ಯ ಕಾವಂದೇರಡೆ ಎಂಕುಲು ಕೇನ್ ನಗಾರ್ ಪಂಡೇರು ಖಂಡಿತ ಎನ್ಮ ಬ್ರಹ್ಮಕಲಶ ಬರ್ಪೆ ನಾನಿ ಎಂಕ್ಲೆಗ್ ಆರ್ನ ಡೈರಿ ತೂದುಲ ಯಾನು ಜನವರಿ 10ನೇ ತಾರೀಕಿಗೆ ಬರ್ಪೆ ಬಣ್ಣದ ಎಂಕ್ಲೆ ಪಂಡೇರು ಅಂಚನೆ 5 ಬೊಕ್ಕ ಎಂಕುಲು ಈ ಒಂಜಿ ಕ್ಷೇತ್ರದ ಒಂಜಿ ಆತ ಅಭಿವೃದ್ಧಿ ಕೆಲಸವನ್ನು ಮಲ್ಲ ಪ್ರಾರಂಭ ವ್ಯವಸ್ಥೆ ಸರಿ ಸುಮಾರು ಒಂಜಿ 1.5 ಕೋಟಿದ ಬಜೆಟ್ ಪಾಡೊಂದು ಉಲಾಯ್ಡ್ ಒಂಜಿ ಅಂಗಣಗೂ ಇಂಟರ್ಲಾಕ್ ಅಳವಡಿಸವನ ಬೊಕ್ಕ ಒಂದು ದೇವಸ್ಥಾನದ ಉಲಾಯ್ದ ರಿಪೇರಿದ ಕೆಲಸ ಇತ್ತ ನಮ್ಮ ಮಾತೆರ್ಲ ಕುಲ್ದಿನಂಚಿತನ ಈ ಒಂಜಿ ಸಭಾಂಗಣದ ಎದುರುಡು ಒಂಜಿ ಇಂಟರ್ಲಾಕ್ ಪಾಡ್ನ ಅಂಚನೆ ನನೊಂಜಿ ಮಲ್ಲ ಕೆಲಸ ಆವಡಿತ್ತು ನಾವು ಐನ್ಲ ಈ ಬ್ರಹ್ಮಕಲಶರು ಪಾಡೊಂದ ಮುಲ್ಪ ಬ್ರಾಹ್ಮಣ ಸಂತರ್ಪಣೆಗೆ ನಮಕ್ ಸರಿಯಾಯಿನ ಜಾಗಿಜ್ಜಿ ಇನ್ನಿಟ್ಟಿಡು ಐಲ್ನ ಮಲ್ಪೊಡ್ಪನ ಯೋಜನೆನ ದುಂಬದ ದಿನೊಟ್ಟು ಪಾಡೊಂದು ಈ ಬ್ರಹ್ಮಕಲಶೋತ್ಸವ ಐಲ್ನ ಜೋಡಿಸೋನ್ ಎಂಗ್ಲು ಬ್ರಹ್ಮಕಲಶೋತ್ಸವ ಪ್ರಾರಂಭಿಸ ಮುರಣಿ ಸುರೂತ ದಿನ ತಾನಿ ಎಂಗಲ್ನ ಹೊರ ಕಾಣಿಕೆದ ಒಂಜಿ ಬಾರಿ ವೈಭವದ ಮೆರವಣಿಗೆ ನಡತ್ತುಂಡು ನೆಕ್ ಶ್ರೀ ಕ್ಷೇತ್ರ ಸುಬ್ರಹ್ಮಣ್ಯದ ಸ್ವಾಮಿಲು ಇಡೆ ಬತ್ತದ ಎಂಗ್ಲೆ ಆಶೀರ್ವಚನ ಮಲ್ತು ಹೊರ ಕಾಣಿಕೆಗೆ ಚಾಲನೆ ಕೊರಿಯರ್ನಾಂಡ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಪೂಜ್ಯ ಹರ್ಷೇಂದ್ರ ಕುಮಾರ್ ಬತ್ತದ ಉಗ್ರಾಣ ಮೂರ್ತನು ಮಲ್ತದು ಎಡ್ಡೆ ಒಂಜಿ ಸಂದೇಶವನ್ನು ಕೊರ್ದು ಪೋಯಿನ ನಮ್ಮ ಮಾತೆರ್ಲ ತೂತ ಅಂಡ ಅರಸರ ಒಂಜಿ ಇಂಗಿತ ಎತ್ತಂಡೆ ಹೆಚ್ಚಿ ಸಭಾ ಕಾರ್ಯಕ್ರಮ ಒತ್ತು ಕೊರ್ರಬಲ್ಲಿ ವೈದಿಕ ಕಾರ್ಯಕ್ರಮ ಬೊಕ್ಕ ದೇವರಿಗೆ ಆಪನ ಕೆಲಸಗಳು ಪೂಜೆ ಪುರಸ್ಕಾರಗಳು ಬೊಕ್ಕ ಅನ್ನದಾಸೋಹ ನೆಕ್ ರಡ್ಡೈಗೆ ನಮ್ಮ ಒತ್ತು ಕೊರ್ದು ಈ ಸರ್ತಿ ಕಾರ್ಯಕ್ರಮ ಒಂಜಿ ಬ್ರಹ್ಮಕಲಶವನ್ನು ವಿಭಿನ್ನ ರೀತಿಯಲ್ಲಿ ಮಲ್ಪೊಡೊಂದು ಎಂಗುಲು ಅರಸರ್ನ ಆಶಯದ ಲೆಕ್ಕನೆ ಎಂಗುಲು ಈ ಸರಿ ವಿಭಿನ್ನ ರೀತಿಯ ಒಂಜಿ ಬ್ರಹ್ಮಕಲಶ ಮಲ್ದ ಇನಿ ಒಂಜಿ ಕಾವಂದೇರ್ನ ಒಂಜಿ ಈ ಒಂಜಿ ಧರ್ಮ ಸಭೆಟ್ಟು ಎಂಗುಲು ಕಾವಂದೇರನ ಪೋದು ಕೇನ್ನಗಾರು ಇನಿ ಸಂತೋಷಡು ಒಪ್ಪುದು ಸರಿಯಾಯಿನ ಸಂದರ್ಭಡು ಸಮಯಡು ಬತ್ತದು ಎಂಗುಲೊಟ್ಟಿಗೆ ಮುಲ್ಪ ಸೇರೊಂದಿರು ಆರೆಗೆ ಅರಮನೆದ ಪರವಾದ ದೇವಸ್ಥಾನದ ಜನಂಜಿ ಸೀಮೆದ ದೇವಸ್ಥಾನದ ಇಪ್ಪನಾಗ 32 ಗ್ರಾಮೋಡ್ಲ ಬೇತೆ ಬೇತೆ ರೀತಿದ ಜೀರ್ಣೋದ್ಧಾರ ದೈವಸ್ಥಾನದ ಜೀರ್ಣೋದ್ಧಾರ ಗರಡಿಲಿನ ಜೀರ್ಣೋದ್ಧಾರ ಹೂವು ಅಂಡ್ಲ ಅರಸೆರಡ ಬತ್ತು ಕೇನ್ನಾಗ ಅರ ಮಾತೈಕ್ಲ ಒಂಜಿ ಮಾರ್ಗದರ್ಶನ ಕೊರೊಂದು ಪ್ರತಿಯೊಂದು 32 ಗ್ರಾಮಲ್ಲ ಏಕರೀತಿಡು ತೂವೊಂದು ಬೈದನಂಚಿನ ಎಂಗಲ್ನ ಪೆರ್ಮೆದ ಅರಸರು ಆರಿನಿ ಈ ಒಂಜಿ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸೊಂದಿರು ಆರೆಗಲ ಒಂಜಿ ಬ್ರಹ್ಮಕಲಶೋತ್ಸವ ಸಮಿತಿ ಬೊಕ್ಕ ಮಾತ ಊರ್ದ 32 ಗ್ರಾಮದ ಸಮಸ್ತ ಜನಕುಲ್ನ ಭಕ್ತಾಭಿಮಾನ ಪರವಾದ ಆರಿನಿ ಈ ಕಾರ್ಯಕ್ರಮಗೂ ಉಡಲ್ ದಿಂಜಿದು ಯಾನ್ ಎದುಕೊನೊಂದಿಲ್ಲ ಮೇರೆಗೆ ಗಂಗಾಧರ್ ಮಿತ್ತಮ್ಮಾರು ಬತ್ತದು ಆರೆಗೆ ಮಾಲಾರ್ಪಣೆ ಮಲ್ಪಡು ಬಂದು ಕೇನೊಂದಿಲ್ಲ ಅಂಜನೆ ನಮ್ಮೊಟ್ಟಿಗೆ ಪುನಃ ನನೊರಿ ಬಿನ್ನೆ ಮಾಜಿ ವಿಧಾನ ಪರಿಷತ್ ಸದಸ್ಯರಾಯನ ಮಾನ್ಯ ಹರೀಶ್ ಕುಮಾರ್ ಮೇರ್ಲ ಅಂಚನೆ ಈ ಕ್ಷೇತ್ರಗೂ ಬ್ರಹ್ಮಕಲಶದ ದಿನ ನಿಗದಿ ಆಯ್ನ ಬೊಕ್ಕ ಅನೇಕ ಸಾರಿ ಈ ಕ್ಷೇತ್ರಗೂ ಬತ್ತದು ಆರ್ನ ಒಂಜಿ ಸಲಹೆ ಸೂಚನೆ ಕೊರ್ಪುನೈತ ಜೊತೆಗೆ ಎಂಗ್ಲಿಗೆ ಒಂಜಿ ಗೌರವ ಸಲಹೆಗಾರ ಆದ್ರ ಎಂಗಳೊಟ್ಟಿ ಉಲ್ಲೇರು ಮೇರ್ಲ ಇನಿ ಬಾರಿ ಸರಿಯಾಯಿನ ಸಂದರ್ಭಡು ಬತ್ತದು ಎಂಗಳೊಟ್ಟಿಗೆ ಪಾಲು ಪಡಿತೀರು ಮೇರೆಲ್ನ ಈ ಬ್ರಹ್ಮಕಲಶೋತ್ಸವ ಸಮಿತಿ ಅರಮನೆದ ಪರವಾದ ಬೊಕ್ಕ ದೇವಸ್ಥಾನದ ಪರವಾದ ಆರನ ಉಡಲ್ ದಿಂಜದ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಎದ್ಕೊನೊಂದಿಲ್ಲ ಮೇರೆಗೆ ಪ್ರತಿ ತಾಜಿಲಿನ ಬತ್ತದು ಗೌರವಾರ್ಪಣೆ ಮಲ್ಪಡು ಬಂದು ಕೇನೊಂದಿಲ್ಲ ಅಂಜನೆ ನಮ್ಮೊಟ್ಟಿಗೆ ಪುನಾರು ನಾನೋರಿ ನಿತ್ಯಾನಂದ ಶೆಟ್ರು ನೊಚ್ಚ ಮೇರೆ ಕರಿನ ಬ್ರಹ್ಮಕಲಶೋಡ್ಲ ಅರಸೇರ್ನ ಒಟ್ಟಿಗೀತದು ಅರ್ನ ಸಹಪಾಠಿಲ ತಂದೆ ಕರಿನ ಬ್ರಹ್ಮಕಲಶೋಡ್ಲ
ಪ್ರಧಾನ ಕಾರ್ಯಂತರಾದ ಕೆಲಸವನ್ನು ಮಲ್ದಿರಿ. ಈ ಬ್ರಹ್ಮಕಲಶೋತ್ಸವಡ್ಲ ಪ್ರಧಾನ ಕಾರ್ಯಂತರಾದ ಕೆಲಸವನ್ನು ಮಲ್ತೊಂದಿತ್ತದು ದಾಯಪನ್ನಾಗ ಯಾನು ದೂರದ ಬೆಂಗಳೂರು ಇತ್ತಂಡಲ ಕಾರ್ಯಾಧ್ಯಕ್ಷ ದಾಂಡ ಮುಲ್ಪ ದಿನನಿತ್ಯದ ಒಂಜಿ ಕೆಲಸ ಕಾರ್ಯ ಎತ್ತಂಡ್ಲ ನಿತ್ಯಾನಂದ ಶೆಟ್ಟರ್ ನಮ್ಮೊಟ್ಟಿಗೆ ರಾತ್ರಿ ಬಗೆಲಿ ಇತ್ತದು. ಇನಿ ಪ್ರಧಾನ ಕಾರ್ಯಂತೇನು ಒಂಜಿ ಜಾಗಕ್ಕೆ ಸರಿಯಾದ ಅರ್ಥವನ್ನು ಕೊಡ್ತೇರು ಆರ್ಲ ನಮ್ಮೊಟ್ಟಿಗೆ ಈ ಒಂಜಿ ಮಿತ್ತರ ಮೇಲೆ ಚಾವಡಿ ಇಡಲಿ ಅದೆಲ್ಲ ನಮ್ಮ ಬ್ರಹ್ಮಕಲಶೋತ್ಸವ ಸಮಿತಿ ಪರ ಮಾತೆರ್ನ ಪರವಾದಾರನ್ನು ಉಡಲ್ದಿಂಜಿದೆ ಎದ್ಕೊನೊಂದಿಲ್ಲ ಮೇರೆಗೆ ಡಾಕ್ಟರ್ ಶಶಿಧರ ಡೋಂಗ್ರೆ ಬತ್ತದೆ ಮಾಲಾರ್ಪಣೆ ಮಲ್ಪಡು ಬರೋದಕ್ಕೆ ಏನೊಂದಿಲ್ಲ ಅಂಜನೆ ಈ ಒಂಜಿ ಕಾರ್ಯಕ್ರಮ ಈತ್ ಪೊರ್ಲ ಆವಡೊಂದಾಂಡ ಊರ್ದ ಪರ ಊರ್ದ ದಾನಿಲ್ನ ಸಹಕಾರ ಅಂಚನೆ ಸ್ವಯಂ ಸೇವಕರನ್ನ ಸಹಕಾರ ನಿರಂತರವಾಯಿನ ಸಹಕಾರ ಇಟ್ಲ ವಿಶೇಷವಾದ ನಮ್ಮ ಪನೋಡನಾಡ ಪ್ರಗತಿ ಬಂಧು ಒಕ್ಕೂಟ ಸ್ವಸಹಾಯ ಸಂಘಗಳನ್ನ ಒಕ್ಕೂಟ ಹಳದಂಗಡಿ ವಲಯ ನೆಕ್ ಒಳಪಡಿಸಿನ ಅಂಚಿನ ಮಾತ ಗ್ರಾಮಸ್ಥರು ಕರಿನ ಒಂಜಿ ತಿಂಗಳ ನಿರಂತರ ರಾತ್ರಿ ಪಗೆಲು ನಮ್ಮೊಟ್ಟಿಗೆ ಇತ್ತದು. ಅಲಂಕಾರ ಇಪ್ಪರ್ಯಾವು, ಚಪ್ಪರದ ವಿಚಾರ ಇಪ್ಪಡು, ಸ್ವಚ್ಛದ ವಿಚಾರ ಇಪ್ಪರ್ಯಾವು, ಹೊರೆಗಾಣಿಕೆ ಜೋಡಣೆದ ವಿಚಾರ ಇಪ್ಪರ್ಯಾವು, ಆಮಂತ್ರಣ ಪತ್ರಿಕೆ ಕೊರ್ಪನ ವಿಚಾರ ಇಪ್ಪರ್ಯಾವು. ಆಮಂತ್ರಣ ಪತ್ರಿಕೆ ವಿಶೇಷವಾದ ಮಾತ ಗ್ರಾಮಸ್ಥರಿಗೆ ಎಂಗ್ಲು ಜವಾಬ್ದಾರಿ ಕೊರ್ನಾಗ ಪ್ರತಿ ಒರಿಲ ಆಯಾಯ ಗ್ರಾಮಗೂ ಬೋದು ಪ್ರತಿಯೊರಿಯಗ್ಲ ಒಂದು ಆಮಂತ್ರಣ ಪತ್ರಿಕೆ ಕೊರ್ಪನ ಜೊತೆ ಕೆಲಸವನ್ನು ಮಲ್ದೇರಿ ಅಂಚಾದ ವಿಶೇಷವಾದ ಧರ್ಮಸ್ಥಳ ಗ್ರಾಮ್ಯಾಭಿವೃದ್ಧಿ ಯೋಜನೆ ಬೊಕ್ಕನೆತ್ತ ಪ್ರಗತಿ ಬಂದು ಒಕ್ಕೂಟದಕ್ಕಲಿಗೆ ಯಾನು ಬೊಕ್ಕೊರ ಸೋಲೋಯ್ತು ಸೋಲ್ಮೇಲಿನ ಸಂದಾದ ಅಕಲೆಲ್ಲ ಈ ಒಂಜಿ ಕಾರ್ಯಕ್ರಮಗೂ ಬಾರಿ ಮೋಕೆಡೆ ಎದ್ಕೊನೊಂದಿಲ್ಲ ಅಂಚನೆ ಈ ಒಂಜಿ ಬ್ರಹ್ಮಕಲಶ ಯಶಸ್ವಿ ಆವಡೊಂದಾಂಡ ಬೇತೆ ಬೇತೆ ರೀತಿಯ ಸಹಕಾರ ಮಲ್ದ ಸ್ವಯಂ ಸೇವಕರು ದಾಯಬನ್ನಾಗ ಒಂಜಿ ಬ್ರಹ್ಮಕಲಶ ಜೀರ್ಣೋದ್ಧಾರ ಕೇವಲ ನಮ್ಮಡ ಕಾಸು ಇತ್ತಿನಿಂದಾಂಡ ಐನು ಮಲ್ಪರ ಸಾಧ್ಯ ಜೈತೊಟ್ಟಿಗೆ ಜನಕ್ಕುಲ್ನ ಸಹಕಾರ ಬೊಕ್ಕ ಶ್ರಮದಾನಲ ಭಾರಿ ಅಗತ್ಯ ಇನ್ನಿಟ್ಟಿಡು ಮಾತೆರ್ಲ ಬತ್ತಿ ಎಂಕ್ಲಿಗೆ ಸಹಕರಿಸಿದ್ದಾರೆ ಆ ನೆಡ್ದು ಇನಿ ಮುಟ್ಟಲ ಕಾರಣ 15 ದಿನೋಡ್ದು ಬೊಕ್ಕ ಮುಲ್ಪ ನಡಪುನ ಜತನ ಒಂಜಿ ಕೆಲಸ ಕಾರ್ಯಗಳು ಮಧ್ಯಾಹ್ನದ ಬೈಯದ ಮಧ್ಯಾಹ್ನದ ಹುನಸ್ ಅಂಚೆನೆ ಬುಲ್ಪುದ ರಾತ್ರಿದ ಫಲಾರನ್ನು ಉಚಿತವಾದ ನಾಕುಮಾರ್ ಒದಗಿಸ್ಕೊಡ್ತಿದ್ದೀರಿ ಆರೆಗಲ ವಿಶೇಷವಾಯಿನ ಒಂಜಿ ಯಾನು ಸೊಲ್ಮೇನ ಸಂದೈತ ಮಲ್ತೊನ್ಬೆ ಅಂಚೆನೆ ಎಂಕ್ಲೆಗೆ ಅನ್ನದಾನ ಇಪ್ಪರ್ಯಾವು ಮಹಾದಾನಿಲಾದ ಒಂಜಾತು ಜನ ಸಹಕಾರಣ ಮಲ್ದೇರು ಬೇತೆ ಬೇತೆ ಕೆಲಸಲಿಗೆ ಎಂಕ್ಲೆಗೆ ಒಂಜಾತು ಕೈ ಜೋಡಿಸಾಯಿನ ದಾನಿಲುಲ್ಲೇರಿ ಅವತ್ತಂದೆ ಬೇತೆ ಬೇತೆ ಸಂಘ ಸಂಸ್ಥೆದಕ್ಕೆ ಎಂಕ್ಲೆಗೆ ಸಹಕರಿಸಿದೇರಿ ಅವು ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು ಸೋಮನಾಥೇಶ್ವರ ಭಜನಾ ಮಂಡಳಿ ಪರ್ಯಾವು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಅಧ್ಯಕ್ಷರು ಸರ್ವ ಸದಸ್ಯರು ಬ್ರಹ್ಮಮುಗೇರರ ಸಂಘ ಕುಡ್ಡಲಬೆಟ್ಟು ಅಂಚನೆ ಅಧ್ಯಕ್ಷರು ಸರ್ವ ಸದಸ್ಯರು ಸತ್ಯಸಾರ ಮುಪ್ಪಣ್ಣ ದೇವಿ ಸಮಿತಿ ಕೋಟೆಬಾಗಿಲು ರಿಕ್ಷಾ ಚಾಲಕರ ಮಾಲಕರ ಸಂಘ ಹಳದಂಗಡಿ ಸಿರ್ಲಾಲು ಸುಲಿಕೀರಿ ಮೊಗಲೆ ಮಾತೆರೆಗ್ಲ ಯಾನೆ ಉಡಲ್ದಿಂಜಿನ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದಿಲ್ಲ ಅಂಚನೆ ಮುರಾಣಿದ ಇನಿಮುಟ್ಟ ಎಂಕ್ಲೆಗೆ ಈ ಒಂಜಿ ಬ್ರಹ್ಮಕಲಶದ ಪ್ರಚಾರನು ದೃಶ್ಯ ಮಾಧ್ಯಮದ ಪ್ರಕಾರ ಮುಖಾಂತರ ಪತ್ರಿಕಾ ಮಾಧ್ಯಮದ ಮುಖಾಂತರ ಬಿತ್ತರಿಸೈನ ಮಾತ ಮಾಧ್ಯಮ ಸ್ನೇಹಿತರಿಗ್ಲ ಸೊಲ್ಲೈತು ಸೊಲ್ಮೇನ ಸಂದಾದು ಭಕ್ತನಂಜಿನ ಮಾತ ಭಕ್ತಾಭಿಮಾನಿ ಬೊಕ್ಕೋರ ಊರ್ದ ಪರವರ್ದ ಭಕ್ತಾಭಿಮಾನಿಗಳಿಗೆ ಮಾತಿರಗ್ಲ ಸೊಲೈತು ಸೊಲ್ಮೇನ ಸಂದೇಶಾಯ್ತು ಎನ್ನ ಈ ಒಂಜಿ ಸ್ವಾಗತ ಭಾಷಣಗೂ ಮುಕ್ತಾಯ ಆಯ್ತು ಮಲ್ಪೆ ನಮಸ್ಕಾರ. ಚಾವಡಿದ ಗದ್ದಿಗಡಿಪ್ಪನಂಚಿನ ಮಾತ ಬಿನ್ನಿರ್ನಕ್ಲೇನೆ ಮಾತ ಭಗವದ್ಭಕ್ತರ್ನಕ್ಲೇನೆ ಬಾರಿ ಮೋಕೆಡಿ ಎತ್ಕೊಂಡೆಂಚಿನ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಕಾರ್ಯಾಧ್ಯಕ್ಷರು ಕೈಗಾರಿಕಾ ಉದ್ಯಮಿ ಮಾನ್ಯ ದೇವೇಂದ್ರ ಹೆಗಡೆ ಕೊಕ್ರಾಡಿ ಮೇರೆಗ್ಲ ಮಾತೆರ್ನ ಪರವಾದೇನಾರಿಗೆ ಮೋಕಿದ ಗೌರವನ ಸ್ವಾಗತವನ್ನು ಅರ್ಪಿಸಾವೊಂದಿಲ್ಲ ಅರೆಗೆ ಮಾನ್ಯ ಅಜಿತ್ ನಾವರ ಗೊತ್ತು ಮೇರೆ ಚಾವಡಿಗೆ ಬತ್ತದು ಮಾನದಿಗೆನ ಸಂದಾಯಿತ ಮಲ್ಪುಡು ಪಣದು ವಿನಂತಿ ಮತ್ತೊಂದಿಲ್ಲ ಬಂದುಲೆ ಅಜಿಲೆ ಸೀಮೆಗೆ ಅಜಿಲ ಅರಸುಲ್ನಕ್ಲನ ರಾಜಕೀಯ ಬೊಕ್ಕ ಸಾಮಾಜಿಕವಾದ ಕೊಡುಗೆ ಬೊಕ್ಕ ವೈಶಿಷ್ಟ್ಯತೆ ಅನಾದಿ ಕಾಲದ ಬೊಕ್ಕಲ್ಲ ಉಂಡು ಸುಮಾರು 16 ಶತಮಾನದ ಬೊಕ್ಕ ಇನಿಮುಟ್ಟಲ ಈ ಸೀಮೆಡು ಶಾಂತಿ ಮೈತ್ರಿ ಬೊಕ್ಕ ಸಮೃದ್ಧಿನ ಜೊತೆಯಾದ ಕೊನೆಂಚಿನ ಒಂಜಿ ಪೆರ್ಮೆ ಇತ್ತಿರಂದಾಂಡ ಅವು ಅಜ್ಜಿಲ ಅರಸುಲ್ನಕ್ಲೆಗೆ ಇನಿ ನಮ್ಮನ ಪೆರ್ಮೆದ ತಿಮ್ಮಣ್ಣ ಅರಸರು ಡಾಕ್ಟರ್ ಪದ್ಮಪ್ರಸಾದ್ ಅಜ್ಜಿಲೇರ್ನ ನೇತೃತ್ವಡು ಆರ್ನ ಸೀಮೆಡು ಪ್ರತಿಯೊಂಜಿ ದೇವಸ್ಥಾನ ಇಪ್ಪು ಬಸ್ತಿ ಇಪ್ಪು ದೈವಾಲಯಲು ಇನಿ ಬ್ರಹ್ಮಕಲಶ ಪಡೆದು ಪರಿ ಪೊರ್ಲುಡು ಬೆಳಗೊಂದಿಪ್ಪನ ನಮ್ಮ ಮಾತೆಲ್ಲ ತೂತು ನಾವು ತಿರುನಂಚಿನ ವಿಚಾರ ಅಂಚಾದ ಇನ್ನಿತ್ತ ಈ ಧರ್ಮ ಚಾವಡಿದ ಗದ್ದಿಗೆಡೆ ಗುರ್ಖಾರ್ಮೇನ ವಯಸ್ಸಿನಂಚಿನ ಪೂಜ್ಯ ಅರಸಲು ಸುರುತ ಪಾತೆರನು ಕೊರಡು ಪಣದು ಯಾನರಡ ಮಾನದಿಗೆಡಿಕೆ ಅನ್ನೊಂದುಲ್ಲ ಸೋಮನಾಥ ದೇವರಿಗೆ ವಂದಿಸ ಒಂದು ವೇದಿಕೆ ಆಸೀನರಾದಿಪ್ಪನಂಚಿನ ಪೂಜ್ಯ ವೀರೇಂದ್ರ ಹೆಗಡೆರಿಗೆ ವಂದಿಸ ಒಂದು
ಮುಖ್ಯ ಅತಿಥಿಗಳಾಯನಂಚಿನ ಹರೀಶ್ ಕುಮಾರ್ ರೇ ಎಂಗಳ ಕಾರ್ಯಾಧ್ಯಕ್ಷರಾಯನಂಚಿನ ದೇವೇಂದ್ರ ಹೆಗ್ಡೆ ರೇ ಎನ್ನ ಸಹಪಾಠಿ ಆಯನಂಚಿನ ಕಾರ್ಯದರ್ಶಿಗಳಂಚಿನ ನಿತ್ಯಾನಂದ್ ಶೆಟ್ರೆ ಸೇರಿದಂಚಿನ ಮಾತಾ ಭಗವದ್ ಭಕ್ತರೇ ಇನಿ ಎಂಗಳ 60 ಇಡೀ ಊರಿಗೆ ಒಂಜಿ ಸಂಭ್ರಮದ ಒಂಜಿ ದಿನ ದೇಪಂಡ ಸುಮಾರು 16 ವರ್ಷ ಬುಡ್ದು ನಮ್ಮನ ದೇವೇರ್ನ ಸಾನ್ನಿಧ್ಯ ಒಂಜಿ ದಯತಾನ ಚ್ಯುತಿ ಬತ್ತಿತ್ತಿನ ಆಯ್ನ ಸರಿ ಮಲ್ಪಡು ಐದು ಬೊಕ್ಕ ದೇವೇರ್ನ ಸಾನ್ನಿಧ್ಯ ವೃದ್ಧಿ ದೇವರಿಗೆ ಸಾನ್ನಿಧ್ಯ ಏಪಲ ವೃದ್ಧಿಯಿಂದಲ್ಲ ಇಜ್ಜಿ ಏಪಲ ನಮಗೆ ಸಾನ್ನಿಧ್ಯ ಇಪ್ಪುಣರಿಗೆ ಅಣ್ಣ ನಮ್ಮನೊಂಜಿಗೆ ಮನಸ್ಸು ಸಂತೋಷಕ್ಕೋಸ್ಕರ ನಮ್ಮ ಒಂಜಿ ಬ್ರಹ್ಮಕಲಶ ಮಲ್ಪನ ಒಂಜಿ ನಡತುಂದು ಬತ್ತಿನ ಪದ್ಧತಿ ಆ ಒಂಜಿ ಪದ್ಧತಿ ಪ್ರಕಾರ ಎಂಗ್ಲಿಗೆ 16 ವರ್ಷ ಬುಡ್ದೆ ಈ ಕ್ಷೇತ್ರ ಆವಡಿತ್ತು ನಾವು ಕೆಲವಾರು ಸಮಸ್ಯೆ ದಾತ್ರ ಬೊಕ್ಕ ಕೆಲವಾರು ಬೇತೆ ಬೇತೆ ಕಾರ್ಯಕ್ರಮ ಇತ್ತು ನಿರ್ಧಾರ ಐನೊಂದು 5 ವರ್ಷ ದುಂಪಾಡೋಣ ಎಂಗ್ಲು ಇನ್ನು 1462ನೇ ಇಸ್ವಿಡು ಸುಮಾರು ಆ ಇಸ್ವಿದ ಅಂದಾಜಿಡು ಈ ದೇವೇರ ಮೂಲ ಪ್ರತಿಷ್ಠೆ ಆತನಿಗೆ ಈ ಅರಸುಲ್ನಕ್ಲ ಅಂಚಿಂಚಿ ಪೋನಾಗ ಈ ದೇವೇರನ ಕಲಶ ರೂಪದ ದೇವರು ಒಂದು ವಿಶೇಷ ಶಕ್ತಿ ಒಂದು ವಿಶೇಷವಾಯಿನ ಸಾನ್ನಿಧ್ಯ ಮೂಲು ದೇವಂಡ ಓಲ್ಲ ಇಂಚಿನ ಒಂದು ಸಾನ್ನಿಧ್ಯ ತೋರ್ತಿಕ್ಕುನ ಮಾತ್ರೆಗೆ ಭಾರಿ ಕಮ್ಮಿ ಪುದರ್ ಸೋಮನಾಥ್ ದೇವರೊಂದು ಇತ್ತಿನಲ್ಲ ಸಾನ್ನಿಧ್ಯ ಎಂಕ್ಲು ದೇವಿನ ರೂಪಡಿನ ಆರಾಧನೆ ಮಲ್ತು ಬರ್ಪಣ ಅಂಚಿನ ಒಂದು ವಿಶೇಷ ಅಂಚಿನ ಒಂಜಿ ಸಾನ್ನಿಧ್ಯ ಒಂದು ಅಂಚಿನ ಸಾನ್ನಿಧ್ಯನೇ ಬರೀ ಎಂಗಳ ಹಿರಿಯಾಕ್ಲು ಮತ್ತು ಮೂಲ ಕೊಣತದು ಮಧುರಕ್ಕ ದೇವಿ ಅಂటున్నారు ಮೂಲ ಪ್ರತಿಷ್ಠೆ ಮಲ್ತಿರುವಂಥ ಇತಿಹಾಸ ಉಂಡು ಎಂಕ್ಲನ ಅಂಚನೆ ಆ ಒಂಜಿ ಕಾಲಘಟ್ಟಡೆಯನ್ನು ಅಪಗ ಎಂಕ್ಲೆಗೆ ನೆಡು ದುಂಬುದ ಒಂಜಿ ಇತಿಹಾಸ ತುನ್ನಾಗ ಎನ್ನ ಅಜ್ಜೇರು ಒಂದು ಸರ್ತಿ ನೆತ್ತ ಬ್ರಹ್ಮಕಲಶ ಮಲ್ಪದೇರು ಅಂತ ವಿಚಾರ ಎಂಕ್ಲೆಗೆ ತಿಳಿದು ಬರ್ಬೋದು ಅಣ್ಣ ಎನ್ನ ಅಪ್ಪಾಜಿನ ಕಾಲದ ಒಂದು ಕಾರ್ಯಕ್ರಮ ಆತ ನಾವು ಅರೆಗೆ ಬಹಳಷ್ಟು ಒಂಜಿ ಈ ಒಂಜಿ ಕ್ಷೇತ್ರ ಜೀರ್ಣೋದ್ಧಾರ ಮಲ್ಪಟ್ಟು ಮನಸ್ಸಿತ್ತು ಅಣ್ಣ ಆ ಸಂದರ್ಭ ಆ ಒಂದು ನಿರ್ಧಾರ ಆರ್ನ ಕಾಲಘಟ್ಟದ ಹೋಗಿ ಒಂಜಿ ಬ್ರಹ್ಮಕಲಶ ಮೂಲ ಆತನ ಎಂಕ್ಲಿದೆಲ್ಲ ಗೊತ್ತುಜ್ಜಿ ಹಿಡಿದು ಬೊಕ್ಕ 1995ನೇ ಇಸ್ವಿಡಿ ಎಂಕ ಪಟ್ಟಾಯಿ ಬೊಕ್ಕ ಎಂಗಳೊಂಜಿ ಮೂಲೊಂಜಿ ನೂತನವೇ ನಂಚಿನ ರಥ ಸಮರ್ಪಣೆ ಮಲ್ತ ಹಿಡಿದು ಬೊಕ್ಕ ಹಂತ ಹಂತವಾದ ಈ ಒಂಜಿ ಕ್ಷೇತ್ರದ ಜೀರ್ಣೋದ್ಧಾರ ಮಲ್ಪಡು ಪಂಡದು ಪೂಜಾ ಹೆಗ್ಡೇರ್ನ ಒಂಜಿ ಮಾರ್ಗದರ್ಶನ ತಂದು ಎಂಗ್ಲು ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಕೈಪಾಡಿ ಎಂಗ್ಲು ಮುರಣಿದೇನು ಸಬಿಟ್ಟವರ ಪಂಡೇನ್ ದೇ ಪಂಡ ಅರಡೇನು ಸುರುಕೇನಾಗ ಈರ್ನ ಪುದರ್ಡೇನು ಪನ್ಪೈನ್ ಇನ್ ಪಣ್ಣಾಗ ಬೊಡ್ಚಿನ ಸುರು ಪಂಡಿತ್ತೇರಿ ಅಣ್ಣ ದೇವೇರ್ನ ಸಾನ್ನಿಧ್ಯಗಾರ ಬತ್ತಿ ಬೊಕ್ಕ ಎನ್ನ ನೇತೃತ್ವಡೆ ಈ ದೇವಸ್ಥಾನ ಜೀರ್ಣೋದ್ಧಾರ ಆಪುಣು ಪನ್ಲೆ ಅನೌನ್ಸ್ ಮಲ್ಪಲೆ ಅರಸುಲೆ ಅಂತ ಪಂಡದು ಎಂಕ್ ಬರೀ ಕಡಾಖಂಡಿತವಾದ ಅರೆ ಆನಿ ಸಂದರ್ಭ ಪಂಡೇರು ಪಂಡ್ರೆ ಎಂಗೆ ಸಂತೋಷ ಒಂದುಂಡು ಆ ನಿಡಿದು ಇನಿ ಮುಟ್ಟಲ ಎಂಗ್ಲಿಗೆ ಪ್ರತಿ ಹೆಜ್ಜೆ ಹೆಜ್ಜೆಗಳ ಮಾತಾ ವಿಚಾರಡ್ಲ ಎಂಗ್ಲಿಗಾರ ಒಂಜಿ ಪೂರ್ಣ ಅವು ಸಹಕಾರನ ಬತ್ತು ಯಾನು ಆರನ ಸಹಕಾರನ ಪನೊಂದು ಪೋಣ್ದಂಡ ಎಂಗ್ಲ 60 ಸಂಬಂಧಪಟ್ಟದ್ದು ಎಂಗ್ಲಿಗೆ ಅಜಿಲ ಸೀಮೆದ ಸಂಬಂಧಪಟ್ಟದ್ದು ಎಂಗ್ಲ ಅರಸು ಮನೆತನ ತಿಕ್ಕಿನ ಸಹಕಾರನ ಪನೊಂದು ಪೋಂಡು ಅವ್ನು ಮಲ್ಲ ಲಿಸ್ಟೇ ಕೊರಡವು ಏನು ಅಂಡ ಮುರಣ್ಲ ಏನು ಕೇಂದಿರಾರೆ ಅಂಟ ದಯತ ಪಂಡ ಇನ್ನ ನಮ್ಮನ ಪೋಯ್ಸರ್ತಿದ ಮಸ್ತಕಾಭಿಷೇಕ ನಮ್ಮನ್ನು ದಾಯ್ತು ಸಂದಾಯ್ತ ಆತ ನಿಂದು ಪಂಡೇರಿ ಅವು ಏನಾರಿಗೆ ಪೂರಾ ವಿಚಾರಲ್ಲ ಏನಾರಿಗೆ ಬುಡ್ಪಾದ ಪಂಡ್ಯಾರಿಗೆ ಅಣ್ಣ ಎಂಗೆ ಈ ಸರ್ತಿ ಯಾರು ಬರ್ಪೆರ ಇಜ್ಜ ದವಣ ಎಂಗ್ಲೀಷ್ ಎಲ್ಲಿಯ ಮಟ್ಟ ಬ್ರಹ್ಮಕಲಶ ಮಲ್ತು ಮುಗಿಪೋಡು ಅಂತ ಆಶಯನ ಆರ್ನಡೆ ಏನು ವ್ಯಕ್ತಪಡಿಸೈತೆ ಏನು ಮುಲ್ತು ಮೊಕ್ಲಿನ ನಂಗೆ ಸಮಿತಿ ತಕ್ಲಿನ ಪೂರ ಕಡಪುಡ್ದು ಆ ವಿಚಾರ ನಾರಿಗೆ ತೆರಿಪನಾಗ ಬಾರಿ ಸಂತೋಷದಾರು ಒಪ್ಪಂದು ಇನಿ 10ನೇ ತಾರೀಕೇನು ಖಂಡಿತ ಬರ್ಪೆ ಅಂತ ಪಂದು ಏನಟ್ಲ ಮೊನ್ನೆ ಮೀಟಿಂಗ್ ತಿಕ್ಕಿನಾರು ಪಂಡಿರಿ ಆರು ನಾವೊಂಜಿ ಕಾರ್ಯಕ್ರಮದ ಒತ್ತಡದ ಮಧ್ಯಾಡ್ಲ ನೆಡ್ದೆಂಕ್ಲೆ ಗೊತ್ತಾಪಣು ಎಂಕಲ್ನ ಅಜಿಲ ಸೇಮೆದ ಬಗ್ಗೆ ನಮ್ಮ ಅರಮನದ ಬಗ್ಗೆ ಏತೊಂಜಿ ಪ್ರೀತಿ ಯಾರಿಗೆ ಎಂಕ್ಲ ಮೆತ್ತೆ ಉಂಡು ಹೊಂಡು ವಿಚಾರ ಎಂಕ ತೆರೆದು ಬರ್ಪಣೆ ಎಂಕ್ಲಿ ಅಂಚ ಆ ಒಂಜಿ 2012 5 ವರ್ಷ ಪಿರಾವು ಆವಡ ಏನಂಚ ಮಸ್ತಕ ಒಂದು ನಮ್ಮನ ಬ್ರಹ್ಮಕಲಶೋತ್ಸವ ಒಂಜಿ 5 ವರ್ಷ ದುಂಪೋಂಡಿಂಚ ಇತ್ತೆ ಈ ಸರ್ತಿ ಹಲವಾರು ಜೀರ್ಣೋದ್ಧಾರದ ಒಂಜಿ ಕಾರ್ಯಕ್ರಮವನ್ನು ಪಾಡೊಂದೆಂಕ್ಲು ಎಲ್ಲೆಲ್ಲ ಮಟ್ಟದ ಜೀರ್ಣೋದ್ಧಾರ ಕಾರ್ಯಕ್ರಮ ಪಾಡೊಂದಿತ್ತ ಆ ಒಂಜಿ ಪ್ರಶ್ನೆ ಚಿಂತನೆ ಮುಖಾಂತರ ತೂನಾಗ ಆ ಜೀರ್ಣೋದ್ಧಾರದ ಕಾರ್ಯಲ ಆವಡು ತೋಜಿದ್ ಬತ್ತಿನ ಮಾತ್ರ ತಂದೆ ಒಂಜಿ ಎಲ್ಲಿಯ ಮಟ್ಟದ ಬ್ರಹ್ಮಕಲಶಲ ಆವಡು ಪಂಟ ಒಂಜಿ ಅಭಿಪ್ರಾಯ ಬತ್ತಿತ್ತಿನ ಉಡು ಅಪ್ಪಾಗ ಏನಂಜಿ ಮೂಜಿ ಇಂಥ ಬ್ರಹ್ಮಕಲಶ ಮಲ್ತು ನಮ್ಮ ಏನಂಜಿ ದೇವರಿಗೆ ಒಂಜಿ ಕಲಶಾಭಿಷೇಕ ಮಲ್ಪಕ ಬಂದಾಗ ಉಡ್ದಕ್ಕೆ ಮಾತ ಸೇರಿದು ಅವು 5 ಮಲ್ಪೊಡು ಪಂಟ ನಂಜಿ ಅಭಿಪ್ರಾಯ ಬತ್ತದು ಇನ್ನು 5 ಒಂಜಿ ಬ್ರಹ್ಮಕಲಶೋತ್ಸವ ನಮ್ಮ ಮಾತ ಮುಲ್ತ ಊರ್ದಾಕ್ಲು ಸೇರುಂದು ಐಕ್ ಒಂಜಿ ಕೈ ಜತ್ತದ ಎಂಕ್ಲು ನೆತ್ತೊಂಜಿ ಸಮಿತಿ ಮಲ್ಪೊಡು ಹಲವಾರು ಬೇತೆ ಬೇತೆ ಸಮಿತಿನ ಮಲ್ಪೊಡು ಪಂಡದು ಎಂಕ್ಲ ಊರ್ದಾಕ್ಲು ನಮ್ಮ ಅಭಿಪ್ರಾಯ ಇತ್ತೇನೆ ಅಂಡ ಎಂಕ್ಲು ಬ್ರಹ್ಮಕಲಶೋತ್ಸವ ಸಮಿತಿನ ಬೇತೆ ಮಲ್ಪಂದೆ ಎಂಕ್ಲನವರೇ ಕೆಲವು ಜನಕ್ಲೇನೆ ಏನು ಆಯ್ಕೆ ಮಲ್ತನಕ್ಲಿಗೆ ಎಂಕ್ಲ ಊರ್ದಾಕ್ಲು ಮಾತ್ರ ಜವಾಬ್ದಾರಿ ಕೊಡ್ನೋ ಎಂಕ್ ಪೂರ್ಣ ಸಹಕಾರ ಕೊಡ್ತಾನೋ ಎಂಗೆ ನಿಜವಾದ್ಲ ಭಾರಿ ಸಂತೋಷದ ವಿಚಾರ ಆ ರೀತಿ ಮಲ್ತದೆ ಎಂಗ್ಲ ಕಾರ್ಯಾಧ್ಯಕ್ಷರ ನಂಚಿನ ಮಾನ್ಯ ದೇವೇಂದ್ರ ಹೆಗ್ಡೆ ಎಂಗ್ಲ ಕಾರ್ಯಾಧ್ಯಕ್ಷರು ಮಲ್ತಿತ್ತ ಆರು
ಎಂಗ್ಲ ಪ್ರತಿ ಒಂಜಿ ಕಾರ್ಯಕ್ರಮಡ್ಲ ಅರಮಂಡ ಆಪನ ಮಾತಾ ಕಾರ್ಯಕ್ರಮಡ್ಲ ಎಂಗ್ಲಿಗೆ ಎಡ್ಡೆ ರೀತಿ ಒಂಜಿ ಸಹಕಾರ ಕೊಡ್ದು ಈ ಒಂಜಿ ಮಾತಾ ಕಾರ್ಯಕ್ರಮಡ್ಲ ಎಂಗ್ಲ ಭಾಗವಹಿಸೋದು ಇನಿ ಒಂಜಿ ಬಾರಿ ಪೊರ್ಲುಡು ಈ ಒಂಜಿ ಕಾರ್ಯಕ್ರಮ ನೆರವೇರಿಸೋದು ಪಂಡ ಎಂಗೆ ಬಾರಿ ಸಂತೋಷ ಆವೊಂದುಂಡು ಅರೆಗೆ ಎಂಕಲ್ನ ಅರಮಂದ ಪರಗೆ ಅಭಿನಂದನೆ ಪನ್ನೊಂದುಲ್ಲೆ ಎಂಕಲ್ನ ನನೊರಿ ಕಾರ್ಯದರ್ಶಿಲು ಮನೆ ದೇವೇಂದ್ರ ಹೆಗ್ಡೆ ಪನ್ಲೆಕ್ಕನೆ ನೆಡ್ ದುಂಬುದ ಬ್ರಹ್ಮಕಲಶೋತ್ಸವ ಸಮಿತಿ ಇಡ್ಲ ಎಂಕಲ್ನ ಕಾರ್ಯಾಧ್ಯಕ್ಷ ಎಂಕುಲು ರಡ್ಜಲ್ ಎಂಕುಲು ಕ್ಲಾಸ್ಮೇಟ್ಸ್ ನಾಕ್ಲು ಆ ಸಂದರ್ಭದಿಂಚಲ ಎಂಕುಲು ಒಟ್ಟಿಗೆ ಇತ್ತಿನಾಕ್ಲಂಚ ಅಂಚ ಇನಿ ಮುಟ್ಲ ಇತ್ತೆ ಆರ್ಲ ಒಂಜಿ ಕೆಲಸ ಹಿಡಿತೊಂದು ರಿಟೈರ್ಡ್ ಆತ್ನಾರ ಎಂಕುಲ ರಿಟೈರ್ಡ್ ಆತ್ನಾಕ್ಲೆ ಸಾಧಾರಣ ಅಂಚ ಆ ಸಂದರ್ಭಡ್ಲ ಎಂಕುಲು ಒಟ್ಟಿಗೆ ಇತ್ತಿದ್ದು ಈ ಒಂಜಿ ಮಲ್ಲ ಕಾರ್ಯಕ್ರಮ ಎಂಕುಲು ಜವಾಬ್ದಾರಿ ಮಲ್ತಂದಲ್ಲ ಐಕ್ಲ ಎಂಕ ಭಾರಿ ಯಾರ ಸಹಕಾರ ಕೊಡ್ತಾನೆ ಮನೆ ನಿತ್ಯಾನಂದ ಶೆಟ್ಟಿಗ್ಲ ಯಾನ್ ಎಂಕಲ್ನ ಇಡೀ ಒಂಜಿ ಅರಮನೆದ ಪರವಾಗಿ ಅಭಿನಂದನೆ ಪಡೊಂದುಲ್ಲೆ ಇನಿ ಈತ್ ಮಾತ ಒಂಜಿ ಪೊರ್ಲುಡು ಸುಮಾರು 38-40 ದಿನತ್ತೊಲ ಈ ಕಾರ್ಯಕ್ರಮ ಆವಡುಂದ ಅಂಡ ಎಂಗಳ ಇಡೀ ಸೀಮೆದ ಕ್ಲಿಪ್ಪು ಅಂಡ ಎಂಗಳ ಅರುವದ ಸುತ್ತಮುತ್ತದ ಗ್ರಾಮಸ್ಥರನ್ನ ಸಹಕಾರ ಎಂಗಳು ಖಂಡಿತ ಮಾರಪ್ಪರಿದ್ದಿದೆ ಬಂಡ ಎಂಗ್ಲಿಗೆ ಇನ್ನು ಎತ್ತ ಪಿರವಡು ಮಸ್ತ್ ಜನ ಉಂಡಿರ್ತೆ ಸಕ್ಸಸ್ದ ಪಿರವಡು ನಮ್ಮಕ್ಕ ಎಂಗ್ಲು ದುಡ್ಡು ಕೊಡ್ತಾಕಲ್ನ ಪುದಾರ ಪಾಡ್ದಿಪ್ಪರೆಯಾವು ಇನ್ವಿಟೇಷನ್ ಆದಿಪ್ಪರೆಯಾವು ಬೇತೆ ಪುದಾರ್ಲಾಕಲ್ನ ಬರು ಅಂಡ ಎಂಗ್ಲಿಗೆ ವಾಲಂಟಿಯರ್ಸ್ ಅದು ಬೆಂತನಕ್ಲು ಭಾಳಷ್ಟು ಜನ ಉಳ್ಳಿರ ಮೂಲು ಅಕ್ಲಿಗೆ ಪೂರ ಎಂದಾಯಪಂಡ ಅಕ್ಲ ಸಹಕಾರಡು ಈ ಕೇವಲ ಒಂದು 40 ದಿನತ್ತವರ ಈ ಒಂದು ಕ್ಷೇತ್ರದ ಪೂರ ಜೀರ್ಣೋದ್ಧಾರದ ಕೆಲಸ ಎಲ್ಲ ಮಾತ್ರ ಅಂತಂದರೆ ಬರೀ ಪೊರ್ಲುಡು ಬಾಕಿದ ಚಪ್ಪರ ಅಂಚಿನ ಪೂರ ಕೆಲಸ ಮಲ್ತದ್ದು ಇನ್ನೊಂದು ಪೊರ್ಲುದ ಬ್ರಹ್ಮಕಲಶ ಮಲ್ಪಲಕ ಒಂಜಿ ಎಂಕಲ್ನ ಇನ್ನು ಆತರಿಂದ ಅಂಡ ಐಕ್ ಮುಲ್ತ ಗ್ರಾಮಸ್ಥರೆಲ್ಲ ಖಂಡಿತ ಕಾರಣ ಅಂದ ಏನು ಬಾರಿ ಸಂತೋಷ ಪನೊಂದುಲ್ಲೆ ಅಕ್ಲನ ಸಹಕಾರದ ಹತ್ರ ಮಾತ್ರ ಈತ ಪೊರ್ಲುಡಿ ಒಂದು ಕ್ಷೇತ್ರದ ಅಭಿವೃದ್ಧಿ ಆಂಡು ಇಡೀ ಎಂಕಲ್ನ ಸೀಮೆದ ಮಾತ ಜನಕ್ಕಲ್ಲೆಲ್ಲ ಒಂಜಿ ಸಹಕಾರ ಇತ್ತು ನಡೆದಾರಲ್ಲ ಈ ಒಂದು ಕ್ಷೇತ್ರದ ಜೀರ್ಣೋದ್ಧಾರ ಅಂಡಿನಿ ನಮ್ಮ ಹೆಚ್ಚಿದಾಲ ಇನಿ ಪಂಡ್ರೆ ಇಜ್ಜಿ ಅಭಿಪ್ರಾಯ ದಯಪಂಡ ಮಾನ್ಯ ತಂತ್ರಲು ಎಂಕಲ್ನ ಅವ್ರಿಗೆ ಭಾಳ ಪ್ರಾಮುಖ್ಯವಾದ ಎಂಕಲ್ನ ಬಾರಿ ಎಲ್ಲಿಯ ಪ್ರಾಯದ ಎಂಕಲ್ನ ತಂತ್ರಲಾರು ಆರೆಗೆ ಯಾನು ಪಟ್ಟಿ ಕೋರ್ನ ಸಂದರ್ಭದ ಆರು ನಲ್ಲ ಒಂಜಿ ಯಾರನ್ನ ಅಮ್ಮೇರು ತೀರ್ನಾಗ ಆರು SLC ಇತ್ತೀರಾರು ಅಲ್ಲ ಬಾರಿ ಮಲ್ಲ ಜವಾಬ್ದಾರಿನವಂತ ಸಮಯ ಪೋನಗಾರ ದೆತ್ತೊಂದು ಎಂಕಲ್ನ ಇಡೀ ಸೀಮೆದ ಹಲವಾರು ದೇವಸ್ಥಾನದ ಒಂಜಿ ಕೆಲಸ ಮಲ್ತಿದ್ದೇರಿ ಐದು ಪಕ್ಕ ಎಂಗಳ ಅರ್ಚಕರಾಯನಂಚಿನ ಪ್ರಕಾಶ್ ಹೊಳ್ಳ ಮೇರ್ಲ ಉಳ್ಳೇರಿ ಮಕ್ಕಳ ನೇತೃತ್ವಡು ಎಂಗಳ ಇಡೀ ವೈದಿಕ ಕಾರ್ಯಕ್ರಮಲ ಅವಳ ಹಾಕಲು ಬಾರಿ ಪೊರ್ಲುಡು ನೆರವೇರಿಸೋದು ಕೊಡ್ತೀರಿ ಪಂಡ ಎಂಗೆ ಬಾರಿ ಸಂತೋಷದಾಯ ಪಂಡ ಮತ್ತು ಆ ನಮ್ಮ ಏತೇ ಕಾರ್ಯಕ್ರಮ ದೀವೊಂಡಲ್ಲ ಈ ವೈದಿಕದ ಬಗ್ಗೆ ಬಂದಾಗ ಆಕಲ್ನ ಜವಾಬ್ದಾರಿ ಭಾರಿ ಆತಿಪ್ಪುಣಿ ಬ್ರಹ್ಮಕಲಶಡು ದೇವಸ್ಥಾನದ ಕೆಲಸದ ಮಾತ ಅಂಚ ಆ ವೈದಿಕ ಕಾರ್ಯಕ್ರಮಲ್ಲ ಅಕ್ಲ ಮಾತ ರೀತಿಲ ಬಾರಿ ಪೊರ್ಲುಡು ಇನಿ ನೆರವೇರಿಸೋದು ಕೊಡ್ತೀರಿ ಅಕ್ಲೆಗಳ ಏನು ಇನಿ ಅಭಿನಂದನೆ ಪಡೊಂದುಲ್ಲೆ ದಯಪಂಡ ಪೂಜೆ ಹೆಗ್ಡೇರಿ ಇಪ್ಪನಾಗ ಅರೆಗೆ ಈ ವಿಚಾರ ಅರ್ಥ ಆವಡ್ಮಂಟಗೋಸ್ಕರ ಯಾನು ಈ ವಿಚಾರನ ಪಣೊಂದುಲ್ಲೇನು ಇನಿ ಎಂಕಲ್ನ ಮಸ್ತಕಾಭಿಷೇಕದ ಬಗ್ಗೆ ಎಲ್ಲ ಪಂಡಿರ ಒಂಜಿ ಪೋಯಿನ ವರ್ಷ ಆಯನಂಚಿನ ಮಹಾಮಸ್ತಕಾಭಿಷೇಕ ಇಪ್ಪು ಬೇತೆ ಕಾರ್ಯಕ್ರಮಡು ಪೂಜಾ ವೀರೇಂದ್ರ ಹೆಗ್ಡೇರ್ನ ಎಂಗಳಿಗೆ ಪೂರ್ಣ ಸಹಕಾರ ಇತ್ತು ಅಂಚ ಇನ್ನಿಲ್ಲ ಆರು ಎಂಕ್ಲಿಗೆ ಬತ್ತದು ನಮ್ಮನ್ನ ಈ ಒಂದು ಕ್ಷೇತ್ರಕ್ಕೆ ಬತ್ತದು ಈ ಒಂದು ಕ್ಷೇತ್ರದ ಅಭಿವೃದ್ಧಿ ಪೂರ್ಣ ಸಹಕಾರ ಕೊಡ್ತಾನ ಅರೆಗೆ ನನಗೆ ಅಭಿನಂದನೆ ಪನ್ನೊಂದು ಎಂಕಲ್ನ ಇಡೀ ಸೀಮೆದ ಪರವಾದ ಏನಾರ ಪಿರೊಂದ್ಸತಿ ಯಾರ ಅಭಿನಂದನೆ ಪನ್ನೊಂದು ಮುಲ್ ಸೇರಿದಂಚಿನ ಮಾತಾ ಜನಕ್ಲಿಗಳ ಅಭಿನಂದನೆ ಪನ್ನೊಂದು ಏನಾರ ಪಾತ್ರ ಮುಕ್ತಾಯ ಮಲ್ಪ ಈ ಪೊರ್ಲಗಂಟದ ಚಾವಡಿಡು ಸುರುತ ಪಾತೆರನ ಕೊರ್ನೆಂಚಿನ ಪೂಜ್ಯ ತಿಮ್ಮಣ್ಣ ರಸಲೆಗೆ ಭಕ್ತಿಪೂರ್ವಕವಾದ ಅರೆಗೆ ಅಭಿನಂದನೆ ಸಲ್ಲಿಸಾವೊಂದು ಚಾವಡಿತ್ತಿನಂಚಿನ ಬಿರುದದ ಬಿನ್ನೆ ಕರ್ನಾಟಕ ಸರ್ಕಾರದ ಮಾಜಿ ವಿಧಾನ ಪರಿಷತ್ ಸದಸ್ಯರು ಧರ್ಮಾತ್ಮರು ಮನಸ್ಸಡೆ ಎಂಚಿನ ಚಿಂತನೆ ಉಂಡ ಐನೆ ಬಾಯ್ದ ಮೂಲಕ ಪಂಡದೆ ಆ ಮೂಲಕ ಕೆಲಸ ಮಲ್ತದೆ ಸರಳ ಸಜ್ಜನಿಕೆದ ರಾಜಕಾರಣಿ ಪಂಪನಂಚಿನ ಪುಗತ್ತಿನ ಪಡೆಯನಂಚಿನ ಮಾನ್ಯ ಹರೀಶ್ ಕುಮಾರ್ ಹಿಡಿದು ರಡ್ಡೆ ಪಾತೆರ ಹಳ್ಳದಂಗಡಿದ ಶ್ರೀ ಸೋಮನಾಥೇಶ್ವರಿ ದೇವರನ ಆಶೀರ್ವಾದ ಪಡೆಯೊಂದು ಸಮಾರಂಭಡು ಆಶೀರ್ವಚನ ಕೊರ್ರ ಪತ್ತನಂಚಿತ್ನ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಧರ್ಮಾಧಿಕಾರಿಗಳು ಪೂಜ್ಯ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೇರ್ನ ಆಶೀರ್ವಾದ ಕೇನೊಂದು ಸಮಾರಂಭದ ಅಧ್ಯಕ್ಷರು ಅಂಜನೆ ಸೀಮೆದ ಅರಸುಲಿನ ಆಶೀರ್ವಾದಕ್ಕೇನೊಂದು ವೇದಿಕೆಡು ಉಪಸ್ಥಿತರಿಪ್ಪನ ನೆತ್ತ ಗೌರವಾಧ್ಯಕ್ಷರಾಯನ ಸನ್ಮಾನ್ಯ ದೇವೇಂದ್ರ ಹೆಗ್ಡೇರೆ ಕಾರ್ಯದರ್ಶಿಲಾಯನ ನಿತ್ಯಾನಂದ ಶೆಟ್ಟರೆ ಮೂರು ಸೇರಿದನ ಮಾತ ಧರ್ಮಾಭಿಮಾನಿಲೆ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವದ ಪೂರ ಪದಾಧಿಕಾರಿ ಬಂಧು ಭಗಿನಿಯರು
ಕಳೆದಂಗಡಿದ ಸೋಮನಾಥೇಶ್ವರಿ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವದ ಒಂಜಿ ಪುಣ್ಯ ಸಂದರ್ಭಡು ನಮ್ಮ ಪೂರ ಮುಲ್ಪ ಸೇರ್ದ 17 ವರ್ಷಕ್ಕೂ ದುಂಬು ಈ ಕ್ಷೇತ್ರಡು ಬ್ರಹ್ಮಕಲಶೋತ್ಸವ ಆದಿತ್ಯನ ಮಂಡದು ಈತ ತಾನೇ ಪಾತೆರ್ನ ಅರಸುಲು ನಮ್ಮನ್ನು ಎದುರು ಪಂಡೇರು 12 ವರ್ಷಗರ ಬ್ರಹ್ಮಕಲಶ ಮಲ್ಪನವು ಸಂಪ್ರದಾಯ ಪಂಡದು ನಮ್ಮ ಪೂರ ತೆರೆಯೊಂದ ಬೆತ್ತ ಬೆತ್ತ ವಿಚಾರದವರ 17ನೇ ವರ್ಷದ ಬುಕ್ಕ ನಡಪನ ಚಿತ್ತ ಬ್ರಹ್ಮಕಲಶೋತ್ಸವ ಇನಿ ಈ ಒಂಜಿ ಬ್ರಹ್ಮಕಲಶೋತ್ಸವ ನಮ್ಮ ತೂಣುದಾಂಡ ಈ ಒಂಜಿ ಪೊರ್ಲುದ ವಾತಾವರಣಡು ಶಿಸ್ತುಡು ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಒಂದುಂಡು ಅಂಜನೆ ನಮ್ಮನ ತಾಲೂಕುಡಿನಿ ಒಂದೇ ಸಮಯಡು 2 ದೇವಸ್ಥಾನ ನಡು ಬ್ರಹ್ಮಕಲಶೋತ್ಸವ ಬೈಪಾಡಿದ ಮಹಾಗಣಪತಿ ದೇವಸ್ಥಾನಡ್ಲ ಬ್ರಹ್ಮಕಲಶೋತ್ಸವ ಒಂದುಂಡು ಅಲ್ಪಲ ತೂಣುದಾಂಡ್ಲ ಒಂದೇ ರೀತಿಯ ವಾತಾವರಣಡು ಬಾರಿ ಒಂಜಿ ಶಿಸ್ತುಡು ಬಾರಿ ಪೊರ್ಲುಡು ಸಂಭ್ರಮಡು ಬ್ರಹ್ಮಕಲಶೋತ್ಸವ ನಡತುಂದುಂಡು ಈ ಒಂಜಿ ಶಿಸ್ತು ಈ ರೀತಿದೊಂಜಿ ಬದಲಾವಣೆ ಎಂಚ ಹಣ್ಣು ನಮ್ಮ ಬಾರಿ ಆಲೋಚನೆ ಮಲ್ತೊಂದಿಲ್ಲ 17 ವರ್ಷದ ದುಂಬುದ ಬ್ರಹ್ಮಕಲಶೋತ್ಸವ ಆ ರೀತಿ ಆದೀಪು ಬಣ್ಣದ ನಿಕ್ಲೆ ಹೆಚ್ಚಿನಕ್ಲು ಪೂರ ಇಟ್ಟು ಪಾಲ್ಪಡೆಯನಕ್ಲು ಮಾತೆರ್ಗಳ ನಿಕ್ಲೆ ಗೊತ್ತುಂಡು ಐಡ್ದಲ ನಮ್ಮ ಒಂಜಿ 17 ವರ್ಷಕ್ಕೆ ಪಿರಪೋಂಡ 12 ವರ್ಷಕ್ಕೆ ಪಿರಪೋಂಡ ಒಂಜಿ 30 ವರ್ಷದ ದುಂಬುದ ಬ್ರಹ್ಮಕಲಶೋತ್ಸವ ಅತ್ತಂದಾಂಡ ದೇವಸ್ಥಾನದ ಜಾತ್ರೆ ಆ ರೀತಿ ನಡೆದು ಇಂತ ಬಂದ್ರಲ್ಲ ನಮ್ಮ ತೆರೆಯೊಂದಾಗ್ಲಿ ಅಪಗದ ಬ್ರಹ್ಮಕಲಶೋತ್ಸವ ದೇವಸ್ಥಾನದ ಜಾತ್ರೆಗಳ ಇನಿ ನಡಪುನ ಬ್ರಹ್ಮಕಲಶೋತ್ಸವ ಅತ್ತನ ಜಾತ್ರೆಗೆ ಭಾರಿ ವ್ಯತ್ಯಾಸ ಜನಕ್ಕಳ ಭಾರಿ ಬದಲಾವಣೆ ಆತಂದು ಮಾರ್ಪಾಡು ಆತಂದು ಭಕ್ತಿ ಜಾಸ್ತಿ ಆತಂದು ಶುಚಿತ್ವ ಕೋರಡು ಅವೇನೇ ಈ ಒಂಜಿ ಸಂದರ್ಭವನ್ನು ನಮ್ಮ ಭಾರಿ ಪಾವಿತ್ರ್ಯವಾದ ಪುಣ್ಯ ಕಾರ್ಯಕ್ರಮವನ್ನು ನೆರವೇರಿಸಲು ಒಂಜಿ ಮನಸ್ಸು ಜನಕಲಿಗೆ ಬತ್ತಗಂಡು ನೆಕ್ಕು ಪೂರ ಕಾರಣದಾನೆ ಪಂಡ ಇನಿ ಈ ಬ್ರಹ್ಮಕಲಶೋತ್ಸವಡು ಬೆಂದನಕಲಿ ಏರುಪನ್ನ ವಿಚಾರ ದೇವೇಂದ್ರ ಹೆಗ್ಡೇರು ಪಂಡೇರು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಗ್ರಾಮಾಭಿವೃದ್ಧಿ ಯೋಜನೆದಾಕಲು ಆಯ್ತಾ ಸ್ವಸಹಾಯ ಗುಂಪುದಾಕಲು ಭಜನಾ ಮಂಡಿದಾಕಲು ಮೊಕಲ ಮಾತೆರ್ನ ಸಹಕಾರಡು ಈ ಕಾರ್ಯಕ್ರಮ ಒಂದುಂಡು ಪಂಡದು ದಾಯ ಪಂಡ ಆ ಒಂಜಿ ದೇವಸ್ಥಾನದ 10-30 ವರ್ಷ 40 ವರ್ಷ ದುಮ್ಮು ನಡತು ಇತ್ತನಂಚಿತ್ನ ಕಾರ್ಯಕ್ರಮಗಳ ಇನಿತ್ತ ಈ ಕಾರ್ಯಕ್ರಮಗಳ ಅಪಗ ಶಿಸ್ತಿ ಇಜ್ಜಾಂಡು ಜನಗಳಿಗೆ ಆ ಒಂಜಿ ಭಕ್ತಿ ಇಜ್ಜಾಂಡು ದೇವರನ ಬಗ್ಗೆ ಒಂಜಿ ದೇವಸ್ಥಾನಗೂ ಪೋಂಡ ಆಂಡು ಬಂದ ಒಂಜಿ ಪರಿಸ್ಥಿತಿ ಇತ್ತಂಡು ಆಪಗದ ಪರಿಸ್ಥಿತಿ ಇರ್ಲ ಇತ್ತದ ಒಂಜಿ ಪರಿಸ್ಥಿತಿಗಳ ಬದಲಾವಣೆಗೆ ಧರ್ಮಸ್ಥಳದ ಶ್ರೀ ಕ್ಷೇತ್ರ ಗ್ರಾಮಾಭಿವೃದ್ಧಿ ಯೋಜನೆ ಕಾರಣ ಪಂಡ ನಮ್ಮ ತೆರೆಯೋನೋಲಿ ಪೂರ ಶಿಸ್ತುದ ಜೀವನ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಧರ್ಮಾಧಿಕಾರಿಗಳನ್ನ ಹೆಗ್ಡೇರ್ನ ಒಂಜಿ ಮಾರ್ಗದರ್ಶನ ನಡೆದು ಪೂರ ಈ ಬದಲಾವಣೆ ನಮ್ಮೇನಿ ತೂವೊಂದಿಲ್ಲ ದೇವಸ್ಥಾನದ ಬ್ರಹ್ಮಕಲಶನಿ ಜನಸಾಮಾನ್ಯರು ಮಲ್ತೊಂದುಲ್ಲೇರು 1974ನೇ ಇಸ್ವಿಡು ಭೂಮಸೂದೆ ಬತ್ತನಂಚಿನ ಸಂದರ್ಭಡು ದೇವಸ್ಥಾನದ ಜಾಗ ಭೂಮಾಲೀಕರನ ಜಾಗ ಪೂರ ಗೇಣಿದಾರ ನಕಲ ಪರವಾಂಡು ಇನ್ನು ಯಾಕಲು ಭೂಮಾಲೀಕರ ಆತೇರು ಅಪಗ 34 ವರ್ಷದ ದುಂಬು ಇನಿ ಭೂಮಾಲೀಕರ ನಕಲು ದೇವಸ್ಥಾನದ ಊರದ ಒಂಜಿ ಮಲ್ಲ ಹಿರಿಯರ ನಕಲು ಮತ್ತು ಸೇರಿದು ಜೀರ್ಣೋದ್ಧಾರನ ಜಾತ್ರೆನ ನಡಪಡುವಂತೇರು ಇನಿ ಆ ಗೇಣಿದಾರ ನಕಲು ಈ ಒಂಜಿ ಕಾರ್ಯಕ್ರಮಗಳನ್ನು ನಡಪಡೋದಿಲ್ಲೇರು ಪಂಡ ಮಾತೆರೆಗಳ ಇನಿ ಸರ್ವರಿಗೂ ಸಮಪಾಲು ಸರ್ವರಿಗೂ ಸಮಬಾಳು ನಮ್ಮನ ಒಂಜಿ ವಿಚಾರ ಇನಿ ಅವು ಒಂಜಿ ಕೋಡಿ ಹಿಡಿದು ಸರ್ಕಾರ ಹಿಡ್ದು ಒಂಜಿ ಕೋಡಿ ಹಿಡಿದು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಹಿಡ್ದು ನಡತ ಅವರ ಇನಿ ಶ್ರೀಸಾಮಾನ್ಯರೆಲ್ಲ ಈ ಒಂಜಿ ಮುಖ್ಯವಾಹಿನಿಗೆ ಬತ್ತದು ದೇವಸ್ಥಾನದ ಧರ್ಮ ಕಾರ್ಯಕ್ರಮ ಪೂರ ಪಾಲ್ಗೊಳ್ಳುವುದು ಈ ಕಾರ್ಯಕ್ರಮಗಳನ್ನು ಯಶಸ್ವಿಯಾದ ಎಂಕ್ಲೆಡ್ದ ಜನಸಾಮಾನ್ಯರದ್ದು ಮಲ್ಪರ ಸಾಧ್ಯ ಉಂಡು ಪಂಡದಿನಿ ತೊಜ್ಪದ ಗೊತ್ತಿನ ಸಂದರ್ಭ ನಮ್ಮ ಎನ್ನಿತ್ತು ಒಂದಿಲ್ಲ ಆ ಒಂಜಿ ಕಾಲಘಟ್ಟಡು ಈ ಒಂಜಿ ಕಾರ್ಯಕ್ರಮಲಿನಿ ಬಾರಿ ಪೊರ್ಲುಡು ನಡ್ತೊಂದುಂಡು ಅರಸೋಲು ಪಂಡ್ಲೆಕ್ಕನೆ ಸುಮಾರು 40 ದಿನದಿಂಚಿ ಕಾರ್ಯಕ್ರಮಗೂ ಶ್ರಮಿಸೈನಕಲು ಈ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ಆವಡು ಬಂಡದು ಬೆಂದನಕಲು ಐಕ ಸಹಕಾರ ಕೊರ್ನಕಲು ಅನ್ನದಾಲ ಸೇವಾಕರ್ತೆರ್ನಕಲು ಮಕ್ಕಳು ಮಾತೆರ್ಲ ಒಂಜಿ ಕೂಡುವಿಕೆಡು ಪೊರ್ಲುದೊಂಜಿ ಕಾರ್ಯಕ್ರಮ ಇನಿ ಆತನು ಶ್ರೀ ಕ್ಷೇತ್ರದ ಧರ್ಮಸ್ಥಳದ ಧರ್ಮಾಧಿಕಾರಿಗಳು ಇನಿ ಒಂಜಿ ಪುಣ್ಯ ಭೂಮಿಗೆ ಬತ್ತದು
ನಮ್ಮನ ಈ ಒಂಜಿ ಕಾರ್ಯಕ್ರಮಡು ಪಾಲ್ಗೊಳ್ಳುದು ಮಾತ್ರೆಗಳ ಆಶೀರ್ವಚನ ಮಲ್ಪರುಳ್ಳೇರು ನಮ್ಮ ಪೂರ ಅವಕ್ಕೋಸ್ಕರ ಐತೆ ಕಾತೊಂದುಲ್ಲ ಶ್ರೀ ಕ್ಷೇತ್ರದ ಪೂಜ್ಯ ಧರ್ಮಾಧಿಕಾರಿಗಳು ಏನು ವಂದಿಸ ಒಂದು ವೇದಿಕೆದ ಅರಸುಲೆಗೆ ವಂದಿಸ ಒಂದು ವೇದಿಕೆ ಡಿಪ್ಪುನ ಹಬ್ಬಕ್ಕ ಮಾತರೆಗಳ ಶುಭ ಹಾರೈಸದು ಏನಾರ ಈ ಒಂಜಿ ಬ್ರಹ್ಮಕಲಶೋತ್ಸವದ ಸಂದರ್ಭಡು ಮೂಲು ವೇದಿಕೆ ಡಿಪ್ಪರ ಅವಕಾಶ ಮಲ್ತ್ಕೂರು ನಂಜಿತ್ತ ಮಾತಾ ಸಂಘಟಕರ್ನಕ್ಳಿಗೆ ವಂದಿಸದೆ ಎನ್ನ ರಡ್ಡು ಪಾತೆರ ಮುಗಿಪೆ ಮಾತೆರೆಗಳ ನಮಸ್ಕಾರ. ಪೊರ್ಲಗಂಟದ ಲೇಸಿಡು ಪಾಲು ಪಡೆದು ಬಾರಿ ಪೊರ್ಲುದ ರಡ್ಡು ಮದಿಪ್ಪನ ಕೊರ್ನೆಂಚಿನ ಬಿರುದದ ಬಿನ್ನೆ ಮಾನ್ಯ ಕರ್ನಾಟಕ ಸರ್ಕಾರದ ವಿಧಾನ ಪರಿಷತ್ ಸದಸ್ಯರು ಶ್ರೀ ಕೆ ಹರೀಶ್ ಕುಮಾರ್ ರೆಗೆ ಮೋಕಿದ ಸೊಲ್ಮೆಲೇನೆ ಸಂದಾಯ್ತ ಮತ್ತೊಂದುಲ್ಲ ಬಂದುಲೆ ಅರ್ವದ ಸೋಮನಾಥೇಶ್ವರಿ ದೇವರನ ಬ್ರಹ್ಮಕಲಶೋತ್ಸವ ಬೊಕ್ಕ ಈ ಕ್ಷೇತ್ರದ ಅಭಿವೃದ್ಧಿ ಕೆಲಸಗೆ 1 ಲಕ್ಷ ರೂಪಾಯಿ ಬೊಕ್ಕ ಹಿಡಿದು ಹೆಚ್ಚಿಗೆ ದೇಣಿಗೆ ಕೊರ್ನಂಚಿನ ಧರ್ಮಾತ್ಮರ್ನಕ್ಲೇನೆ ಇನ್ನಿತ್ತ ಧರ್ಮ ಚಾವಡಿಡು ಪೂಜ್ಯ ಕಾವಂದೇರು ಪೂಜ್ಯ ಅರಸುಲ್ನ ಗುರ್ಖಾರ್ಮೇಡು ಅಕ್ಲಿಗೆ ಮಾನದಿಗೆನೆ ಸಂದಾಯ್ತ ಮಲ್ಪರುಳ್ಳೇರು ಹನಿಗೂಡಿ ಹಳ್ಳ ತೆನೆಗೂಡಿ ಕಣ್ಣಜಾಂದ ಪಂಡಿ ಲೆಕ್ಕ ಬಡವನ 100 ರೂಪಾಯಿ ಹಿಡಿದು ಪತ್ತದು ಇನ್ನು ಲಕ್ಷ ರೂಪಾಯಿಲ ದೇವರನ ಸೇವೆಗೆ ಸಮರ್ಪಣೆ ಆತಂಡು ಅಂಡ ಧರ್ಮ ಪ್ರಕಾರ ಮಮಲ್ಲ ಧನ ಸಹಾಯ ಮಲ್ತನಂಚಿನ ಧರ್ಮಾತ್ಮರ್ನಕ್ಲೇನೆ ಇನ್ನಿತ್ತ ಚಾವಡಿಡು ಅಕ್ಲಿಗೆ ಮಾನದಿಗೆನೆ ಸಂದಾಯ್ತ ಮಲ್ಪರಲ್ಲ ಎಂಕಲ್ನ ಸಮಿತಿಗೆ ಗೌರವ ಸಲಹೆಗಾರರಾದ ಬೆಳ್ತಂಗಡಿ ಬೆಸ್ಟ್ ಫೌಂಡೇಶನದ ಗುರ್ಖಾರ್ಮೇನೆ ವಹಿಸೊಂದು ಇನಿ ಮಸ್ತ್ ಸಾಮಾಜಿಕವಾಯಿನಂಚಿನ ಕೆಲಸನ ಮಲ್ತದೆ ಈ ಕ್ಷೇತ್ರಗಳ ಶೌಚಾಲಯದ ವ್ಯವಸ್ಥೆಯನ್ನು ಸರ್ಕಾರದ ಕೊರ್ನೆಂಚಿನ ಯುವ ರಾಜಕಾರಣಿ ರಕ್ಷಿತ್ ಶಿವರಾಮ್ ಮೇರೆ ಚಾವಡಿಗೆ ಬತ್ತದೆ ಪೂಜ್ಯ ಕಾವಂದೆರೆಡದೆ ಆಶೀರ್ವಾದ ಪೂರ್ವಕವಾದ ಮಾನಾದಿಗೆನ ಸ್ವೀಕಾರ ಮಲ್ಪಡು ಪಣದೆ ವಿನಂತಿ ಮಲ್ತೊಂದುಲ್ಲೆ ಪೂಜ್ಯ ಅರಸುಲ್ನ ಗುರ್ಖಾರ್ಮೇಡೆ ಪೂಜ್ಯ ಧರ್ಮಾಧಿಕಾರಿಲು ಮಾನ್ಯ ರಕ್ಷಿತ್ ಶಿವರಾಮ್ ಮೇರೆಗೆ ಮಾನದಿಗೆನ ಸಂದಾಯ್ತ ಮಲ್ಪರುಳ್ಳೇರು ಶ್ರೀ ಕ್ಷೇತ್ರಗೆ ಸರ್ಕಾರದ ಒತ್ತಿಡಿದ ಶೌಚಾಲಯದ ವ್ಯವಸ್ಥೆಯನ್ನು ಮಲ್ತುಕೊಂಡೆಂಚಿನ ಬೆಳ್ತಂಗಡಿ ಬೆಸ್ಟ್ ಫೌಂಡೇಶನ್ದ ಗುರುಕಾರರು ರಕ್ಷೀಶ್ವರ ಮೇರೆಗೆ ಶ್ರೀ ಅಳದಂಗಡಿ ಅರಮನೆ ತಬಕ್ಕ ಶ್ರೀ ಕ್ಷೇತ್ರದ ಒತ್ತಿಡಿದು ಮೊಕ್ಕಿದ ಅಭಿನಂದನೆ ಅರ್ಪಿಸ ಒಂದು ಪೂಜ್ಯ ಕಾವಂದೇರು ಮಾನದಿಗೆನೆ ಸಂದಾಯ್ತ ಮಲ್ತೊಂದುಲ್ಲೇರು ಗುರುವಾಣಿಕೆರೆ ಪನ್ಪರಂಚಿನ ಒಂದು ಎಲ್ಲಿಯ ಗ್ರಾಮಡು ಇನಿ ಶಿಕ್ಷಣ ಕ್ಷೇತ್ರದ ಮಮಲ್ಲ ಸಾಧನೆ ಮತ್ತೊಂದು ಬತ್ತನಂಚಿನ ಜವನೆ ಸುಮಂತ್ ಕುಮಾರ್ ಜೈನ್ ಒಂಜಿ ಪಾತೆರಡೆ ಈ ಕ್ಷೇತ್ರಗೆ ಬೋಳತಿನಂಚಿನ CCTVನ ಆರ್ನವತ್ತಿ ಹಿಡಿದು ಕರೆದು ಈ ಕ್ಷೇತ್ರದ ಅಭಿವೃದ್ಧಿಗೆ ಮಸ್ತೆಂಕ್ಲೆಗೆ ಸಹಾಯ ಮಲ್ತನಂಚಿನ ಎಕ್ಸೆಲ್ ಪ್ರೆ ಯೂನಿವರ್ಸಿಟಿ ಕಾಲೇಜ್ ಗುರುವಾಣಿಕೆರೆದ ಗುರುಕಾರರು ಸಂಸ್ಥೆದ ಅಧ್ಯಕ್ಷರು ಎಲ್ಲಿಯ ಪ್ರಾಯಡೆ ಮಮಲ್ಲ ಸಾಧನೆ ಮಲ್ತನಂಚಿನ ಕಡಿಮೆ ವರ್ಷದ ಮಸ್ತ್ ಪುಗರ್ತೆನ ಪಡೆಯಂಚಿನ ಎಕ್ಸೆಲ್ ಪದವಿ ಪೂರ್ವ ಕಾಲೇಜು ಗುರುವಾಣಿಕೆರೆದ ಸಂಸ್ಥೆದ ಅಧ್ಯಕ್ಷರು ಸುಮಂತ್ ಕುಮಾರ್ ಜೈನ್ ಈ ಕ್ಷೇತ್ರಗೆ ಸುಮಾರು 16 CCTVನ ಪಾಡ್ದು ಕೊರ್ಪನ ಮೂಲಕ ನಂಗೆ ಮಸ್ತ್ ಸಾಕಾರ ಮಲ್ತನಾರು ಆರೆಲ್ಲ ಈ ಪರ್ಲಕಂಠದ ಚಾವಡಿಡು ಪೂಜ್ಯ ಕಾವಂದೇರ್ ಬೊಕ್ಕ ಅರಸಲು ಮಾನದಿಗೆದ ಬೆನ್ನೆರ್ನಕಲ್ನ ಸಮ್ಮುಖಡು ಮೋಕೆಡು ಅಭಿನಂದಿಸಾವಂದುಲ್ಲ ಪುಗರ್ತೆದ ಪೆರ್ಮೆದ ಉದ್ಯಮಿ ಇತಿಹಾಸ ಪ್ರಸಿದ್ಧವಾಯಿನಂಚಿನ ವೇಣೂರು ಭಗವಾನ್ ಶ್ರೀ ಬಾಹುಬಲಿ ಸ್ವಾಮಿನ ಮಹಾಮಸ್ತಕಾಭಿಷೇಕದ ಸಂದರ್ಭಡು ಪೂಜ್ಯ ಕಾವಂದೇರಿನ ಜೊತೆಟ್ಟು ಉಂತದು ಪೂಜ್ಯ ಅರಸುಲ್ನ ಜೊತೆಟ್ಟು ಉಂತದು ಪ್ರಧಾನ ಕಾರ್ಯದರ್ಶಿಯಾದ ಕೆಲಸ ಮಲ್ತಿನ ಮಮಲ್ಲ ಪುಗರ್ತಿದ ಉದ್ಯಮಿ ಪ್ರವೀಣ್ ಕುಮಾರ್ ಇಂದ್ರ ಈ ಕ್ಷೇತ್ರದ ಅಭಿವೃದ್ಧಿ ಕೆಲಸಗು ಬೊಕ್ಕ ಬ್ರಹ್ಮಕಲಶೋತ್ಸವದ ಸಂದರ್ಭಡು ಪೂಜ್ಯ ಅರಸುಲ್ನ ಜೊತೆಯಾದ ಉಂತದು ಮಾತ ರೀತಿಡ್ಲ ಸಹಾಯ ಮತ್ತೊಂದು ಬತ್ತನಂಚಿನ ಧರ್ಮಾತ್ಮೇರು ಮಾನ್ಯ ಪ್ರವೀಣ್ ಕುಮಾರ್ ಇಂದ್ರ ಪುಗರ್ತಿದ ಉದ್ಯಮಿಲು ಆರೆಲ್ಲ ಈ ಪೊರ್ಲಕಂಠದ ಚಾವಡಿಡು ಆರೆಗೆ ಮಾನಾದಿಗೆನ ಸಂದಾಯ್ತ ಮತ್ತೊಂದುಲ್ಲ ಎಲೆಮರೆಯ ಕಾಯಿಯಿಂದ ಪನ್ಪ ಅರ್ವದ ಅಪ್ಪೆ ಸೋಮನಾಥೇಶ್ವರಿನ ಮಹಾಭಕ್ತೆ ಅರಸುನ ಮಹಾಹಿತೈಷಿಯಾದ ಈ ಕ್ಷೇತ್ರದ ಅಭಿವೃದ್ಧಿಗೆ ಮಮಲ್ಲ ಸಹಾಯ ಕೊರೊಂದು ಬತ್ತನಂಚಿನ ಪುಗರ್ತೆದ ನಮನ ಅರ್ವದ ಪೆರ್ಮೆದ ಡಾಕ್ಟರ್ ಪ್ರಶಾಂತ್ ದೇವಾಡಿಗ ಪ್ರಶಾಂತ್ ಪಂಡಿತರಿಂದೆ
ಇಡೀ ಲೋಕಗೆ ಪ್ರಸಿದ್ಧ ಆಯ್ನಾರು ಮಾನ್ಯ ಪ್ರಶಾಂತ್ ದೇವಾಡಿಗೆರು ಡಾಕ್ಟರ್ ಪ್ರಶಾಂತ್ ದೇವಾಡಿಗೆರು ಇತ್ತರ್ನಾಂಡ ದೇಮಲ್ತದ ಚಾವಡಿಗೆ ಬತ್ತದ ಎಂಕೆಲ್ಲ ಮಾನದಿಗೆ ನೀರು ಸ್ವೀಕಾರ ಮಲ್ಪಡು ಪಣದ ವಿನಂತಿ ಮಲ್ತೊಂದುಲ್ಲ. ನನ್ನರಿ ನಮ್ಮನ ಪೆರ್ಮೆದ ಧರ್ಮಾತ್ಮೇರು ಪುಗರ್ತೆದ ಡಾಕ್ಟರ್ ಸೇನೆರೆ ಬೈಲಿದ ಡಾಕ್ಟರ್ ಶಶಿಧರ ಡೋಂಗ್ರೆ ಸಮಿತಿ ಒತ್ತು ಗುರುಕಾರಾದ ಈ ಕ್ಷೇತ್ರದ ಅಪನಂಚಿನ ಮಾತ ಅಭಿವೃದ್ಧಿ ಕೆಲಸಡು ಪೂಜ್ಯ ಅರಸನ ಜೊತೆಟ್ಟು ಪುಗೆಲು ಕೊರ್ದು ಸಾಕಾಯ ಮತ್ತೊಂದು ಬತ್ತನಂಚಿನ ಧರ್ಮಾತ್ಮೇರು ಪುಗರ್ತೆದ ಡಾಕ್ಟರ್ ಶಶಿಧರ ಡೋಂಗ್ರೆ ಸೇನೆರೆ ಬೈಲು ಪೂಜ್ಯ ಕಾವಂದೇರು ಶಾಲೆ ಪುದೆತ್ತದು ಪೂಜ್ಯ ಅರಸಲು ಶಾಲೆ ಬೊಕ್ಕ ಹಾರ ಪಾಡ್ದು ಪೂಜ್ಯ ಅರಸಲು ಪೇಟ ಪಾಡ್ದು ಡಾಕ್ಟರ್ ಶಶಿಧರ ಡೋಂಗ್ರೆ ಮೇರೇನು ಅಭಿನಂದಿಸಾವೊಂದುಲ್ಲೇರು ಆರೆಗೆ ಮಾನದಿಗೇನು ಸಂದಾಯಿತ ಮಂತೊಂದುಲ್ಲೇರು. ನನ್ನೊರಿ ಧರ್ಮಾತ್ಮೆ ದೂರದ ಮುಂಬೈಡು ಬಾರಿಮಲ್ಲ ಪುಗರ್ತಿದ ಉದ್ಯಮಿ ಆದಿಪ್ಪನಂಚಿನ ಅಮುಣಿ ಮಂಜು ನಿವಾಸ ಮಾನ್ಯ ಶ್ರೀ ಜಯದೀಪ ದೇವಾಡಿಗೇರು ಧರ್ಮಾತ್ಮೇರಾದಿತ್ತೊಂದು ನಮ್ಮನ ಅರ್ವದ ಸೋಮನಾಥೇಶ್ವರಿ ದೇವೇರನ ಮಾತ ಕೆಲಸಗಳ ಸಹಾಯಕರೊಂದು ಬತ್ತನಂಚಿನ ಧರ್ಮಾತ್ಮೇರು ಇನಿ ಮಹಾಪೋಷಕರಾದ ಎಂಗಳ ಜೊತೆಟ್ಟು ಈ ಕ್ಷೇತ್ರ ನಡಪನಂಚಿನ ಬ್ರಹ್ಮಕಲಶೋತ್ಸವ ಬಗ್ಗೆ ಅಭಿವೃದ್ಧಿ ಕೆಲಸಡೆ ನಮಗೆ ಪುಗೇಲು ಕೊರ್ನೆಂಚಿನ ಧರ್ಮ ಬಂದು ಮಾನ್ಯ ಜಯದೀಪ ದೇವಾಡಿಗ ಅಮುಣಿ ಮಂಜು ನಿವಾಸ ಅಂಚನೆ ಮುಂಬೈದ ಪುಗರ್ತಿದ ಉದ್ಯಮಿಲೆಗಳ ಈ ಪೊರ್ಲುದ ಚಾವಡಿ ಪೂಜ್ಯ ಕಾವಂದೇರು ಬೊಕ್ಕ ಅರಸಲು ಅಂಚನೆ ಮಾನದಿಗೆದ ಬಿನ್ನೇರ್ ನಕಲು ಮಾನದಿಗೆ ಸಂದಾಯಿತ ಮತ್ತೊಂದು ಬಂದುಲೆ ಅವರ ತಾಟಿ ಬಟ್ಟದ ಅಭಿನಂದಿಸ ಅವಡು ಪಣದ್ಯಾನ ವಿನಂತಿ ಮತ್ತೊಂದು. ನನ್ನೂರಿ ಧರ್ಮಾತ್ಮೇರು ಮಸ್ತ್ ದೇವಸ್ಥಾನದ ಅಭಿವೃದ್ಧಿ ಬೊಕ್ಕ ಬ್ರಹ್ಮಕಲಶೋತ್ಸವಡು ಪಾಲು ಪಡೆಯುಂದಿಪ್ಪನಂಚಿನ ಗುತ್ತಿಗೆದಾರರ ವಿಭಾಗದ ಬಾರಿಮಲ್ಲ ಪುಗರ್ತಿನ ಪಡೆನಂಚಿನ ಪ್ರತಿಮಾ ನಿಲಯ ಮಾನ್ಯ ಪ್ರಶಾಂತ್ ಪಾರಿಂಕಿ ಧರ್ಮಾತ್ಮೇರಾದ ಬೆದಬೇತೆ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವಡು ಬಾರಿಮಲ್ಲ ಜವಾಬ್ದಾರಿದ ಕೆಲಸನ ಮತ್ತೊಂದು ಬತ್ತನಂಚಿನ ಧರ್ಮಬಂಧು ಪ್ರಶಾಂತ್ ಪಾರಿಂಕಿ ಇರು ಓಲಿತ್ತರ ನಾಂಡ ಪಾರ್ ಬರಡು ದಾಬಂಡಾರ ಜವನಿ ಚಾವಡಿಗೆ ಬತ್ತದು ಪೂಜ್ಯ ಅರಸುಲಿಡ್ದು ಪೂಜ್ಯ ಕಾವಂದೇರು ಬೊಕ್ಕ ಅರಸುಲ್ನ ಆಶೀರ್ವಾದ ಪೂರ್ವಕವಾದ ಮಾನಾದಿಗೇನು ಕ್ಲಾಸ್ 1 ಗುತ್ತಿಗೆದಾರರಾದ ಬಾರಿ ಪುಗರ್ತಿನ ಪಡೆನಂಚಿನ ಪ್ರತಿಮಾ ನಿಲಯ ಪ್ರಶಾಂತ ಪಾರಿಂಕಿ ಮೇರೆಗಳ ಬಾರಿ ಮೋಕ್ಯದ ಮಾನದಿಗೇನೆ ಈ ಪೊರ್ಲಕಂಠದ ಚಾವಡಿ ಸಂದಾಯಿತ ಮತ್ತೊಂದಿಲ್ಲ. ನನ್ನೂರಿ ಧರ್ಮಬಂಧುವಾದ ಈ ಕ್ಷೇತ್ರದ ಅಭಿವೃದ್ಧಿ ಕೆಲಸಕ್ಕೆ ನಮಗೆ ಕೈ ಜೋಡಿಸನಂಚಿನ ದೂರದ ಮುಂಬೈಡು ಉದ್ಯಮಿ ಆದಿಪ್ಪನಂಚಿನ ಪಾಲಬೆ ನಿವಾಸಿ ಚಂದ್ರಹಾಸ ದೇವಾಡಿಗಿರಿ ಅರ್ವ ಸೋಮನಾಥೇಶ್ವರಿ ದೇವರಿನ ಬ್ರಹ್ಮಕಲಶೋತ್ಸವ ಈ ಕ್ಷೇತ್ರದ ಅಭಿವೃದ್ಧಿ ಕಾರ್ಯಗೂ ಮಾತ ರೀತಿಡ್ಲ ನಂಗೆ ಸಹಕಾರ ಕೊರೊಂದು ಬತ್ತನಂಚಿನ ಮಾನ್ಯ ಚಂದ್ರಹಾಸ ದೇವಾಡಿಗಿರಿ ಇರ್ತಾರೆ ನನ್ನದೆ ಮಲ್ತದೆ ಚಾವಡಿಗೆ ಬರ್ತದೆ ಎಂಗಿಲ ಮಾನಾದಿಗೆ ನೀರು ಸ್ವೀಕಾರ ಮಲ್ಪೊಡು ಪಣದ ವಿನಂತಿ ಮಲ್ತೊಂದುಲ್ಲೆ. ನನ್ನೂರಿ ಮುಂಬೈದ ಉದ್ಯಮಿ ಪಾಲಬೆ ನಿವಾಸಿ ಆದ ಈ ಕ್ಷೇತ್ರದ ಅಭಿವೃದ್ಧಿ ಬೊಕ್ಕ ಬ್ರಹ್ಮಕಲಶೋತ್ಸವಗೆ ಮಸ್ತ್ ಸಹಾಯ ಕೊರೊಂದು ಬತ್ತನಂಚಿನ ಧರ್ಮಾತ್ಮೇರು ಶ್ರೀ ಲಿಂಬಯ್ಯ ದೇವಾಡಿಗ ಲಿಂಬಯ್ಯ ದೇವಾಡಿಗೇರಿ ಇತ್ತರ ನಂಡ ದೇಮಲ್ತದೆ ಚಾವಡಿಗೆ ಬತ್ತದ ಚಾವಡಿದ ಗದ್ದಿಗಡಿ ಪನಂಚಿನ ಪೂಜ್ಯ ಕಾವಂದೇರು ಪೂಜ್ಯ ಅರಸುಲು ಬೊಕ್ಕ ಬಿರ್ದದ ಬಿನ್ನೇರ್ ನಕಲ್ನ ಸಮ್ಮುಖಡ್ ಅಪ್ಪೆ ಸೋಮನಾಥೇಶ್ವರಿ ದೇವೇರನ ಸೇವೆದ ರೂಪಡು ಕೊರ್ಪನಂಚಿನ ಆಶೀರ್ವಾದ ಪೂರ್ವಕವಾಯಿನಂಚಿನ ಮಾನದಿಗೆ ನೀರು ಸ್ವೀಕಾರ ಮಲ್ಪೊಡು ಪನ್ಪನಂಚಿನ ವಿನಂತಿ ಮತ್ತೊಂದುಲ್ಲೆ. ಮುಂಬೈಡಿ ತೊಂದು ಪುಗರ್ತಿದ ಉದ್ಯಮ ಕ್ಷೇತ್ರದ ಪಾಲ್ಪಡೆಂದಿಪ್ಪನಂಚಿನ ಪಾಲಬೆ ನಿವಾಸಿ ಲಿಂಬಯ್ಯ ದೇವಾಡಿಗರಿಗೆ ಪೊರ್ಲಕಂಠದ ಚಾವಡಿಡೆ ಪೂಜ್ಯ ಕಾವಂದೇರು ಅರಸಲು ಬೊಕ್ಕ ಮಾತ ಬಿನ್ನೇರ್ ನಕಲ್ನ ಸಮ್ಮುಖಡೆ ಮಾನದಿಗೆನೆ ಸಂದಾಯಿತ ಮತ್ತೊಂದುಲ್ಲ. ಪುಗರ್ತೆದ ನನ್ನೂರಿ ನಮ್ಮನ ಊರ್ದ ಡಾಕ್ಟರ್ ಹರಿಪ್ರಸಾದ್ ಸುವರ್ಣೇರಿ ಈ ರಿತ್ತರ ನಾಡ ದಯಮಲ್ತದ ಈ ಚಾವಡಿಗೆ ಬತ್ತದ ಮಾನದಿಗೆನೆ ಸ್ವೀಕಾರ ಮಲ್ಪಡು ಪಣದ ವಿನಂತಿ ಮಲ್ತೊಂದುಲ್ಲೆ. ಈ ಕ್ಷೇತ್ರದ ಅಭಿವೃದ್ಧಿ ಬೊಕ್ಕ ಬ್ರಹ್ಮಕಲಶೋತ್ಸವಗೆ ಅರಸುಲ್ನ ಕುಟುಂಬಸ್ಥರು ಬಾರಿ ಮಸ್ತ್ ಸಹಕಾರ ಮಲ್ದೇರು. ಅರಸುಲ್ನ ಸಹೋದರಿ ಶ್ರೀಮತಿ ಪುಷ್ಪಲತಾ ಪದ್ಮಪ್ರಸಾದ್ ಬೊಕ್ಕ ಜೋಕುಲು ಕುಡ್ಲ ಮೊಕಲು ಈ ಕ್ಷೇತ್ರದ ಅಭಿವೃದ್ಧಿಗೆ ಬೊಕ್ಕ ಬ್ರಹ್ಮಕಲಶೋತ್ಸವಗೆ ಮಸ್ತ್ ಸಹಕಾರ ಮಲ್ತನಕಲು. ಶಿವಪ್ರಸಾದ್ ಅಜಿಲೇರ್ನ ಮಗಲು ಡಾಕ್ಟರ್ ದಿಶಾ ಅಜಿಲ ಅರ್ವ ಅರಮನೆ ಈ ಕ್ಷೇತ್ರದ ಬ್ರಹ್ಮಕಲಶೋತ್ಸವಗೆ ಅಭಿವೃದ್ಧಿಗೆ ಮಸ್ತ್ ಸಹಾಯ ಮಲ್ತನಕಲು. ನಮ್ಮನ ಅರಸುಲ್ನ ರಡ್ಡು ಜೋಕುಲು ಡಾಕ್ಟರ್ ಪ್ರತೀತ್ ಅಜಿಲ ಬೊಕ್ಕ ಡಾಕ್ಟರ್ ಪ್ರೌಸ್ಟಿಲ್ ಅಜಿಲ ಜೋಕುಲ್ ಪಂಡ ಇಂಚಬೋಡು ಅರಸುಲ್ನ ಜೊತೆಟ್ಟು ಉಂತುದು ಅಕ್ಕಲ್ನ
ಎಂಚಿನ ಆರ್ಥಿಕವಾಯಿನಂಚಿನ ಸಂಪನ್ಮೂಲ ಉಂಡ ಐನ ಈ ಕ್ಷೇತ್ರದ ಅಭಿವೃದ್ಧಿಗೆ ಅಕ್ಲೆ ಸಮರ್ಪಣೆ ಮಲ್ತಿದ್ದೇರಿ ಅಂಡ ಅರಸಲ್ನ ಕುಟುಂಬಸ್ಥರ ఆయన ದವರ ಅಕ್ಲೆಗೆ ಈ ಚಾವಡಿ ಎಂಕಲು ಮಾನದಿಗೆನ ಸಂದಾಯ್ತ ಮಲ್ತೊಂದಿಜ್ಜ ಅಕ್ಲೆಗಲ ಅಪ್ಪೆ ಸೋಮನಾಥೇಶ್ವರಿ ಎಡ್ಡೆ ರೀತಿದ ಯೋಗ ಭಾಗ್ಯನ ಐರಾರೋಗ್ಯ ಐಶ್ವರ್ಯನ ಕರುಣಿಸೋಡ ಪಣದು ಎಂಕಲು ದೇವಡ ಪ್ರಾರ್ಥನೆ ಮಲ್ತೊಂದಿಲ್ಲ ನನ್ನ ಅರಸ್ಕಟ್ಟೆ ನಾರಾಯಣ ಮಯ್ಯೇರು ಈರು ಚಾವಡಿಗೆ ಬತ್ತದು ಎಂಕಲ ಮಾನದಿಗೆನ ಸ್ವೀಕಾರ ಮಲ್ಪಡು ಪಣದು ವಿನಂತಿ ಮಲ್ತೊಂದಿಲ್ಲ ಅರಸ್ಕಟ್ಟೆ ನಾರಾಯಣ ಮಯ್ಯೇರಿನ ಮಗೆ ಆ ಒಂಜಿ ಮಾನದಿಗೆನೆ ಈ ಚಾವಡಿಗೆ ಬತ್ತದ ಪೂಜ್ಯ ಕಾವಂದೇರ ಬಕ್ಕ ಅರಸಲು ಹಿಡಿದು ಬಕ್ಕ ಮಾನದಿಗೆದ ಬೆನ್ನಿರ್ನಕ್ಲು ಹಿಡಿದು ಸ್ವೀಕಾರ ಮಲ್ಪಡು ಪಣದಕ್ಕೆ ಅನ್ನೋದಲ್ಲ 1 ಲಕ್ಷ ರೂಪಾಯಿ ಹಿಡಿದು ಹೆಚ್ಚಿಗೆ ದೇಣಿಗೆ ಮಲ್ತನಂಚಿನ ಶ್ರೀನಿವಾಸ್ ಮಯ್ಯ ಇರು ಚಾವಡಿಗೆ ಬತ್ತದ ಎಂಕಲ ಮಾನದಿಗೆನ ಸ್ವೀಕಾರ ಮಲ್ಪಡು ಪಣದ ವಿನಂತಿ ಮತ್ತೊಂದಲ್ಲೇ ಅಪ್ಪೆ ಸೋಮನಾಥೇಶ್ವರಿನ ಬ್ರಹ್ಮಕಲಶೋತ್ಸವ ಬಕ್ಕ ಈ ಕ್ಷೇತ್ರದ ಅಭಿವೃದ್ಧಿ ಗಾತ್ರ 1 ಲಕ್ಷ ರೂಪಾಯಿ ಹೆಚ್ಚಿಗೆ ದೇಣಿಗೆನ ಈ ಕ್ಷೇತ್ರಕ್ಕೆ ಸಮರ್ಪಣೆ ಮಲ್ತನಂಚಿನ ಮೊನ್ನೆ ಶ್ರೀನಿವಾಸ ಮಯ್ಯರಿಗೆ ಮೊಕ್ಕೆದ ಮಾನದಿಗೆನ ಸಂದಾಯಿತ ಮಲ್ತೊಂದಿಲ್ಲ ಬಂದುಲೆ ನನ್ನ ಕಡೆ ಕಾದ ರಡ್ಡೆ ಜನಕ್ಕೆ ವಿಶೇಷವಾದ ಮಾನದಿಗೆ ಸಂದಾಯಿತ ಮಲ್ಪರುಲ್ಲ ಅವು ಏರು ಪಂಡ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಕಾರ್ಯಾಧ್ಯಕ್ಷರಾದ ಪೂಜ್ಯ ಅರಸುಲೆಗೆ ಒರಿ ಬೆರಿ ಸಹಾಯದ ಉಂತುದು ಅರ್ನ ಹಿತೇಶಿಯಾದ ಅರಮನೆದ ಪರಮಭಕ್ತಿಯಾದ ಅರ್ನ ಜೀವಮಾನಡು ಸುಮಾರು 7 ಬ್ರಹ್ಮಕಲಶೋತ್ಸವದ ಗುರುಕಾರ್ಮೆಯನ್ನು ವಹಿಸೋದು ಅವನಿಗೆ ಪೊರ್ಲುದ ಕೆಲಸ ಮಲ್ತುಕೊಂಡು ನೆಂಚಿನ ಪುಗರ್ತಿದ ಕೈಗಾರಿಕಾ ಉದ್ಯಮಿ ದೇವೇಂದ್ರ ಹೆಗಡೆ ಕೊಕ್ರಾಡಿ ಮರುಡಿದ ಉಮಾಮಹೇಶ್ವರ ದೇವಸ್ಥಾನದ ಆಳಿತ ಮೊಕ್ತೇಶ್ವರರಾದ ಕರ್ನಾಟಕ ಸರ್ಕಾರದ ದುಂಬುದ ಧಾರ್ಮಿಕ ಪರಿಷತ್ ಸದಸ್ಯರಾದ ಇನಿ ಸುಮಾರು ಈ ಕ್ಷೇತ್ರಗಳ ಈ ಸರ್ತಿದ ಬ್ರಹ್ಮಕಲಶೋತ್ಸವಗೆ 5 ಲಕ್ಷ ರೂಪಾಯಿಲ ಹೆಚ್ಚಿಗೆದ ದೇಣಿಗೆಯನ್ನು ಕೊರ್ದು ಪೂಜ್ಯ ಅರಸುಲೆಗೆ ಬೆರಿ ಸಹಾಯದ ಉಂತನಂಚಿನ ಈ ಅರಮನೆದ ಪರಮ ಭಕ್ತೆ ಕೈಗಾರಿಕಾ ಉದ್ಯಮಿ ದೇವೇಂದ್ರ ಹೆಗಡೆ ಕೊಕ್ರಾಡಿ ಮೇರೆಗೆ ಪೂಜ್ಯ ಕಾವಂದಿರನ ಪೂಜ್ಯ ಅರಸುಲ್ನ ಬಕ್ಕ ಮಾನದಿಗೆದ ಬಿನ್ನೆರ್ನಕಲ್ನ ಸಮ್ಮುಖಡು ಅಪ್ಪೆ ಸೋಮನಾಥೇಶ್ವರ ದೇವರನ ಸನ್ನಿಧಾನಡು ಇತ್ತ ಅರ್ಪಣೆ ಮಲ್ಪನಂಚಿನ ಮಾನದಿಗೆದ ಗೌರವ ಮಾನದಿಗೆ ಕೊಕ್ರಾಡಿ ಕೊಡಂಗೆ ಗೊತ್ತು ದೇವೇಂದ್ರ ಹೆಗಡೆ ಸ್ಮಾರ್ಟ್ ಲೈನರ್ಸ್ ಇಂಡಿಯಾ ಪ್ರೈವೇಟ್ ಲಿಮಿಟೆಡ್ ಪನ್ಪನಂಚಿನ ಉದ್ದಿಮೆನ ಪ್ರಾರಂಭ ಮಲ್ತದು ಬೇತೆ ರೀತಿಯ ಉದ್ದಿಮೆಲೆಡೆ ತೊಡಗಿಸ್ತಾ ಒಂದು ಈ ಸರ್ತಿ ನಡಪನಂಚಿನ ಬ್ರಹ್ಮಕಲಶೋತ್ಸವಗಳ ಕಾರ್ಯಾಧ್ಯಕ್ಷರಾದ 5 ಲಕ್ಷ ರೂಪಾಯಿ ಬಕ್ಕ 5 ಹೆಚ್ಚಿನ ದೇಣಿಗೆಯನ್ನು ಕೊರ್ದು ಪೂಜ್ಯ ಅರಸುನೊಟ್ಟಿಗೂ ಸಹಕಾರ ಮತ್ತೊಂದು ಬತ್ತನಾರು ಸುಮಾರು 7 ಬ್ರಹ್ಮಕಲಶೋತ್ಸವನಾರ ನೇತೃತ್ವಡು ನಡಪಾದ ಕೊರ್ನ್ಯಾರು ಧರ್ಮಾತ್ಮೆರಾದ ಇನಿ ಬೇತೆ ಧಾರ್ಮಿಕ ಬಕ್ಕ ಸಾಮಾಜಿಕ ಕ್ಷೇತ್ರದ ತೊಡಗಿನಂಚಿನ ದೇವೇಂದ್ರ ಹೆಗಡೆ ಕೊಕ್ರಾಡಿ ಮೇರೆಗೆ ಪೂಜ್ಯ ಕಾವಂದಿರು ಅರಸಲು ಬಕ್ಕ ಬಿನ್ನಿರ್ನಕಲ್ನ ಸಮ್ಮುಖಡು ಅಪ್ಪೆ ಸೋಮನಾಥೇಶ್ವರನ ಸನ್ನಿಧಾನಡು ಬಾರಿ ಮೋಕೆಡಾರೇನೆ ಅಭಿನಂದಿಸಾವುದಿಲ್ಲ ಆರೆಗೆ ಮಾನದಿಗೆನ ಸಂದಾಯಿತ ಮಲ್ತೊಂದಿಲ್ಲ ಅವರ ತಾಟಿ ಬಟ್ಟದ ಅಭಿನಂದಿಸಾವಡು ಪಣದು ವಿನಂತಿ ಮಲ್ತೊಂದಿಲ್ಲ ಬಂದುಲೆ ನಮ್ಮನ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಪ್ರಧಾನ ಸಂಚಾಲಕರು ಸಂಘಟನಾ ಚತುರೆ ಶ್ರೀಕೃಷ್ಣಗೆ ಬಲರಾಮ ಎತ್ತಲಕ ಅರಸುಲೆಗೆ ಶಿವಣ್ಣೆ ಮಾತ ಜವನೆರಿನ ಒಟ್ಟು ಮತ್ತೊಂದು ಈ ಕ್ಷೇತ್ರದ ಸರ್ವತೋನ್ಮುಖ ಅಭಿವೃದ್ಧಿ ಮತ್ತೊಂದು ಬತ್ತನಾರು ಪ್ರಧಾನ ಸಂಚಾಲಕರು ಶಿವಪ್ರಸಾದ್ ಅಜಿಲರಿಗೆ ಮಾತೆರ್ನ ಪರವಾದ ಅರೆಲ್ಲ ಮೋಕೆಡು ಈ ಚಾವಡಿಡು ಎತ್ಕೊಂದುಲ್ಲೆ ಮೊನ್ನೆ ಶಿವಪ್ರಸಾದ್ ಅಜಿಲರಿಗೆ ಕಾರ್ಯಾಧ್ಯಕ್ಷರು ದೇವೇಂದ್ರ ಹೆಗಡೆ ಕೊಕ್ರಾಡಿ ಮೇರು ಪುರ್ಪನ ಕೊರ್ದು ಅರಿನ ಎತ್ಕೊಂಡು ಪಣದಿಯಾನ ಕೇನೊಂದುಲ್ಲೆ ನನ್ನವರು ಏನಿತ್ತ ಪೊರ್ಲಕಂಠದ ಚಾವಡಿಡು ನಮ್ಮದ ಮಾನದಿಗೆನ ಸ್ವೀಕಾರ ಮಲ್ಪನಾರು ನಮ್ಮನ ಅರಸಲು ತಿಮ್ಮಣ್ಣ ಅರಸಲು ಅಂಚಿನ ಡಾಕ್ಟರ್ ಪದ್ಮಪ್ರಸಾದ್ ಅಜಿಲರಿಗೆ ಆಡಳಿತವಾದ ಬಕ್ಕ ರಾಜಕೀಯವಾದ ಮಸ್ತ್ ಜನ ಆರೆಗೆ ಮಂತ್ರಿ ಲಿಪ್ಪು ಸೇನಾಪತಿ ಲಿಪ್ಪು ಅಂಡ ಬ್ರಹ್ಮಕಲಶೋತ್ಸವ ಉಡ್ದಂಡ ಅರ್ನ ಮಂತ್ರಿ ಅರ್ನ ಕ್ಲಾಸ್ಮೇಟ್ PH ನಿತ್ಯಾನಂದ ಶೆಟ್ಟಿ ಅಕ್ಕಲು ಇರುವೇರು ಒಟ್ಟು ಸೇರಂಡ ಆ ಕಾರ್ಯಕ್ರಮದ ಒಂಜಿ ವೈಖರಿಯ ಬೇತೆ ನಡೆದು ದುಂಬುದ ಬ್ರಹ್ಮಕಲಶೋತ್ಸವಡ್ಲ ಜೀರ್ಣೋದ್ಧಾರ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿ PH ನಿತ್ಯಾನಂದ ಶೆಟ್ಟಿ ಅಂಚೆನೆ ಬ್ರಹ್ಮಕಲಶೋತ್ಸವದ ಪ್ರಧಾನ ಕಾರ್ಯದರ್ಶಿ PH ನಿತ್ಯಾನಂದ ಶೆಟ್ರು ಈ ಸರ್ತಿಲ ಅರಸುಲ್ನ ಆಯ್ಕೆ ಅವು PH ನಿತ್ಯಾನಂದ ಶೆಟ್ರು ಅರಸುಲ್ನ ಬ್ರಹ್ಮಕಲಶೋತ್ಸವದ ಮಲ್ಲ ಮಂತ್ರಿಲು ಆರ ಸೇನಾಪತಿಲು ಅರ್ನ ಕ್ಲಾಸ್ಮೇಟ್ಲ ಅಂದ ಅರಸುಲು ಇತ್ತೇನೆ ಪಂಡೇರು ಈ ಕ್ಷೇತ್ರದ ಪ್ರತಿಯೊಂದು ಅಭಿವೃದ್ಧಿ ಕಜ್ಜೊಲೆಡೆ ಪಾಲ್ಪಡಿ ಒಂದು ಅರಸುಲ್ನ ಹಿತೈಷಿಯಾದ ಸ್ನೇಹಿತೆಯಾದ ಪಂಚಿನ PH ನಿತ್ಯಾನಂದ ಶೆಟ್ಟಿ ನೊಚ್ಚ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಪ್ರಧಾನ ಕಾರ್ಯಂತಿರು ಅರೆಗ್ಲ ಪೂಜ್ಯ ಕಾವಂದಿರು ಪೂಜ್ಯ ಅರಸುಲು ಬಕ್ಕ
ಮಾತ ಮಾನದಿಗೆದ ಬೆನ್ನೇರು ನಕಲು ಈ ಪೊರ್ಲಕಂಠದ ಚಾವಡಿಡು ಮಾನದಿಗೆನೆ ಸಂದಾಯಿತ ಮಲ್ಪರಲೇರು. ನನ್ನ ಎರ್ನಾಂಡಲ ಧರ್ಮ ಬಂಧುಲ್ನ ನನ್ನ ಏರಾಂಡಲ ಧರ್ಮ ಬಂಧುಲ್ನ ಧರ್ಮಾತ್ಮೇರ್ ನಕಲ್ನ ಪುದರ ಬಾಕಿ ತಿನ್ನಾಂಡ ನನ್ನದ ಇರಂಟೆ ನಡಪನಂಚಿನ ಕಜ್ಜೋಲಿಡ ನಿಖಿಲೆನ ಪೂಜ್ಯ ಅರಸುಲ್ನ ನೇತೃತ್ವದ ನಿಖಿಲೆಗೆ ಅಭಿನಂದನೆ ಅರ್ಪಿಸಾರೋಲ್ಲ. ನನಗೊಂಜಿ ಲೇಸಡೆ ಪಾರಿಂಜಿ ಪೊರ್ಲುದ ಪುಸ್ತಕದ ಉದ್ಘಾಟನೆ ಬೊಕ್ಕ ಲೋಕಾರ್ಪಣೆ ನಡಪರ ಉಂಡು. ಮಂಜುನಾಥ್ ಭಟ್ ಅಂತರ ಐದು ದುಂಬು ಆ ಪುಸ್ತಕ ಬಿಡುಗಡೆ ಹಿಡಿದು ದುಂಬು ನಮ್ಮನ ಸಂಘಟಕೇನದಾದ ವಿನಂತಿ ಪಂಡ ನಮಕ ಮಾತೆರೆಗಳ ಒರಿ ಮುತುವರ್ಜಿ ಆದ ಉಂತದು ಮಾತೆರೆಲ್ಲ ಒಟ್ಟು ಸೇರಾದು ಸಂಘಟನಾ ಚತುರೆಯಾದು ಮಾತ ಧರ್ಮ ಬಂಧುಲೇನೆ ಒಟ್ಟು ಮಲ್ತದು ಇನಿ ಈ ಸಮಾಜದ ಬಾರಿ ಮಲ್ಲ ಶಕ್ತಿದಾದ ಪಂಡ ಅವು ಸಂಘಟನೆ ಅಂಚಿನ ಧರ್ಮಾತ್ಮೇರ್ ನಕಲ ಸಂಘಟನೆ ಮಲ್ತದು ಬಾರಿ ಪೊರ್ಲುದ ಬ್ರಹ್ಮಕಲಶೋತ್ಸವಗೆ ಸಹಕಾಯ ಮತ್ತೊಂದು ಬತ್ತನಂಚಿನ ಅರಸುಲ್ನ ಮೆಗ್ಗೆ ನಮ್ಮನ ಸಮಿತಿದ ಪ್ರಧಾನ ಸಂಚಾಲಕರನಂಚಿನ ಶಿವಪ್ರಸಾದ್ ಅಜಿಲೆರೆಗೆ ಮಾತ ಭಗವದ್ಭಕ್ತರನ್ನ ಪರವಾದ ಮಾತನ ಅಪೇಕ್ಷೆ ಪ್ರಕಾರ ಈ ಪೊರ್ಲಕಂಠದ ಚಾವಡಿಡು ಆರಿಗೆ ಪೂಜ್ಯ ಕಾವಂದೇರು ಬೊಕ್ಕ ಪೂಜ್ಯ ಅರಸುಲ್ನ ಸಮ್ಮುಕಡೆ ಇತ್ತೆ ಮಾನದಿಗೆನೆ ಸಂದಾಯಿತ ಮಲ್ಪರವುಲ್ಲ. ಇನ್ನು ಸಾವಿರಾರು ಜೋಕುಲೆಗೆ ಅಪ್ಪ ಕಲ್ಲುಟ್ಟಿನ ಪ್ರಸಾದದ ರೂಪಡೆ ಉಚಿತವಾಯಿನಂಚಿನ ನೋಟ್ಸ್ ಪುಸ್ತಕ ಪ್ರತಿಭಾ ಪುರಸ್ಕಾರನ ಕೊರ್ದು ಬಡವೇರ್ನ ಬಂಧು ಆದೀನಿ ಕೆಲಸ ಮತ್ತೊಂದು ಬತ್ತನಂಚಿನ ಒರಿ ಕ್ಲಾಸ್ 1 ಆಫೀಸರ್ ಆದ ಇನ್ನು ಸರಳ ವ್ಯಕ್ತಿತ್ವನ ತೋಜಾವೊಂದು ಬತ್ತನಂಚಿನ ಮಾತೆರ್ನ ಮೋಕ್ಯದ ಶಿವಣ್ಣೆ ಪಣದೆ ಪುದರ್ಪಡಿನ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಪ್ರಧಾನ ಸಂಚಾಲಕಿರು ಬೆದಬೆತೆ ಸಾಮಾಜಿಕ ಧಾರ್ಮಿಕ ಕ್ಷೇತ್ರಡೆ ಮಲ್ಲ ಪುಗರ್ತೆನ ಪಡೆಯೊಂದು ಬತ್ತನಂಚಿನ ಶಿವಪ್ರಸಾದ್ ಅಜಿಲೆರು ಅರಸುಲ್ನ ಮಾತ ಕಾರ್ಯಕ್ರಮಡು ಅರಸುಲ್ನ ಶಾಸಕಾಂಗದ ಭಾಗ ಅಂಡ ಕಾರ್ಯಾಂಗದ ಭಾಗಡು ಅಂತದ್ದು ಕೆಲಸ ಮತ್ತೊಂದು ಬತ್ತಿನಾರು ಶಿವಪ್ರಸಾದ್ ಅಜಿಲೇರು ಆರೆಲ್ಲ ಈ ಪೊರ್ಲಕಂಠದಲ್ಲಿ ಹೆಸರು ಪೂಜ್ಯ ಕಾಬಂದಿರು ಪೂಜ್ಯ ಅರಸುಲು ಬಕ್ಕ ಮಾತ ಬಿನ್ನಿರ್ ನಕಲ್ನ ಸಮ್ಮುಖಡ ಅರೆಗೆ ಮಾನಾದಿಗೆನೆ ಸಂದಾಯಿತ ಮತ್ತೊಂದಲ್ಲ. ಬಂದುಲ ಯೊಂಜಿ ಪೊರ್ಲಕಂಠದ ಚಾವಡಿಡು ಪುಗರ್ತೆದ ಲೇಖಕಿರು ಸಾಹಿತಿ ಐನಂಚಿನ ಮಂಜುನಾಥ್ ಭಟ್ ಅಂತರ ಮೇರು ಬರೆದು ಲೋಕಾರ್ಪಣೆ ಮಲ್ಪರಿಪನಂಚಿನ ಅಜಿಲ ನಡಾವಳಿ ಪನ್ಪನಂಚಿನ ಪುಸ್ತಕನ ಪೂಜ್ಯ ಕಾವಂದೇರ್ನ ಅಮೃತ ಹಸ್ತಡಿನಿ ಲೋಕಾರ್ಪಣೆ ಮಲ್ಪರವುಲ್ಲ. ಅಜಿಲ ನಡಾವಳಿ ಪನ್ಪನಂಚಿನ ಪ್ರಥಮ ಸಂಚಿಕೆನಾರು ನೆಡ್ ದುಂಬೆ ಲೋಕಾರ್ಪಣೆ ಮಲ್ತದೇರು ಮಂಜುನಾಥ್ ಭಟ್ ಅಂತರ ಇರು ಚಾವಡಿಗೆ ಬರಡು ಪಣದು ವಿನಂತಿ ಮಲ್ತೊಂದುಲ್ಲ. ಇನಿ ಎರಡನೇ ಸಂಚಿಕೆಯಾದ ಅಜಿಲ ನಡಾವಳಿ ಪನ್ಪನಂಚಿನ ಪುಸ್ತಕನ ಇನಿ ಪೂಜ್ಯ ಕಾವಂದೇರು ಲೋಕಾರ್ಪಣೆ ಮಲ್ಪರಲ್ಲೇರು. ಐದಲ ವಿಶೇಷವಾದ ಪೂಜ್ಯ ಕಾವಂದೇರ್ನ ಕುರಿತಾದೆ ಕುಡುಮ ರತ್ನ ಪನ್ಪನಂಚಿನ ಪುಸ್ತಕ ತ್ರಿಪದಿಡಿ ಮಲ್ತನಾರು ಸರ್ವಜ್ಞೆ ಬುಂಡ ತ್ರಿಪದಿಡಿ ಮಲ್ತನಂಚಿನ ವ್ಯಕ್ತಿ ಅವು ಮಂಜುನಾಥ್ ಭಟ್ ಅಂತರ ತ್ರಿಪದಿಡಿ ಕುಡುಮ ರತ್ನ ಪನ್ಪನಂಚಿನ ಪೂಜ್ಯ ಕಾವಂದೇರ್ನ ಸಾಧನೆದ ಕುರಿತಾದ ಪುಸ್ತಕ ಬರೀನಾರಲ್ಲ ನಮ್ಮನ ಈ ತುಳುನಾಡ ಮಂಡದ ಪುಗರ್ತಿದ ಲೆಕ್ಕಕೇರು ಮಂಜುನಾಥ್ ಭಟ್ ಅಂತರ ಇನಿ ಅಜಿಲ ನಡಾವಳಿ ಪನ್ಪನಂಚಿನ ಎರಡನೇ ಪುಸ್ತಕ ಸಂಚಿಕೆನ ಈ ಪೊರ್ಲುದ ಚಾವಡಿಡು ಪೂಜ್ಯ ಕಾವಂದೇರು ಲೋಕಾರ್ಪಣೆ ಮತ್ತೊಂದುಲ್ಲೇರು. ಬಂದುಲೆ ಅರ್ವದ ಅಪ್ಪೆ ಸೋಮನಾಥೇಶ್ವರಿ ದೇವರನ ಮೂಜನೇ ದಿನದ ಬ್ರಹ್ಮಕಲಶೋತ್ಸವಗೆ ಪಾದ ಸ್ಪರ್ಶ ಮಲ್ತದ ಈ ಮಣ್ಣನ ಪಾವನ ಮಲ್ತನಾರು ಇಡೀ ಭಾರತ ದೇಶಡೆ ಒಂಜಿ ಮಾದರಿ ಕ್ಷೇತ್ರ ಅಂದಿತ್ತಂಡ ನಮ್ಮನ ಪರಮ ಪಾವನ ಪುಣ್ಯಕ್ಷೇತ್ರ ಧರ್ಮಸ್ಥಳ ಅಂಚಿನ ಪಾವನ ಕ್ಷೇತ್ರದ ಹೆಗ್ಗಡೆ ಪೀಠಾಧಿಪತಿ ಆದ ಚತುರ್ಧಾನ ಪರಂಪರೆದ ಮೂಲಕ
ಪೂಜ್ಯ ಕಾವಂದಿರ ಮಲ್ತನಂಚಿನ ಲೋಕ ಉದ್ಧಾರದ ಕೆಲಸ ಯಾನ ಪಂಡ್ರಪ್ಪನ ಇಡೀ ರಾತ್ರಿ ಪನೋಡಾಪಡು ಅಂಚಾದು ಸೂರ್ಯದೇವರಿಗೆ ಕನ್ನಡಿ ಪತ್ತಂದೆ ಪೂಜ್ಯ ಕಾವಂದಿರಿಗೆ ಒಂದೇ ವಾಕ್ಯ ಇಡೀ ಮಾನವ ಕುಲತ್ತ ಪರಿವರ್ತನೆದ ಹರಿಕಾರೆ ಪನ್ಪನಂಚಿನ ಪಾತೆರನ ಮಾತೆರನ ಸಮ್ಮುಖಡು ಪನೊಂದು ಅಂಚಿನ ಪೂಜ್ಯ ಕಾವಂದಿರನ ಜೊತೆಯಾದಿಪ್ಪುನ ನಮನ ಭಾಗ್ಯ ಅಂದ ಪಣದು ಎನ್ನೊಂದು ಇನಿ ಅರಮನೆದವ ತಿಳಿದು ಶ್ರೀ ಕ್ಷೇತ್ರದವ ತಿಳಿದು ಪೂಜ್ಯ ಕಾವಂದಿರಿಗೆ ಭಕ್ತಿಪೂರ್ವಕವಾಯಿನಂಚಿನ ಗೌರವಾರ್ಪಣೆನು ಪೂಜ್ಯ ಅರಸಲು ನಡಪಾದು ಕೊರಡು ಪಣದ್ಯಾನ ವಿನಂತಿ ಮಲ್ತುಂದುಲ್ಲೆ ಮಾತ ಭಗವದ್ಭಕ್ತರ ನಕಲು ಲಕ್ಕದು ಉಂತದು ಧರ್ಮಾತ್ಮರ ನೆಂಚಿನ ನಮನ ಮಾರ್ಗದರ್ಶಕರು ಇಡೀ ಸಮಾಜದ ಪರಿವರ್ತನೆದ ಹರಿಕಾರೆ ಇನ್ನಿತ್ತ ಕಲಿಯುಗಡ್ಲ ಇಂಚಿನ ವ್ಯಕ್ತಿನ ನಮಕ್ ತೂವರ ಸಾಧ್ಯ ಆತಂಡು ಆರ್ನ ಜೊತೆ ಇಟ್ಟು ನಮಕ್ ಬದುಕುನಂಚಿನ ಭಾಗ್ಯನ ದೇವರ ನಮಕ್ ಕರುಣಿಸಾದೇರು ಅಂಚಿನ ಪೂಜ್ಯ ಕಾವಂದರಿನ ಇನ್ನಿತ್ತ ಪೊರ್ಲಕಂಠದ ಈ ಚಾವಡಿಡು ಅರಮನೆದವ ತಿಳಿದು ಕ್ಷೇತ್ರದವ ತಿಳಿದು ಪೂಜ್ಯ ಅರಸಲು ಅಂಚನೆ ಶಿವಣ್ಣೆ ಬೊಕ್ಕ ಮಾತ ಪದಾಧಿಕಾರಿ ನಕಲು ಗೌರವಪೂರ್ವಕವಾದ ಅಭಿನಂದಿಸಾವಂದುಲೇರು ಆರೇನು ಸನ್ಮಾನಿಸದು ಆರ್ನ ಆಶೀರ್ವಾದನ ಪಡೆಯೊಂದುಲೇರು ಅಂಚನೆ ಪ್ರಗತಿ ಬಂದು ಸ್ವಸಹಾಯ ಸಂಘಲ್ನ ಒಕ್ಕೂಟ ಅಳದಂಗಡಿ ವಲಯ ಬೊಕ್ಕ ಜನಜಾಗೃತಿ ಗ್ರಾಮ ಸಮಿತಿ ಅಳದಂಗಡಿ ಅರ್ವ ಮುಕ್ಕಲ್ನವ ತಿಳಿದು ಪೂಜ್ಯ ಕಾವಂದೆರೆಗೆ ಆಯ್ತ ಕಾರ್ಯಕರ್ತರನಕ್ಲು ಪದಾಧಿಕಾರಿನಕ್ಲು ಸೇರ್ದು ಪೂಜ್ಯ ಕಾವಂದೆರೆಗೆ ಭಕ್ತಿಪೂರ್ವಕವಾಯಿನಂಚಿನ ಮಾನಾದಿಗೆನಿ ಚಾವಡಿಡು ಸಮರ್ಪಿಸಾವರುಲ್ಲೇರು ಪೂಜ್ಯ ಕಾವಂದರಿನ ಚಿಂತನೆದ ಪ್ರಕಾರ ಆರ್ನ ಇಚ್ಛೆದ ಪ್ರಕಾರ ಆರ್ನ ಕೈಟಿತ್ತನ ಇತ್ತನಂಚಿನ ಮಾತ ಸಂಪತ್ತಿನ ಕೈಟಿತ್ತನಂಚಿನ ಮಾನವ ಉದ್ಧಾರಗಾಪನಂಚಿನ ಮಾತ ಕಾರ್ಯಕ್ರಮನ ಬಡವನ ಬದುಕಿಗೆ ಕೊರ್ದು ಬಡವನ ಮನೆದ ಮಂದಹಾಸನ ತೂದು ಆತ್ಮತೃಪ್ತಿನ ಪಡೆಯುವನಂಚಿನ ಅಪೂರ್ವ ವ್ಯಕ್ತಿತ್ವದ ಬಾಲ್ಯದ ಮನಸ್ಸದ ಮುಗ್ಧತೆದ ಶ್ರೇಷ್ಠ ವ್ಯಕ್ತಿತ್ವ ಪೂಜ್ಯ ಕಾವಂದಿರು ಆರೆಗೆ ಒಕ್ಕೂಟಲ್ನ ಒತ್ತಿಡಿದು ಪ್ರಗತಿ ಬಂದ ಸ್ವಸಹಾಯ ಸಂಘಲ್ನ ಒತ್ತಿಡಿದು ಭಕ್ತಿಪೂರ್ವಕವಾಯಿನಂಚಿನ ಮಾನದಿಗೆನ ಈ ಪೊರ್ಲಕಂಠದ ಚಾವಡಿಡು ಅರ್ಪಣೆ ಮಲ್ತೊಂದುಲ್ಲೇರು ಪ್ರಗತಿ ಬಂದು ಸ್ವಸಹಾಯ ಸಂಘದ ಒಕ್ಕೂಟ ಅರ್ವ ವಲಯ ಬೊಕ್ಕ ಜನಜಾಗೃತಿ ಗ್ರಾಮ ಸಮಿತಿ ಅಳದಂಗಡಿ ನೆತ್ತ ಗ್ರಾಮಾಭಿವೃದ್ಧಿ ಪದಾಧಿಕಾರಿನಾಕ್ಲು ಬೊಕ್ಕ ಕಾರ್ಯಕರ್ತರನ್ನ ಒತ್ತಿಡಿದು ಪೂಜ್ಯ ಕಾವಂದೆರೆಗೆ ಭಕ್ತಿಪೂರ್ವಕವಾಯಿನಂಚಿನ ಮಾನಾದಿಗೆ ಮಾತ್ರ ತಾಟಿ ಬೊಟ್ಟದು ಅಭಿನಂದಿಸಾವಡು ಪಣದ್ಯಾನ ವಿನಂತಿ ಮತ್ತೊಂದುಲ್ಲ ಧರ್ಮದಿಂದಾದದು ಸಿರಿಯೆಂದು ಸುಖಿಯುತ್ತ ಧರ್ಮವಾಮರಿಯರುತ್ತಮರು ಧರ್ಮವೇತ್ತರವೆಂದು ಭೋಗಕ್ಕೆ ಮರುಳಾಗಿ ಕರ್ಮೆಗಳಾಚಿಸುವರು ಪೂಜ್ಯ ಕಾವಂದರ ಲೆಕ್ಕಂದನ ಪೂಜ್ಯ ಅರಸು ಲೆಕ್ಕಂದನಂಚಿನ ಧರ್ಮಾತ್ಮೇರಿ ಮಣ್ಣಡು ವಾ ಕಾಲುಗು ಇಪ್ಪುವೆರ ಆ ದಿನ ಮುಟ್ಟ ಮಾತ ದೇವಸ್ಥಾನದ ಬಸ್ತಿಲ್ನ ದೈವಾಲಯದ ಅಭಿವೃದ್ಧಿ ಕಾರ್ಯಗಳು ನಡತೊಂದೇ ಬರ್ಪುಂಡು ಇನ್ನಿತ ಈ ಚಾವಡಿಡು ಗದ್ದಿಗೆಡೆಪ್ಪನಂಚಿನ ಪೂಜ್ಯ ಕಾವಂದಿರು ನಮಕ್ ದಿವ್ಯ ಸಂದೇಶನ ಕೊರಡು ಪಣದು ಅರಡ ಭಕ್ತಿ ಪುರಸ್ಸರವಾಯಿನಂಚಿನ ಪ್ರಾರ್ಥನೆ ಮಲ್ತೊಂದುಲ್ಲೆ ಕ್ಷೇತ್ರದ ಶ್ರೀ ಮಂಜುನಾಥ ಸ್ವಾಮಿ ನೆನೆತಂದು ನಮ್ಮ ಪಿರಂಚಿತಪ್ಪೆ ಶ್ರೀ ಸೋಮನಾಥೇಶ್ವರಿ ದೇವಿಯಿಂದ ನೆನೆತಂದು ಪೂರ ಕ್ಷೇತ್ರದ ದೇವದೇವರ ನೆನೆತಂದು ಮೂಲ ವೇದಿಕೆ ಪಿರಂಚಿತನ ಅರಸಲಾಯಿರನ ಡಾಕ್ಟರ್ ಅಜಿತ್ ಪದ್ಮಪ್ರಸಾದ ಜಿಲ್ಲೆರೆ ಶಿವಪ್ರಸಾದ ಜಿಲ್ಲೆರೆ ಬೊಕ್ಕ ಹರೀಶರೇ ದೇವೇಂದ್ರ ಹೆಗ್ಡೆ ಕೊಕ್ರಾಡಿ ಕಾರ್ಯಾಧ್ಯಕ್ಷರೇ ನಿತ್ಯಾನಂದ ಶೆಟ್ಟಿ ನೊಚ್ಚ ಪ್ರಧಾನ ಕಾರ್ಯದರ್ಶಿಲೇ ಬೊಕ್ಕ ಮಾತಮ್ಮನು ಸೇರಿದಿನ ಭಕ್ತರೇ ಸೇವಕರ್ತರೆ ಇಂಕ ಈತೆ ಮೂರು ಕಾರ್ಡ್ ಬಂದಾಗ ನನಗೆ ಸುದ್ದಿ ಕೆಲವೊಂದು ಬರ್ತೇನೆ ಸುದ್ದಿ ಕೆಲವೊಂದು ಬಂದಾಗ ಮೂಲು ನಡಪರಂಚಿತ ಮಲ್ಲ ಭಾರಿ ಮಲ್ಲ ಈ ಸಮಯ ನಡಪರಂಚಿತ ಭಾರಿ ಮಲ್ಲ ಕಾರ್ಣಿಕದ ಕಾರ್ಯ ಬಂಡ ಮೂಲು ನಮ್ಮ ಕಾರ್ಯಕ್ರಮ ಉತ್ತರ ದೇಶದ ಪರಂಚಿತ
ಕುಂಭಮೇಳ ಬಾರಿ ಮಲ್ಲ ಕುಂಭಮೇಳ ನಡೀತೊಂದುಂಡು ಐತೆ ವಿಷಯ ಕಾರ್ಯ ಬನ್ನಕ್ಕೆ ಇನ್ನೊಂದು ಬರ್ತಾನೆ ಕುಂಭಮೇಳ ಅಂದರೆ ಕುಂಭಮೇಳದ ವಿಷಯಡು ಮಸ್ಸಿನ ಸನ್ಯಾಸಿಲ ಧರ್ಮಸ್ಥಳ ಬರ್ಪೇರು ಬತ್ತನಕ್ಲು ಪೂರ ಬನ್ಪೇರು ಎಂಜಿ ಎಂಗ್ಲು ಪೂರ ಅಡೆ ಪೋಪ ಅಂದು ಯಾನೇನು ಎಂಗ್ಲಿಗೆ 10 ಜನ ಮುಲ್ಲು ಸುಧಾರ್ಪಾರ ಆಪಜಿ ಆಕ್ಲಿ ಇಂಚಿನ ಸಾವಿರಾರು ಸನ್ಯಾಸಿಲು ಸುಧಾರ್ಪೇರು ಒಂಜೊಂಜಿ ಅಖಾಡ ಅನ್ನೊಂಡು ಆಕ್ಲನ ಅಖಾಡದ ಒಂಜೊಂಜಿ ಪಿಲಿಕ್ಲ ಜತ್ತಂದ ಒಂಜೊಂಜಿ ಪಿಲಿ ಜತಿ ಲೆಕ್ಕನೇವು ಅಕ್ಲು ಬಾರಿ ಪೊರ್ಲು 4 ಕೋಟಿ ಜನ ಅವಳಿದ್ದು ನಿರೀಕ್ಷೆ ಮಾತು 4 ಕೋಟಿ ಜನ ಬತ್ತೆರಡ ಐಕ್ ವ್ಯವಸ್ಥೆ ಎಂಜಿನ ಅವಡು ಎಂಚಿನ ವ್ಯವಸ್ಥೆ ಅವಡು ಎಂಜಿ ವ್ಯವಸ್ಥೆ ಅವಡು ನಿಕ್ಲೆ ಯೋಚನೆ ಮಾಡ್ಬಿಳೆ ಅಲ್ಲಿ ಬಂದರೆ 10,000 ಶೌಚಾಲಯಗ 10,000 ವ್ಯವಸ್ಥೆ ಆವೊಂದುಂಡು ಅವಡು ಅಂಚಿನ ಅವೇ ಸಮಯ ನಮ್ಮ ಮೂಲು ಎಲ್ಲೆಡು ನಮ್ಮ ದೃಷ್ಟಿಡು ಕುಂಭಮೇಳನೇ ಅಂಚಿನ ಈ ಕಾರ್ಯಕ್ರಮ ಮೂಲ ನಡ್ತೊಂದುಂಡು ಮೂಲು ಅರಸುಲು ಏಕ ಸೋಮನಾಥೇಶ್ವರಿ ದೇವರಿಗೆ ಅಷ್ಟಬಂಧ ಬ್ರಹ್ಮಕಲಶ ಮಾಲ್ತೊಂದುಲ್ಲೇರು ಅಷ್ಟಬಂಧ ಬಂಡ ದೇವರ ಅಡಿಟ್ಟು ಕುಲನ ಪೀಠಡು ಪಕ್ಕ ಬ್ರಹ್ಮಕಲಶ ಮಾಲ್ಪಡ ಒಂಜಿ ಲೆಕ್ಕೋಡು ಶಕ್ತಿ ಕಮ್ಮಿ ಏನಕ ಶಕ್ತಿ ಜಾಗೃತಿ ಮಾಲ್ಪಡ ಅಂಚಿನ ಕೆಲಸನೇ ಈ ಬ್ರಹ್ಮಕಲಶ ಬಡದಾಯ್ತಾ ಇವರ ಅಶುದ್ಧಿಲಿನ ಪೂರ ತೆದ್ದು ಶುದ್ಧ ಮಾಲ್ಪಡ ಅಂಚಿನ ಕೆಲಸ ಶುದ್ಧ ಎಂಜಿ ಅಶುದ್ಧಿ ಎಂಜಿನ ಆಪಣ ಒಂದು ಅಶುದ್ಧಿ ಹೆಚ್ಚಿನ ಆಪಣ ಬಂಡ ತೆರೆದನ ಪುರೋಹಿತರ ಆಚಾರ್ಯ ಶಿಷ್ಯರ ಭಕ್ತರ ಮಾಲ್ಪಡ ಅನೇಕ ತಪ್ಪುಲಿತ್ತನ ಆ ತಪ್ಪುಲು ಪೂರ ಶೇಖರಣೆ ಅವನು ಹೋಗ್ಬಿಡು ದೋಷ ಬರ್ಕೊಂಡು ಆ ದೋಷಗಳನ್ನು ಪೂರ ಪರಿಹಾರ ಮಾಡ್ಬಿಡ ಕೆಲಸನ ಮೂಲೀತ ಪುರೋಹಿತರ ಮಾಲ್ತೊಂದಲ್ಲೇರಿ ನಮ್ಮ ಪಿದೈಡ್ದು ಮಾಲ್ತೊಂದಲ್ಲ ಈ ದಿನ 4 ದಿನಟ್ಟು 10ನೇ ತಾರೀಕು 14ನೇ ತಾರೀಕದಲ್ಲ ಎಂಗ್ಳು ಸಹ 14,000 ದೇವಸ್ಥಾನ ಸ್ವಚ್ಛತೆ ಮಾಲ್ತೊಂದಲ್ಲ ಗ್ರಾಮೀಣ ಅಭಿವೃದ್ಧಿ ಯೋಜನೆ ಮೂಲಕ 14,000 ದೇವಸ್ಥಾನ ಪೂರ ದೇವಸ್ಥಾನ ಭೂತಾಲಯ ಪಕ್ಕ ಭಜನಾ ಮಂದಿರ ಪೂರ ಸ್ವಚ್ಛ ಆವೊಂದುಂಡು ನಿಕ್ಲು ಊರ್ದಾಕ್ಲು ಪೂರ ಪೋದು ಮಾಲ್ತೊಂದುಲ್ಲಾರು ಆಯಾ ಊರ್ದಾಕ್ಲು ಆ ಊರ್ದು ದೇವಸ್ಥಾನ ಸ್ವಚ್ಛ ಮಾಲ್ಪಟ್ಟು ಪುನಃ ಈ ಸಂದೇಶ ನಿಕ್ಲು ಕೊರೋದಿಲ್ಲ ಅಂಚನೆ ಮಾಲ್ತೊಂದುಲ್ಲೇರು ಆಯಾ ಪಿದೈದ ಸ್ವಚ್ಛತೆನ ಹಾಕ್ಲ ಮೇಲೆ ಉಲಾಯ್ದ ಸ್ವಚ್ಛತೆ ಏರು ಮಾಲ್ಪಡು ಗರ್ಭಗುಡಿ ತೊಲಾಯ್ದ ಸ್ವಚ್ಛತೆ ನೀರು ಮಾಲ್ಪಡ ಬಂಡ ಪುರೋಹಿತರನ್ನ ಹಾಕ್ಲೆ ಮಾಲ್ಪಡು ಆಕಲು ಐನು ಮಾಲ್ತದ ಆ ತೇಜಸ್ಸು ಶಕ್ತಿ ಓಜಸ್ಸು ಐನು ಜಾಸ್ತಿ ಮಾಲ್ತದ ತೇಜಸ್ಸು ಓಜಸ್ಸು ಎರಡಲ ಜಾಸ್ತಿ ಆಡೋದಂಡ ಪುರೋಹಿತರು ಮಂತ್ರೋಚ್ಚಾರಣದ ಮೂಲಕ ಪೂಜೆಯ ಮೂಲಕ ಪಾಪಕ್ಷಯಾಪನಂಚಿನ ಕಮ್ಮಿ ಮಾಲ್ತ ಕಾರ್ಯಕ್ರಮ ಮಾಡ್ತದೆ ಪುಣ್ಯ ವೃದ್ಧಾಪನಂಚಿನ ಕೆಲಸ ಮಾಡೋದು ಪಾಪಕ್ಷಯ ಬೇಡ ನಾವು ಅದನ್ನು ಪೂರ ತಪ್ಪಲೇನು ದೇವರ ಮಾಪಿಕೊರಡು ದೇವರ ನಡೋಣ ಐದು ಒಟ್ಟಿಗೆ ವೃದ್ಧಿ ಆಡು ಎಡ್ಡೆ ಆಡು ಇಂಗ್ಲಿಗೆ ಪೂರ ಎಡ್ಡೆ ಆಡು ಗ್ರಾಮಕ್ಕೆ ಎಡ್ಡೆ ಆಡು ಊರಿಗೆ ಎಡ್ಡೆ ಆಡು ಇಲ್ಲಿ ಎಡ್ಡೆ ಆಡು ಇಲ್ಲರೆ ಪ್ರತಿಯೊಂದು ಇಲ್ಲೆಲ್ಲ ಸುಖ ಶಾಂತಿ ನೆಮ್ಮದಿ ಪಡೆದು ಬಂದು ಪ್ರಾರ್ಥನೆ ಮಾಡ್ಕೊಂಡೇ ಈ ಮುಖ್ಯವಾಯಿನ ಕೆಲಸ ఆయన ద్వారా ಭಾರಿ ವಿಶೇಷವಾಯಿನ ಬ್ರಹ್ಮಕಲಶ ಮೂಲ ನಡುತ್ತದುಂಡು ಅಷ್ಟಬಂಧ ಬಣ್ಣ ದೇವರಿನ ಪೀಠನ ಭದ್ರತೆ ಮಾಡ್ಪಣ ಒಂಚೂರು ಅಭದ್ರತೆ ಆಪುರಂಚಿದ ಪರಿಸ್ಥಿತಿ ಬರ್ಪಣ ಎದೋ ಸರ್ತಿ ಈ ಅಷ್ಟಬಂಧ ಪಾಟ್ನಾಗ ಮಕ್ಕಳು ಪಟ್ಟಣಕ್ಲು ಬಂದ್ಬೇರೆ ಭಾರಿ ದರಿದ್ದು ನಾವು ಅಷ್ಟಬಂಧ ಭಾರಿ ದುರ್ಬಲ ಆದಿದ್ದು ದೇವರ ಬಿಂಬ ಪೀಠ ಬಂದು ಒಂದು ಐದು ಅರ್ಥ ಪೀಠಲ ಭದ್ರಾವಡು ದೇವರೆಲ್ಲ ಭದ್ರಾವಡು ಭಕ್ತಿರ್ಲ ಭದ್ರಾವಡು ಮೂಜನ ಭದ್ರವಾಯಿನ ಶಕ್ತಿ ಭದ್ರಶಕ್ತಿ ಬಣ್ಣ ನಮ್ಮನ್ನು ನಿಷ್ಠೆ ಚಂಚಲತೆ ಇಪ್ಪಾರ ಬಲ್ಲಿ ಏಕಾಗ್ರತೆ ಬೋಡು ఒక ನಿಷ್ಠೆ ಬೋಡು ఒక ಭಕ್ತಿ ಶ್ರದ್ಧೆಡು ಮಾಡ್ಕೊಂಡು ಆ ಕೆಲಸ ಇತ್ತನಲ್ಲ ಅವು ದೇವರಿಗೆ ಸಂದನು ఒక ದೇವರ ಗಟ್ಟಿಯ ಒಂದು ಪೋಪೇರು ಆರ ಏತ್ ಸ್ಥಿರ ಆಪೇರ ಆತ ನಮ್ಮ ಗ್ರಾಮಕ್ಕೆ ಶಕ್ತಿ ಬರ್ಪುಣು ಕುಟುಂಬಲೇ ಪೂರ ಎಡ್ಡೆ ಆಪಣು ಅಂಚೆ ಅದು ದೇವರಿಗೆ ಶಕ್ತಿ ಕೊಡ್ರ ಎಂಗ್ಲಿ ಏರ್ಲಾತ್ತು ದೇವರ ಶಕ್ತಿ ಅಲ್ಪನೇ ಇಪ್ಪುಣು ಆಂಡಲ ಲೌಕಿಕವಾದ ಪಾತ್ರೆಯನ್ನ ಕೆಲವಾರು ತಪ್ಪುರ್ದು ಅವರ ನಮ್ಮ ದೇವರನ್ನ ಮಾಲ್ಪಣಿಸಿದ ಕೆಲಸದಲ್ಲಿ ಹೆಚ್ಚು ಕಮ್ಮಿ ಆದಿದ್ದರೆ ಮಾಫಿ ಕೊಡು ಒಂದು ದೇವರಕ್ಕೆ ಏನೊಂದು ఆయన ಶುದ್ಧ ಮಾಲ್ಪಣಿಸಿದ ಕೆಲಸ ಮಾಲ್ಪಡು ಭಕ್ತಿರ್ಲ ಭಾರಿ ಈ ಸಂದರ್ಭಗಳು ಭಕ್ತಿ ಮಾಲ್ಪಡು ಭಕ್ತಿ ಪಟ್ಟ ಎಂಕ್ಲು ಮಾಲ್ಪಣಿಸಿದ ಪೂಜಾದಿ ಕಾರ್ಯಕ್ರಮ ನಡೆದಲ್ಲ ಹೆಚ್ಚು ಕಮ್ಮಿ ಆದ ಕ್ಷಮೆ ಕೊಡು ದೇವರಕ್ಕೆ ಏನಡು ಮಾಪಿ ಕೆನಡು ಬೊಕ್ಕ ಶ್ರದ್ಧೆಡು ನಮ್ಮ ಕೆಲಸ ಮಾಲ್ಪಡು ಅಂಚೆ ಅದು ಭಕ್ತಾದಿಲು ಏತ್ ಶ್ರದ್ಧಾ ಭಕ್ತಿರು ಈ ಕೆಲಸ ಮಾಲ್ಪಾರ ಆತ ಪೊರ್ಲಾಪಡು ಉಣಸು ಮಾತ್ರ ತೃಪ್ತಿ ಆಡೋದು ಅನ್ನದಾನ ಮಾಡ್ಕೊಡು ಅನ್ಪೇರು ದಯಪಂಡ ಏತ್ ಜನ ತೃಪ್ತಿ ಆದ ತೇಗುವೇರ ಆತ ದೇವರಿಗೆ ಸಂತೋಷ ಆಪಣೋದು ದೇವರಿನ ಸಂತೋಷ ಇಂಚೆ ತೆರೆಯುನು ಭಕ್ತರ ಮೂಲಕ ತೆರೆಯುಡು ಭಕ್ತಿರ ಉಣಸು ಮಾಲ್ತದ ಭಾರಿ ಸಂತೋಷ ಎಡ್ಡೆ ಹಣ್ಣು ಉಣಸನ್ನು ಬಂಡರಿಂದ ದೇವರಿಗೆ ಸಂತೋಷ ಹಣ್ಣು ಲೆಕ್ಕ ಚೆಕ್ ಒಂದು ಇಂಚಿನ ಉಣಸು ಒಂದು ಎಂಕ್ಲಿಕ್ಕೆ ಬಜಿ ಎಡ್ಡೆ ಜನ ಉಣಸು ಪಾಡ್ತೀರಿ ನುಪ್ಪು ಸರಿ ಬೈತುಜಿ ಖಜಿಪು ಸರಿ ಆತಜಿ ಅಂತ ಬಂಡಿರಿಂದ ದೇವರಿಗೆ ಗೊತ್ತಾಪಣ ದೇವರ ಅರ್ಧ ಐಟ ಅಸಮಾಧಾನ ಆರ್ಲ ಅಸಮಾಧಾನ ಇರ್ತದೆ ಸಮಾಧಾನ ಬಂಡ ಈ ಕಿಂಚಿತ್ ಅಣ್ಣ ಕೊರ್ನ ಭಾರಿ ಪ್ರೀತಿ ಕೊರ್ನ ఆయన ದೇವರ ಸಂತೋಷ ಆಶೀರ್ವಾದ ಮಾಡ್ಪೇರು ಎಂಕ್ಲ ನಂಬಿಕೆ
ಅಂಚ ಇತ ಪ್ರಯಾಗಡ್ ಅವಳು ಇಂಜಿನ ಕುಂಭಮೇಳ ಆಪಣ ಅವೇ ಮೂಲ ಕುಂಭಖಂಡಿನಿ ಅನ್ಬೇಕು ದೇವೇರಿ ಇಬ್ಬರು ಕುಂಭದ ರೂಪಡು ಅಂಚಾದ ರಡ್ಲ ಅವಳ ಪ್ರಯಾಗಡ ಆಪಣವನ್ನೆಲ್ಲ ಕುಂಭ ರೂಪಡ ಆಪಣ ಮೂಲ ಕುಂಭ ಭಾರಿ ವಿಶೇಷವಾದ ರಡ್ಡು ಶಬ್ದಗಳು ಕುಂಭ ಒಂದು ಅಂಚಾದ ಅವಳ ಕುಂಭ ಮೂಲಕ ಅಪ್ಪಣ ಮೂಲ ಕುಂಭದ ಮೂಲಕನೇ ಆಪಣ ರಡ್ಡು ದಿಕ್ಕಡ್ಲ ಈ ಕುಂಭದ ರೂಪಡ ಆಪಣ ಸೇವೆಯನ್ನು ದೇವರ ದೇತನಡು ಬೊಕ್ಕ ಭಕ್ತರು ಶ್ರದ್ಧೆಡು ಭಕ್ತಿರು ಮಾಲ್ಪಡು ಇಲ್ಲಲ್ಲಿ ಒಂಜಿ ಪುಣ್ಯರಿ ಮಾತನ್ನ ಮಲ್ಲೆಜ್ಜಿ ದಾನ ಮನ್ಪನ ಮಲ್ಲ ವಿಶೇಷ ಐಟಿ ಮಲ್ಲ ಐತೆ ಅನೌನ್ಸ್ ಮಾಡ್ಪನ ಪಂಡಿರು ಮಲ್ಲ ಎಲ್ಲಿ ಅಂದಿಜ್ಜಿ ಒರಿ ಮಲ್ಲರು ದುಡ್ಡು ಕೊರಿ ಒರಿ ಬಡವೆ ಕಮ್ಮಿ ಕೊರಿ ಅಂದಿಜ್ಜಿ ಮಾತೆರ್ಗಳನ್ನ ದೇವರಿಗೆ ಸ್ವೀಕಾರ ಹಾಕೋಣ ಅಂಚನೆ ಮಾತೆರ್ಲ ಭಕ್ತಿ ಶ್ರದ್ಧೆಡು ದಾನ ಮಾಡ್ತದೆ ಧರ್ಮ ಮಾಡ್ತದೆ ಪುಣ್ಯನ ಸಂಪಾದನೆ ಮಾಡ್ತಾನೋಡು ಈಗ ಏತ ಪುಣ್ಯ ಸಂಪಾದನೆ ಮಲ್ಪರ ಸಾಧ್ಯ ಉಂಡು ಆತ ಪುಣ್ಯ ಸಂಪಾದನೆ ಅಕ್ಲ ಮಾಲ್ತಾನೋಡು ಇಂಚೆ ಪೂರ ದಿಕ್ಕಿಡ್ಲ ಮಾಲ್ಪನು ಇದು ಅರಸಲು ಭಾರಿ ಶ್ರದ್ಧೆಯನ್ನು ಮಾಲ್ತಂದಲ್ಲೇರು ಅವ್ರನ್ನ ಶ್ರದ್ಧೆ ಭಾರಿ ಮೂಲತ ವೇಣೂರದ ಈಶ್ವರ ದೇವಸ್ಥಾನ ಪರ್ಲುಡಾಂಡು ಮಹಾಲಿಂಗೇಶ್ವರನ ವೇಣೂರದ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಕೆಲಸ ಪರ್ಲುಡಾಂಡು ಮಹಾಮಸ್ತಕಾಭಿಷೇಕ ಬಾಹುಬಲಿ ಸ್ವಾಮಿ ಪೊರ್ಲು ನಡೆತದೆ ಮೂಲ ಐತೆ ಈ ಕಾರ್ಯಕ್ರಮ ಪೊರ್ಲು ನಡೆತದೆ ಆರೋಗ್ಯ ಶಕ್ತಿ ಅದು ನಮ್ಮ ಶಿವಣ್ಣ ಅಂತಿದ್ದಾರೆ ಮಕ್ಕಳು ಮಾತು ಸೇರಿ ಜೋಕುಲು ಮಾತು ಸೇರಿದು ಭಾರಿ ಯಶಸ್ವಿಯಾದ ಈ ಕಾರ್ಯಕ್ರಮ ನಡೆತದೆ ನಿಕ್ಲು ಮಾತೆಲ್ಲ ಭಕ್ತಿಡು ಬರ್ತದೆ ಶ್ರದ್ಧೆಡು ಬರ್ತದೆ ಈ ಕಾರ್ಯಕ್ರಮ ಭಾಗವಹಿಸಾದ ಸಂತೋಷ ಪಡೆಯೋದನ್ನ ಅವೇ ದೇವರಿಗೆ ಸಂತೋಷ ದೇವರಿಗೆ ಸಂತೋಷ ಏತ ಆತನ ನಿಂಚೆ ತೆರೆಯೋನು ನಿಕ್ಲಿಡ ಕೇಳು ನಿಕ್ಲೆ ಸಂತೋಷ ಆತನ ನಿಕ್ಲೆಗೆ ಕೇಳು ನಿಕ್ಲೆಗೆ ಭಾರಿ ಸಂತೋಷ ಆತನಂದು ಬಂಡಾಡು ದೇವರಿಗೆ ಅವೇ ಸಂತೋಷ ಆತನಂದು ಪ್ರತೀತಿ ಹೆಂಚತೆ ಪ್ರತ್ಯೇಕ ದೇವರ ಕೇಳೋದು ಜೀರಿಗೆ ಸಂತೋಷ ಆತನ ಸ್ವಾಮಿಯಿಂದ ನಿಕ್ಲೆಗೆ ಸಂತೋಷ ಅಣ್ಣ ದೇವರಿಗೆ ಭಕ್ತರಿಗೆ ಸಂತೋಷ ಅಣ್ಣದನ್ನ ದೇವರಿಗೆ ಅದೇ ಸಂತೋಷ ಆತನ ಲೆಕ್ಕ ಮಾತೆಲ್ಲ ಈ ಭಕ್ತಿ ಶ್ರದ್ಧೆ ದೇವರ ಕೆಲಸ ಮಾಡ್ತಂದಲ್ಲರು ಇನ್ನು ಈ ಮಸ್ತ್ ದಾನ 38 ದಿನ ಅವಡು ಬಂಡಿರಿ 38 ದಿನ ಬಂಡ ಇತ್ತದ ಕಾಲೋಡು ಮಾತ್ರ ಸಾಧ್ಯ ದುಂಬದ ಕಾಲೋಡು ಸಾಧ್ಯ ಇತ್ತೆ ಟೆಲಿಫೋನ್ ಉಂಡು ವಾಹನಗಳುಂಡು ವ್ಯವಸ್ಥೆ ಉಂಡು ಅಂಚದು ಕೂಡಲೇ ಫೋನ್ ಮಾಡ್ತೀವಿ ಹೆಚ್ಚಿನ ವಸ್ತುಲ್ಲ ಬರ್ಬೋದು ಕೊನಾರ್ಲ ಸಾಧ್ಯ ಬೆಳ್ತಂಗಡಿ ಹಿಕ್ಕದನ ವಸ್ತು ಇಜ್ಜಿ ವಿಚಿರ ಬೆಳ್ತಂಗಡಿಗೆ ಅಂಚದು ಮಾತ ವಸ್ತುಲ್ಲ ತಿಕ್ಕುಡು ಮಾತ ವಸ್ತು ಒಟ್ಟು ಮಲ್ಪಲ್ಲಿ ಕಳಸ ಕಾರ್ಯ ಪೊರ್ಲು ಲಾಭ ನಿರ್ಧಾರ ಇತ್ತ ಈ ಕಾಲಟ್ಲ ದುಂಬದ ಕಾಲದ ಲೆಕ್ಕ ಇತ್ತೆ ಬೇಗ ನಮ್ಮನ್ನ ಕೆಲಸ ಹಾಪುಂಡು ಕೂಡಲೇ ಮಲ್ಪರ ಹಾಪುಂಡು ಅಂಚದು ಮಾತೆಲ್ಲ ಭಕ್ತರು ಭಾರಿ ಭಕ್ತಿರು ದಾನ ಮಲ್ದರು ಬೊಕ್ಕ ಮುಲಿದ ವೇದಿಕೆ ಡಿಪ್ಪುನಾಕಲ್ಲ ತಿರ್ತಿ ಡಿಪ್ಪುನಾಕಲ್ಲ ಮಸ್ತನ ದಾನ ಮಲ್ದರು ಮಸ್ತ್ ಪುಣ್ಯ ಕಟ್ಟಂದರು ಮಸ್ತ್ ರೀತಿ ಈ ಸಂತೋಷದ ಭಾಗಿಯಾಗ ಮಾತೆರಲಿ ಎಡ್ಡ ಹೊಡೆದು ಮಾಡೋದು ಅರಸಲು ಮಲ್ಪಂಚಿದ ಈ ಕೆಲಸ ಭಾರಿ ಸಂತೋಷ ಆಯ್ತು ನಿಂಗೆ ಆರು ಈ ಕಾರ್ಯಕ್ರಮ ಆರ ಮೂಲಿದ ಗಣಪತಿ ದೇವಸ್ಥಾನ ಮಾರ್ಗದ ಬದಿಯಿಟ್ಟಿದ್ದೀನಿ ಏಪ ಬೋನಾಗಲ್ಲ ಏನೇನು ಮಾರ್ಗದ ಬದಿಯಿಟ್ಟು ಉಂಡು ಬೇರೆ ಒಂಜಿ ಹೆಜ್ಜೆ ದಿನ ಮಾರ್ಗಕ್ಕೆ ರಾಜಮಾರ್ಗಕ್ಕೆ ಒಂದು ಆಯ್ತಾಯ್ತು ಪಿರಪೋದು ಭಾರಿ ಪೊರ್ಲುಡು ಗಣಪತಿ ದೇವಸ್ಥಾನ ವಿರಾಜಮಾನ ಹತ್ತಿರ ಗಣಪತಿ ಸಂತುಷ್ಟರು ನನ್ನ ಮಾತಕ ಸದ ಸಂತೋಷ ಮೂಲೆ ಸಾಕ್ಷಿ ಗಣಪತಿ ದೇವಸ್ಥಾನ ಪಿರಪೋ ನಿರ್ಧಾರ ಮಾತರೆಗ್ಲೆ ಸಂತೋಷ ಆತನ ಅರೆಗ್ಲೆ ಸಂತೋಷ ಆತನ ಮಾತುಗಳೆಲ್ಲ ಪರಿಹಾರ ಮಲ್ಪೇರಿದ ಬಣ್ಣಂದು ಮಾತೆರೆಗ್ಲ ಸಂತೋಷ ಅಂಡಂದು ಬಣ್ಣದು ಈ ಕಾರ್ಯಕ್ರಮ ಗಿಡ ಬರ್ತದೆ ಭಾಗವಹಿಸೋದು ಭಾರಿ ಸಂತೋಷ ಪಡುತ್ತೆ ಮಾತೆರೆಗ್ಲ ಎಡ್ಡಾಡು ಗ್ರಾಮದ ಕುಂಭ ದೇವೇರಿ ಮಾತೆರೆ ಸೋಮನಾಥೇಶ್ವರಿ ದೇವೇರಿ ಮಾತೆರೆಲ್ಲ ಅನುಗ್ರಹ ಮಾಡ್ಪಟ್ಟು ಮಂಜುನಾಥ ಸ್ವಾಮಿ ಮಾತೆರೆಲ್ಲ ಅನುಗ್ರಹ ಮಾಡ್ಪಟ್ಟಂದು ಎನ್ನ ಪಾತ್ರ ಬಂದುಲೆ ನಮ್ಮನ ಮೋಕ್ಯದ ಪೂಜ್ಯ ಕಾವಂದಿರಿ ಶ್ರೀ ಕ್ಷೇತ್ರದ ಈ ಪುಣ್ಯಕ್ಷೇತ್ರಕ್ಕೆ ಬರ್ತದೆ ಅವ್ರನ್ನ ಪಾದಸ್ಪರ್ಶನ ಮಲ್ತದೆ ನಮಕ್ಕೆ ಆಶೀರ್ವಾದಪೂರ್ವಕ ಪೊರ್ಲುದ ಮದಿಪುನ ಕೊರ್ನಂಚಿನ ಪೂಜ್ಯ ಕಾವಂದಿರಿಗೆ ಭಕ್ತಿಪೂರ್ವಕವಾಯಿನಂಚಿನ ಪ್ರಣಾಮಲಿನೇ ಮಾತೆರನ ಪರವಾದ ಅರ್ಪಿಸಾವಂದುಲ್ಲ ಬಂದುಲೆ ಮಾತೆರ್ಲ ಗಮನಿಸಾವಡು ನನ್ನ ಈ ಚಾವಡಿಡೆ ಈ ಕಾರ್ಯಕ್ರಮ ಈ ಬೊಕ್ಕ ಶ್ರೀಕೃಷ್ಣ ಮೆಲೋಡೀಸ್ ಸವಣಾಲ ತಂಡ ಮಕ್ಕಳಿದ ಸಂಗೀತ ರಸಮಂಜರಿ ಕಾರ್ಯಕ್ರಮ ಬರ್ರೌಂಡು ಜಿ ಕನ್ನಡ ರಿಯಾಲಿಟಿ ಶೋ ಆಡಿಷನ್ ಭಾಗವಹಿಸನಂಚಿನ ಮಾಸ್ಟರ್ ಜಿತೇಶ್ ಗೌಡ ಸವಣಾಲು ಮಕ್ಕಳ ನೇತೃತ್ವದ ಬಾರಿ ಪೊರ್ಲುದ ತಂಡ ಸಾಂಸ್ಕೃತಿಕ ಕಾರ್ಯಕ್ರಮವನ್ನು ಕೊರ್ರವಲ್ಲೇರು ಅಂಚನೆ ಐಡ್ದ ಬೊಕ್ಕ ಈ ಚಾವಡಿಡೆ ಐಸಿರಿ ಕಲಾವಿದರು ವೇಣೂರು ಮಕ್ಕಳ ಅಭಿನಯ ಮಲ್ಪನಂಚಿನ ಜಗದೀಶ್ ಶೆಟ್ಟಿ ಕೆಂಚನಕೆರೆ ನಿರ್ದೇಶನದ ವಿಎನ್ ಕುಲಾಲ್ ವೇಣೂರು ವಿರಚಿತ ಮುತ್ತು ಮಣಿಪುಜಪನ ನಾಟಕ ಅವರುಂಡು ಐದು ದುಂಬುಗಾದಿತ್ತೆ ಧನ್ಯವಾದ ಸಮರ್ಪಣೆ ಈ ಕಾರ್ಯಕ್ರಮಕ್ಕೆ ಕೊರ್ರವಲ್ಲೇರು ನಮ್ಮನ ಪ್ರಧಾನ ಸಂಚಾಲಕರು ಮಾನ್ಯ ಶಿವಪ್ರಸಾದ್ ಅಜ್ಜಿಲೇರು ಇನ್ನಿತ ಕಾರ್ಯಕ್ರಮಗಳು ಮಸ್ತ್ ಒತ್ತಡ ಇತ್ತನಲ್ಲ ಪೂಜ್ಯ ಧರ್ಮಾಧಿಕಾರಿಗಳು ಈ ಕಾರ್ಯಕ್ರಮ ಬರ್ತದೆ ನಂಗೆ ಮದ ಆಶೀರ್ವಾದ ಮಲ್ದೇರು ಆರೆಗೆ ನಮ್ಮ ಸಮಸ್ತ ಬ್ರಹ್ಮಕಳಶೋತ್ಸವ ಸಮಿತಿ ಪರವಾದ ಎಂಕಲು ವಂದನೆಯನ್ನು ಸಲ್ಲಿಸಾವನ್ನುಲ್ಲ
ಮಾನ್ಯ ವಿಧಾನ ಪರಿಷತ್ ಸದಸ್ಯರಾದ ಹರೀಶ್ ಕುಮಾರ್ ಬೈದೇರು ಆರೆಗಲ ನಮ್ಮ ಬ್ರಹ್ಮಕಲಶ ಸಮಿತಿಯ ಪರವಾದ ತುಂಬ ಹೃದಯದ ಧನ್ಯವಾದ ಸಲ್ಲಿಸೋದಿಲ್ಲ. ಅಂಚನೆ ಇನಿ ಮಸ್ತ್ ಜನಕ್ಕೆ ನಮ್ಮ ಇನಿ ಮುಲ್ಪ ಸನ್ಮಾನ ಮಲ್ಪರ ಬಾಕಿ ಉಂಡು. ಎಲ್ಲ ದಿನ ಬೊಕ್ಕ ಎಲ್ಲಂದ ದಿನ ನಮ್ಮ ಬ್ರಹ್ಮಕಲಶ ಸಮಿತಿದ ಒರಿತ್ನ ಮಸ್ತ್ ಜನ ಬೆಂದ ನಕ್ಲಿಗೆ ಸನ್ಮಾನ ಮಲ್ಪರುಲ್ಲ ಸೇರ್ದಿನ ಮಾತ್ರೆಗಳ ಈ ಸಂದರ್ಭಡು ವಿಶೇಷವಾದ ಏನು ವಂದನೆ ಸಲ್ಲಿಸೊಂದು ಎಲ್ಲೇ ದಿನ ಕೂಡ ಸಭಾ ಕಾರ್ಯಕ್ರಮ ಮಲ್ತದು ಬಾಕಿತ್ ನಕ್ಲಿಗೆ ಸನ್ಮಾನದ ವ್ಯವಸ್ಥೆಲ್ಲ ನಾವು ಮಲ್ಪೋ ಇನ್ನಿತ್ತ ಕಾರ್ಯಕ್ರಮ ನಿರೂಪಣೆ ಮಲ್ತನ ಅಜಿತ್ ಕುಮಾರ್ ಕೊಕ್ರಾಡಿರು ಎಂಕಲ್ ನಾವು ಒಂದು ಎಲ್ಲ ಕಿರುಕಾಣಿಕೆಯನ್ನು ಸ್ವೀಕರಿಸಿ ಅವಡು ಪಣ್ಣದ ಕೇಳಿದ್ರು. ಇನ್ನಿತ ಕಾರ್ಯಕ್ರಮವನ್ನು ಬಾರಿ ಪೊರ್ಲುಡು ಪ್ರಚಾರ ಮಲ್ತದೆ. ಕಾರ್ಯಕ್ರಮ ಪೂರ ಯಶಸ್ವಿ ಆಪ್ಲಿಕ ಕಾರಣೀಕರ್ತರ ಎಂಚಿನ ಪತ್ರಿಕಾ ಮಾಧ್ಯಮದ ಕಲೆಗೆ ದೃಶ್ಯ ಮಾಧ್ಯಮದ ಕಲೆಗೆ ಪಾತೆರೆಗಳ ಎಂಕಲು ನೇರ ಪ್ರಸಾರನು ಮಲ್ತನಂಚಿನ ಸುದ್ದಿವಾಹಿನಿ ಬೊಕ್ಕ ಚಿಗುರು ಅಂಚೆನೆ ನಮ್ಮ ಕುಡ್ಲ ಮಕ್ಕಳಿಗೆ ಮಾತೆರೆಗಳ ಎಂಕಲು ಬ್ರಹ್ಮಕಲಶ ಸಮಿತಿದ ಒತ್ತಿಡಿದು ಪ್ರೀತಿಪೂರ್ವಕವಾಯಿನ ಕೃತಜ್ಞತೆಯನ್ನು ಸಲ್ಲಿಸೋದಿಲ್ಲ. ಈ ಒಂಜಿ ಸಮಾರಂಭಗೂ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕರಿಸಂಚಿನ ಮಾತೆರೆಗಳ ಎಂಕಲು ಬ್ರಹ್ಮಕಲಶೋತ್ಸವ ಸಮಿತಿದ ಒತ್ತಿಡಿದು ಪ್ರೀತಿಪೂರ್ವಕವಾದ ಅಭಿನಂದನೆ ಧನ್ಯವಾದವನ್ನು ಸಮರ್ಪಣೆ ಮಾಡ್ತೀನಿ. ಮಾತಾ ಭಕ್ತ ಬಾಂಧವ್ಯಗಳ ಅಲ್ಪ ಫಲಹಾರದ ವ್ಯವಸ್ಥೆಯನ್ನು ಮಲ್ತದ, ಒಣಸದ ವ್ಯವಸ್ಥೆಯನ್ನು ಮಲ್ತದ. ನಿಖಲು ಮಾತೆಲ್ಲ ಒಣಸಲ್ನ ಫಲಹಾರವನ್ನು ಸ್ವೀಕಾರ ಮಲ್ತು ಪೋಡು. ರಾತ್ರಿ 10 ಗಂಟೆಗೆ ಸರಿಯಾದ ಎಂಕಲ್ ಅಲ್ಪ ಒಣಸದ ವ್ಯವಸ್ಥೆ ಅಲ್ಲ ಫಲಹಾರದ ವ್ಯವಸ್ಥೆಯನ್ನ ಎಂಕಲು ಉಂತಾಬ ದಯ ಮಲ್ತದೆ ಐಡು ದುಂಬು ನಿಖಲೈನ ಮಾತೆಲ್ಲ ಸ್ವೀಕಾರ ಮಲ್ತು ಪೋಡು ಪಣದೆ ನಿಖಲ್ಡ ವಿನಂತಿ ಮಲ್ತಂದಿಲ್ಲ. ಇನ್ನಿತ ದಿನಕ್ಕೂ ಎಂಗ್ಲೆಗೆ ಮಜ್ಜಿಗೆದ ಸೇವೆನೆ ಒದಗಿಸಾದ ಕೊರತು ನಕಲೆ KMFದ ಕುಡ್ಲದ ಅಧ್ಯಕ್ಷರು ಪದಾಧಿಕಾರಿಗಳಿಗೆ ಅಂಚೆನೆ ಆಯ್ತ ವ್ಯವಸ್ಥೆ ಎಂಕ್ಲೆ ಮಲ್ಪಾದ ಕೊರನಂಚಿನ ಸತೀಶ್ ಕೆ ಕಾಶಿಪಟ್ನ ಮೊಕ್ಲೆ ಮಾತೆರೆಗಳ ಎಂಕ್ಲು ಅಭಿನಂದನೆ ಸಲ್ಲಿಸೋದಿಲ್ಲ. ಅಂಚೆನೆ ಪ್ರತಿದಿನಲ ಎಂಕ್ಲೆಗೆ ಮಜ್ಜಿಗೆದ ಸೇವೆನೆ ಒದಗಿಸಾದ ಕೊರಪಂಚಿನ ಸುಳುಕೇರಿದ ಸುಂದರ್ ಶೆಟ್ರಿಗಳ ಎಂಕ್ಲು ಅಭಿನಂದನೆ ಕೊರೊಂದಿಲ್ಲ. ಈ ಒಂಜಿ ಕಾರ್ಯಕ್ರಮಡು ಮಾತೆರ್ಲ ಪಿರವ್ರದು ಸಹಕಾರ ಕೊರದು ಸರ್ವ ರೀತಿಯ ಸಹಕಾರ ಕೊರಪಂಚ ಮಾತೆರೆಗಳ ಯಾನಿ ಸಂದರ್ಭಡು ಅಭಿನಂದನೆ ಸಲ್ಲಿಸೋದಿಲ್ಲ. ಸೋಮನಾಥೇಶ್ವರಿ ದೇವಸ್ಥಾನ ದೇವರಿಗೆ ಸುರುಕಾದ ಅಡ್ಡ ಬರೋಂದು ಅರ್ವ ಸೀಮೆದ ಅರಸಲೆಗೆ ತರೆತಗ್ಗಾದ ಅಂಜನೆ ಈ ಗ್ರಾಮಡು ನೆಲೆಯಂಚಿನ ಮಾತಾ ದೈವಿಕ ಶಕ್ತಿಲಿಗೆ ವಂದನೆ ಮಲ್ತೊಂದು ಇನ್ನಿತ ಈ ಒಂಜಿ ಬ್ರಹ್ಮ ಕಲಶೋತ್ಸವದ ಈ ಒಂಜಿ ಛಾತ್ರಿ ಸೇರಿದಿಂಚಿ ಮಾತಾ ಭಗವದ್ಭಕ್ತರಿಗೆ ಮೋಕೆಡ್ ಎದುಕೊಂದು ಇನಿ ಶ್ರೀಕೃಷ್ಣ ಮೆಲೋಡಿಸ್ ಸೌನಾಲ್ ಮುಕ್ಲೇಡ್ದು ಒಂಜಾತ ಪಡ್ತು ಭಕ್ತಿ ಜನಪದ ಬೊಕ್ಕ ಭಾವಗೀತೆದ ಸಮ್ಮೇಳದೊಟ್ಟಿಗೂ ಸಂಗೀತ ಕಾರ್ಯಕ್ರಮ ಇತ್ತೆ ತಾನೆ ಈ ಒಂಜಿ ವೇದಿಕೆ ನಡಪೆರುಂಡು ಬತಿಜಿ ಮಾತಾ ಭಕ್ತರಿಗೆ ಕುಡರ ಮೋಕೆಡ್ ಎದುಕೊಂಡು ವಿವಂಜಿ ಕಾರ್ಯಕ್ರಮ ನಿರ್ವಿಘ್ನವಾದ ನಡಪಡಾಂಡ ಆನೆ ಮೌನ್ಯದ ತಡಪೆಗೆ ಬಿತ್ತ ಕಿಂಡ್ಯ ಕಂಡದ ನಾಯಕ ವಿನಾಯಕ ದೇವರನ್ನ ಸುಖಿಪ್ನಂಚಿನ ಪೊರ್ತು ಇನಿ ಈ ಒಂಜಿ ಪೊರ್ಲಕಂಠದ ವೇದಿಕೆಡ್ ಜಿತೇಶ್ ಗೌಡ ಸೌನಾಲ್ ಜಿ ಕನ್ನಡ ಖ್ಯಾತಿನಿ ಪಡೆಯನಂಚಿನ ರಿಯಾಲಿಟಿ ಶೋಗು ಪೋದು ಸ್ಪರ್ಧೆಗೆ ಭಾಗವಹಿಸಿನಂಚಿನ ಜಿತೇಶ್ ಗೌಡ ಸೋನಾಲ್ ಇತ್ತ ತನ್ನ ವೇದಿಕೆ ತಲುಪೊಲ್ಲರು ವೇಂಜಿ ಕಾರ್ಯಕ್ರಮ ನಿರ್ವಿಘ್ನವಾದ ನಡಪಡಾಂಡ ಆನೆ ಮೌನ್ಯದ ತರಪೆಗೆ ಕಿನ್ನೆ ಕಂಡದ ನಾಯಕ ವಿನಾಯಕ ದೇವರನ್ನ ಸುಖಿಪ್ನಂಚಿನ ಪೊರ್ತು ತಂಡದ ಹೆಸರಾಂತ ಕಲಾವಿದೆ ಜಿತೇಶ್ ಗೌಡ ಮೇರ್ನ ಪೊರ್ಲ ಕಂಠದ ಸೊರಟು ಬರೋದು ಒಂಜಿ ಪೊರ್ಲುದ ಭಕ್ತಿದ ಸುಖಿಪಿತ ಜೋರಾಯಿನ ಕೈ ಚಪ್ಪಾಳೆ ಕೊರ್ಲೆ ಜಿತೇಶ್ ಗೌಡ ಸೋನಾಲ್ ಬೇರೆ. ಹಲ್ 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 ಗಣಪತಿ ಬುದ್ಧಿದಾತನೇ ಸಿದ್ಧಿನಾಥನೇ
ಸಲಹು ಗಣೇಶನೇ ವಿದ್ಯಾಧಿಪನೇ. ನೀ ನಮ್ಮ ಗೆಲುವಾಗಿ ಬಾ, ನೀ ನಮ್ಮ ಗೆಲುವಾಗಿ ಬಾ, ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ, ನೀ ನಮ್ಮ ಗೆಲುವಾಗಿ ಬಾ, ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ. ಗುರುಕುಲಕ್ಕೆ ವರವಾಗಿ ಗುರಿ ತೋರು ಗುರುವಾಗಿ ಪುರಿ ನೀನು ಎಂದೆಂದು ಕರುಣಾಳು ಬಾ ಬಂದು, ನೀ ನಮ್ಮ ಗೆಲುವಾಗಿ ಬಾ, ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ. ಬಾಳಲ್ಲಿ ಒಂದಾಗಿ ಬಾ ನಮ್ಮ ಜೊತೆಯಾಗಿ, ಕ್ಷಣ ಕ್ಷಣವೂ ನಮಗಾಗಿ ನೆರವಾಗು ಬೆಳಕಾಗಿ. ಬಾಳಲ್ಲಿ ಒಂದಾಗಿ ಬಾ ನಮ್ಮ ಜೊತೆಯಾಗಿ, ಕ್ಷಣ ಕ್ಷಣವೂ ನಮಗಾಗಿ ನೆರವಾಗು ಬೆಳಕಾಗಿ. ದಯ ಇರಲಿ ನಮ್ಮಲ್ಲಿ ಗತಿ ನೀನೆ, ಆದಿಯಲ್ಲಿ ನೀ ನಮ್ಮ ಗೆಲುವಾಗಿ ಬಾ, ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ. ನಿಧಿಯಾಗಿ ವಿಧಿಯಾಗಿ ಸುದೆ ತುಂಬು ಒಲವಾಗಿ, ಹಿರಿಯಾದ ಸಿರಿ ನೀನು ಈ ಬಾಳ ಸವಿಜೇನು. ನಿಧಿಯಾಗಿ ವಿಧಿಯಾಗಿ ಸುದೆ ತುಂಬು ಒಲವಾಗಿ, ಹಿರಿಯಾದ ಸಿರಿ ನೀನು ಈ ಬಾಳ ಸವಿಜೇನು. ದಯ ಇರಲಿ ನಮ್ಮಲ್ಲಿ ಗತಿ ನೀನು, ಆದಿಯಲ್ಲಿ ನೀ ನಮ್ಮ ಗೆಲುವಾಗಿ ಬಾ, ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ. ಗುರುಕುಲಕ್ಕೆ ವರವಾಗಿ ಗುರಿ ತೋರು ಗುರುವಾಗಿ, ನೀ ನಮ್ಮ ಗೆಲುವಾಗಿ ಬಾ, ನೀ ನಮ್ಮ ಗೆಲುವಾಗಿ ಬಾ, ನೀ ನಮ್ಮ ಗೆಲುವಾಗಿ ಬಾ. ಥ್ಯಾಂಕ್ ಯು. ಛೀ, ನೀ ನಮ್ಮ ಗೆಲುವಾಗಿ ಬಾ ಎಂಚಾತಂಡೆ ಚಪ್ಪಾಳೆ ತಿಕ್ಕೊಂದಿಸಿ ಬಾಲೆಗೆ. ಥ್ಯಾಂಕ್ ಯು ಸೋ ಮಚ್ ಜಿತೇಶ್ ಗೌಡ್ರೆ. ನನ್ನ ದುಮ್ಮುದ ಗೀತೆ ಬರೋದುಂಡು ಬಾರಿ ಪುಗರ್ಮೆನ ಪಡೆಯನಂಚಿನ ಒಂದು ಗೀತೆ, ಓಡಿ ಓಡಿ ಬಂದು ಹನೆಗೆ ನೀಡಿ ನೀಡಿ ಡಿಟಿಕ್ ಪನಪನಚಿನ ಬರ್ಲು ದಪ್ಪದಕ್ಕೂ ಧ್ವನಿಗೂಟ ಬರೋದುಲ್ಲೇರು. ಶ್ರಾವ್ಯ ಸೌನಾಲು ಜೋರ್ದಾರ್ ಕೈತಾಟಿ ಬರೋಡೊಂದು ಕೇಳೋದಿಲ್ಲ. ಶ್ರಾವ್ಯ ಸೌನಾಲ್ಗೂ ಒಂದ್ಸರಿ ಜೋರಾದ ಕೈ ಚಪ್ಪಾಳೆ. ಛೀ, ಓಡಿ ಓಡಿ
ರಾಜಮಣಿ ಕಿರಣ ಮುಕುಟಧರಿ ಶಿರದಲ್ಲಿ ಕಿರಣ ಮುಕುಟಧರಿ ಶಿರದಲ್ಲಿ ಸರಿ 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 ದಾಡು ತಡಿಡಿಯಾಡ್ಯಾನೆ ರಂಗ ಡಿಡಿಯಾಡ್ಯಾನೆ ಡಿಡಿಯಾಡ್ಯಾನೆ ರಂಗ ಡಿಡಿಯಾಡ್ಯಾನೆ ಚಂದ್ರಶೇಖರ ಹಂಸವಾಹನ ಇಂದ್ರಾದ್ಯಾರಾಕಾಶದಲ್ಲಿ ಚಂದ್ರಶೇಖರ ಹಂಸವಾಹನ ಇಂದ್ರಾದ್ಯಾರಾಕಾಶದಲ್ಲಿ ದುಮ್ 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 ಬಿಬಿ ನುಡಿಸೆ ದುಮ್ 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 ಬಿಬಿ ನುಡಿಸೆ ಬಂದೇ ಹಿಕ್ಕು ಬಂದೆ ಬಂದೆ ಬಂದೆನು ತಾಡಿಡಿಯಾಡ್ಯಾನೆ ರಂಗ ಡಿಡಿಯಾಡ್ಯಾನೆ ಡಿಡಿಯಾಡ್ಯಾನೆ ರಂಗ ಡಿಡಿಯಾಡ್ಯಾನೆ ಪಿಂತಿರುಗಿ ಪೋಗಿ ನೀನು ಅಂತರಿಸಿ ದೂರದಲ್ಲಿ ಪಿಂತಿರುಗಿ ಪೋಗಿ ನೀನು ಅಂತರಿಸಿ ದೂರದಲ್ಲಿ ನಿಂತು ವಿಜಯ ವಿಠ್ಠಲರಾಯನು ನಿಂತು ವಿಜಯ ವಿಠ್ಠಲರಾಯನು ನಿಂತಿರಿ ಎಂದು ಡಿಡಿಯಾಡ್ಯಾನೆ ರಂಗ ಡಿಡಿಯಾಡ್ಯಾನೆ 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 ಹೊಸ ಟೈಟ್ ತೆಗೆಯುತ್ತೆ. ಥ್ಯಾಂಕ್ ಯು ಸೋ ಮಚ್. ಪೊರ್ಲುದ ಪದ ಹಲ್ ಹಲ್ ಚಕ್ ಛಿ ಛಿ ಥ್ಯಾಂಕ್ ಯು ಸೋ ಮಚ್. ಪೊರ್ಲುದ ಪದ ಡಿಡಿಯಾಡ್ಯಾನೆ ರಂಗ ದುಂಬುದ ಪದ ತಂಚಿ ಬರುದುಲ್ಲೆರೆ ಮಲ್ಲಿಕಾರ್ಜುನ ಬೇರಾದರ್ ವಾಮದ ಪದ ಒಮ್ಮೆರ್ನ ಪೊರ್ಲಕಂಠದ ಪೊರ್ಲುದ ಪದ ವಾಯ್ಸ್ ಡೊಂಜಿ ಪೊರ್ಲುದ ಪದ ಬರೊಂದುಂಡು ಶ್ರೀಕಂಠ ವಿಷಕಂಠ ಜೋರ್ದ ಕೈತಾಟಿ ಬರಡು ಶ್ರೀಕಂಠ ವಿಷಕಂಠ ಮನೆ ಪೊರ್ಲುದ ಪದಕ್ಕೆ ಧ್ವನಿಗೋಡ ಬರದುಲ್ಲೆರೆ ನಮ್ಮನ ವಾಮದ ಪದ ಹೊಡೆದು ಬದಿದ್ದೇರೆ ಮಲ್ಲಿಕಾರ್ಜುನ ಬೇರದಾರು ಬೇರ್ನ ಪೊರ್ಲುದ ಸೊರಟು ಬರೊಂದುಂಡು ಪೊರ್ಲುದ ಪದ ಹಲೋ ಶ್ರೀಕಂಠ ವಿಷಕಂಠ ಶ್ರೀಕಂಠ ವಿಷಕಂಠ
ಲೋಕವನ್ನುಳಿಸಲು ವಿಷವನ್ನು ಕುಡಿದ ನಂಜುಂಡೇಶ್ವರನೇ, ಲೋಕವನ್ನುಳಿಸಲು ವಿಷವನ್ನು ಕುಡಿದ ನಂಜುಂಡೇಶ್ವರನೇ, ಗತಿ ನೀನೆಂದರೆ ಓಡುತ್ತ ಬರುವ ಕರುಣಾಸಾಗರಣೇ, ಗತಿ ನೀನೆಂದರೆ ಓಡುತ್ತ ಬರುವ ಕರುಣಾಸಾಗರಣೇ. ಶ್ರೀಕಂಠ ವಿಷಕಂಠ, ಶ್ರೀಕಂಠ ವಿಷಕಂಠ. ಹರಿಯುವ ನದಿಯಲ್ಲಿ ಕಲರವನಾದ ಕೂಡ ಶಿವ ಶಿವ ಎನ್ನುತ್ತಿದೆ, ಅರಳಿದ ಸುಮದಲ್ಲಿ ನಲೆಯುತ ಭ್ರಮರವು ಶಿವನಾಮ ಹಾಡುತ್ತಿದೆ. ಬೀಸುವ ಗಾಳಿಯು ಪರಿಮಳ ಚೆಲ್ಲುತ್ತ ನಿನ್ನನೆ ಸ್ಮರಿಸುತ್ತಿದೆ, ಬೀಸುವ ಗಾಳಿಯು ಪರಿಮಳ ಚೆಲ್ಲುತ್ತ ನಿನ್ನನೆ ಸ್ಮರಿಸುತ್ತಿದೆ. ಶ್ರೀಕಂಠ ವಿಷಕಂಠ, ಶ್ರೀಕಂಠ ವಿಷಕಂಠ. ಲೋಕವನ್ನುಳಿಸಲು ವಿಷವನ್ನು ಕುಡಿದ ನಂಜುಂಡೇಶ್ವರನೇ, ಲೋಕವನ್ನುಳಿಸಲು ವಿಷವನ್ನು ಕುಡಿದ ನಂಜುಂಡೇಶ್ವರನೇ, ಗತಿ ನೀನೆಂದರೆ ಓಡುತ್ತ ಬರುವ ಕರುಣಾಸಾಗರಣೇ, ಗತಿ ನೀನೆಂದರೆ ಓಡುತ್ತ ಬರುವ ಕರುಣಾಸಾಗರಣೇ. ಶ್ರೀಕಂಠ ವಿಷಕಂಠ, ಶ್ರೀಕಂಠ ವಿಷಕಂಠ. ಸಾವಿರ ಜನುಮವೇ ಬಂದರೂ ಹೀಗೆ ನಿನ್ನ ಸನ್ನಿಧಿಯಲ್ಲಿ ಇರಿಸು, ಉಸಿರಿನ ಉಸಿರಲ್ಲೂ ತಂದೆ ಎಂದು ನಿನ್ನ ನಾಮವನ್ನು ಬೆರೆಸು. ಕತ್ತಲಲ್ಲಿ ಇರುವೆ ನೆಮ್ಮದಿ ತುಂಬಿ ಕೈ ಹಿಡಿದು ನಡೆಸು, ಕತ್ತಲಲ್ಲಿ ಇರುವೆ ನೆಮ್ಮದಿ ತುಂಬಿ ಕೈ ಹಿಡಿದು ನಡೆಸು. ಶ್ರೀಕಂಠ ವಿಷಕಂಠ, ಶ್ರೀಕಂಠ ವಿಷಕಂಠ. ಲೋಕವನ್ನುಳಿಸಲು ವಿಷವನ್ನು ಕುಡಿದ ನಂಜುಂಡೇಶ್ವರನೇ, ಲೋಕವನ್ನುಳಿಸಲು ವಿಷವನ್ನು ಕುಡಿದ ನಂಜುಂಡೇಶ್ವರನೇ, ಗತಿ ನೀನೆಂದರೆ ಓಡುತ್ತ ಬರುವ ಕರುಣಾಸಾಗರಣೇ. ಶ್ರೀಕಂಠ ವಿಷಕಂಠ, ಶ್ರೀಕಂಠ ವಿಷಕಂಠ. ಧನ್ಯವಾದಗಳು. ಥ್ಯಾಂಕ್ ಯು ಸೋ ಮಚ್. ಶ್ರೀಕಂಠ ವಿಷಕಂಠ ಪೊರ್ಲುದ ಪದ ಕೇಂದರೆ ಚಪ್ಪಾಲೆಲ್ಲ ಬರೋದನ್ನು ಯೋಜಿ ದೇವರನ ಸಾನ್ನಿಧ್ಯೋಡು ನಡುಪುಡೊಚ್ಚಿದ ಬ್ರಹ್ಮ ಕಲಸೋತ್ಸವ ಮಾತೆರ್ಲ ಭಗವದ್ಭಕ್ತಿಯರು ಸೇರ್ದರೆ ಇತ್ತೊಂಜಿ ಪೊರ್ಲುದ ಪದ ಒಂಜಿ ಬರೋದು ಸಂತೋಷ್ ಮೇರ್ನ ಪೊರ್ಲುದ ಸೊರಟು ಜೋರ್ದ ಕೈತಾಟಿ ಬರಡೆ ಸಂತೋಷ್ ಮೇರೆಗೆ ಒಂಜಿ ಪೊರ್ಲುದ ಕೈತಾಟಿ ಇತ್ತೆ ಆರ್ನ ಸೊರಟು ಬರೋದೊಂಜಿ ಪೊರ್ಲುದ ಪೊರ್ಲ ಕಂಠದ ಪದ ನಿಕ್ಲಿಗೋಸ್ಕರ. ರಾತ್ರಿ 10 ಗಂಟೆಗೆ ಸರಿಯಾದ ಒಣಸ ಛತ್ರನು ಎಂಕಲು ಅಲ್ಪ ಬಂದು ಮಲ್ಪದೆ ಮಲ್ಪದು ಒಣಸ ಮಲ್ಪನ್ನಾಗಲು ಅಲ್ಪ ಅನ್ನಪ್ರಸಾದನು ಮಾತ್ರ ಸ್ವೀಕಾರ ಮಲ್ಪಡು ಪಡೆದು ವಿನಂತಿ ಮಲ್ಪದೆ.
ಹಲೋ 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 ಹ್ರೀಂ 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 ಜಾಪತುಷ್ಟೇ ಹಿಮರುಜಿ ಮುಕುಟೇ ವಲ್ಲಘೀ ವ್ಯಗ್ರಹಸ್ತೆ ಮಾತರ್ ಮಾತರ್ ನಮಸ್ತೆ ದಹ ದಹ ಜಡತಾ ದೇಹಿ ಬುದ್ಧಿಂ ಪ್ರಶಾಂತ ವಿದ್ಯೆ ವೇದಾಂತ ವಿದ್ಯೆ ಪರಿಣತ ಪಠಿತೆ ಮೋಕ್ಷದೆ ಮುಕ್ತಿ ಮಾರ್ಗೇ ಮಾರ್ಗಾತೀತ ಸ್ವರೂಪೇ ಭವಮಪ ವರದಾ ಶಾರದೆ ಶುಭ್ರಹಾರಿ ಶಾರದೆ ದಯೆ ತೋರಿದೆ ಶಾರದೆ ದಯೆ ತೋರಿದೆ ನಿನ್ನ ಕರುಣೆಯ ಕಡಲಲ್ಲಿ ಮುತ್ತಾದೆ ನಾ ಮುತ್ತಾದೆ ಶಾರದೆ ದಯೆ ತೋರಿದೆ ಶಾರದೆ ದಯೆ ತೋರಿದೆ ಬೆಳಕಿನಲ್ಲಿ ಬಿಳಿಯ ಕಮಲದಲ್ಲಿ ಬಿಳಿಯ ವಸ್ತ್ರವನ್ನು ಧರಿಸಿ ಬಿಳಿಯ ಕುಸುಮಗಳ ಮಾಲೆ ಕೊರಳಲಿರೆ ಬೆಳ್ಳಿ ವೀಣೆಯನ್ನು ನುಡಿಸಿ ನಿನ್ನ ಕಂಗಳ ಬೆಳಕನು ನನ್ನ ಕಂಗಳಲ್ಲಿ ತುಂಬಿದೆ ನಿನ್ನ ಕಂಗಳ ಬೆಳಕನು ನನ್ನ ಕಂಗಳಲ್ಲಿ ತುಂಬಿದೆ ಏಳು ಮಗುವೆ ಮೇಲೇಳು ಎಂದು ಹೊಸ ಬಾಳ ತಂದೆ ನಮ್ಮ ಶಾರದೆ ದಯೆ ತೋರಿದೆ ಶಾರದೆ ದಯೆ ತೋರಿದೆ ಅಂಧಕಾರದಲ್ಲಿ ನೊಂದು ಬಳಲುತ್ತಿರೆ ಬಂದು ಕೈಯ ಹಿಡಿದೆ ಕಂದಯೇ ಕಳುವೆ ಮುಂದೆ ದಾರಿ ಇದೆ ಎಂದು ನೀನೆ ನುಡಿದೆ ತಂದೆ ತಾಯಿಯ ಪುಣ್ಯವೋ ನಾನೆಂದು ಮಾಡಿದ ಪೂಜೆಯೋ ತಂದೆ ತಾಯಿಯ ಪುಣ್ಯವೋ ನಾನೆಂದು ಮಾಡಿದ ಪೂಜೆಯು ಇಂದು ನಿನ್ನ ಕೃಪೆಯಿಂದ ನಾನು ಆನಂದ ಪಡೆದೆ ನಮ್ಮ ಶಾರದೆ ದಯೆ ತೋರಿದೆ ಶಾರದೆ ದಯೆ ತೋರಿದೆ ನಿನ್ನ ಕರುಣೆಯ ಕಡಲಲ್ಲಿ ಮುತ್ತಾದೆ ನಾ ಮುತ್ತಾದೆ ಶಾರದೆ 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 ಥ್ಯಾಂಕ್ ಯು ಶಾರದೆ ಶಾರದೆ ದಯೆ ತೋರಿದೆ ಕೊರ್ಲುದ ಪದ ಕೇಂಡರೆ ಎಂಚಾತಂದ್ರೆ ಖುಷಿ ಆದುಂಡ
ಚಪ್ಪಾಳೆ ಬರೋದುಂಡು ಖುಷಿ ಒಂದುಂಡು ಶಾರದೆ ದಯತರು ಆತೆ ಪೊರ್ಲುದ ಒಂಜಿ ಸ್ವರ ಕೊಡ್ತೇವೆ ನಮ್ಮ ಪ್ರೀತಿದಾರೆ ಇತ್ತೆ ಒಂಜಿ ಎಲ್ಲ ಒಂಜಿ ಬಾಲ ಪ್ರತಿಭೆ ಚಿರಾಗ್ KS ಕಕ್ಕೆ ಪದ ಉಂಬೆರ್ನ ಪೊರ್ಲುದ ಸೊರಟೊಂಜಿ ಮಾಯದ ಬೊಲ್ಪುಗು ಕತ್ತಲೆ ವಾಜಿನ ಪನ್ಪುನ ಪೊರ್ಲುದ ಪದ ಬರೋದುಂಡು ಜೋರ್ದ ಕೈತಾಟಿ ಬಾಲ ಪ್ರತಿಭೆಲೆ ಕೊಡ್ದೆ ಬಂಡ ಅಕ್ಲೆ ವೇದಿಕೆ ತಿಕ್ಕು ನನಿತೆ ಸುರುಸುತ್ತ ವೇದಿಕೆ ಅಂಚದು ಜೋರ್ದ ಕೈತಾಟಿ ನಿಕ್ಲ ಬರೋಡು ಈ ಒಂಜಿ ಬ್ರಹ್ಮ ಕಲಸೋಡು ಪನ್ಪುನಂಚಿನ ಯೋಗ ಭಾಗ್ಯ ಅಂಬ್ಯಾಗ ತಿಕ್ಕದಿನ ಥ್ಯಾಂಕ್ ಯು ಸೋ ಮಚ್. సూర్య పోపి తాజిడు ముగల తోజుండా ముగల పోపి తాజిడు కాలి బీజిండా కాలి బీజి కాడుగు బర్స బత్తుండా బత్తి బర్స మాత కడలు సేరుండా బెచ్చ బెచ్చ కంತೆರು ಬಾನ ದೇವೆರು ಭೂಮಿ ದಿಂಜ ಬೆಚ್ಚ ಕೊರ್ದು ನೀರ ಕೊನೆಯರು ಓ ದೈವ ದೇವರೇ ಕಾಪುಲೆ ನರಮಾನಿ ಮಲ್ತಿ ಕರ್ಮ ಒಟ್ಟು ತೆಂಬರೆ ಮಾಯದ ಬೊಲ್ಪುಗು ಕತ್ತಲೆ ಮಾಜಿನು ಮಾಜನಿ ನೆರಳೆನ್ನ ಬುಲ್ತೊಂದುಂಡು ಮಾಯದ ಬೊಲ್ಪುಗು ಕತ್ತಲೆ ಮಾಜಿನು ಮಾಜನಿ ನೆರಳೆನ್ನ ಬುಲ್ತೊಂದುಂಡು ದಂಟಿನ ಸಾದಿಡು ನಡತೊಂದು ಪೋನಗ ಕಣ್ಣಗ ಕತ್ತಲೆ ಕಂತೊಂದುಂಡು ದಾಜಿ ಮೂಲು ತತ್ತೊಂದುಂಡು ಮಾಯದ ಬೊಲ್ಪುಗು ಕತ್ತಲೆ ಮಾಜಿನು ಮಾಜನಿ ನೆರಳೆನ್ನ ಬುಲ್ತೊಂದುಂಡು ತಾಜಿಡು ಪಿಲ್ಪಜ್ಜ ತೂಯಿನ ನೆರಮಾನಿ ತಿಗಲೆಡು ಕೋಡಿಗೆ ಪುಟ್ಟೊಂದುಂಡು ತಾಜಿ ತತ್ತೊಂದುಂಡು ತಾಜಿಡು ಪಿಲ್ಪಜ್ಜ ತೂಯಿನ ನೆರಮಾನಿಗೆ ತಿಗಲೆಡು ಪೋಡಿಗೆ ಪುಟ್ಟೊಂದುಂಡು ತಾಜಿ ತತ್ತೊಂದುಂಡು ನರಮಣಿ ರಕ್ಕಸೆ ಆಪಿನಿದಾಯಗು ಭೂಮಿ ಮಸನ ಒಂದುಂಡು ತಾಜಿ ಮೂಲು ತತ್ತೊಂದುಂಡು ಮಾಯದ ಬೊಲ್ಪುಗು ಕತ್ತಲೆ ಮಾಜಿಂಡು ಮಾಜನಿ ನೆರಳೆನ್ನ ಬುಲ್ತೊಂದುಂಡು ನುಂಡು ಪಡೈ ಕಾಸರು ವಾನರಸೆ ಬಿರುಸೆ ಬರುವೆ ಪಡೈ ಪಂಡೆರು ತೆಂಕನೆ ತಡಿಕ ಬೀಜರೆಂದು ಅಗಲು ಪನ್ನಗ ಓಡೆ ಪೋಪದಾನುಡೊಂದು ಡೆನನ ಡೆನ್ನೆಯೇ ತೆಂಕನೆ ತಡಿಕ ಬೀಜರೆಂದು ಅಗಲು ಪನ್ನಗ ಓಡೆ ಪೋಪದಾನುಡೊಂದು ಡೆನನ ಡೆನ್ನೆಯೇ. ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೋ ಮಚ್. ಇತ್ತೊಂಜಿ ಪೊರ್ಲುದ ಪದ ಬರೋದುಂಡು ಮಾಸ್ಟರ್ ಕಾರ್ತಿಕ್ ಬೊಕ ಚೈತ್ರ ಕಲ್ಲಡ್ಕ ಪದ ಪಂತಿನಂಚಿನ ಪೊರ್ಲುದ ಪದ ಓ ತುಳುವನಾಡ ಧರ್ಮ ತುಡರು ದೈವ ಕೊರಗಜೆ ಎರೆ ಪುರ ಅದು ಕೊರಗಜೆ ಇಷ್ಟ ತುಕ ಕೈದರ್ಪಿಲೆ ತುಕ ಮಾತೆರೆಗ್ಲ ಕೊರಗಜ್ಜೆವನ್ನ ಮಸ್ತ್ ಇಷ್ಟ ದೇವಂಡ ಇನಿ ದೇಶ ವಿದೇಶಡ್ಲ ನಮ್ಮನ ಕೊರಗಜ್ಜೆ ಬಾರಿ ಪುಗರ್ಮೆನು ಪಡೆದು ಇನಿ ಮಾತೆರೆಗ್ಲ ನಮ್ಮಿನಡೆಗು ಇಮ್ಮುನು ಕೊರಪುನಂಚಿನ ದೈವಿಕ ಶಕ್ತಿ ಓಪಂಡ ಅವು ನಮ್ಮ ಕೊರಗಜ್ಜೆ ಮಾತೆರ್ಲ ಕರಿಗಂದ ಪಾಡದೆ ಮಾತ ಕೊಡಿಗಿಲ ಕೈ ಮುಗಿದು ಪೋಪನ ಅಂಚದು ಮಾಸ್ಟರ್ ಕಾರ್ತಿಕ್ ಮೂಲೆ ಉಲ್ಲೆರು ಅಂಚನೆ ಉಲ್ಲೆರು ಮಾಸ್ಟರ್ ಕಾರ್ತಿಕ್ ಜಿತೇಶ್ ಸೌನಲ್ ಬೇರೆ
ಮೂರ್ತಿ ಚಿಕ್ಕದಾದರೂ ಕೀರ್ತಿ ದೊಡ್ಡದು. ಹಲವಾರು ರಿಯಾಲಿಟಿ ಶೋ ಅಂಚನೆ ಮಲಮಲ್ಲ ವೇದಿಕೆ ಪದ ಪಂಡದು ಇನಿ ಮಾತೇರ್ನ ಜನ ಮನ ಗೆಲ್ತಿನಚ್ಚಿನ ಜಿತೇಶ್ ಗೌಡ್ರು ಎಲ್ಲ ಟೀಮ್ ಕಟ್ಟೊಂದಿರು ಶ್ರೀಕೃಷ್ಣ ಮೆಲೋಡೀಸ್ ಸೌನಾಲ್ ಪಂಡದು ಇತ್ತೆ ಆರ್ನ ಸೊರಟು ನಿಕ್ಲೊಂಜಿ ಪೊರ್ಲದ ಪದಕ್ಕೆ ಏನ್ ಬರತ್ತಾ? ಓಕೆ, ಜೋರದ ಕೈತಾಟಿ ಬರಡು ಸೌನಾಲ್ದ ಜಿತೇಶ್ ರೀ. ಹಲೋ ಥ್ಯಾಂಕ್ ಯು ಸೋ ಮಚ್ ಬಾಣದೇವರು ಬಲ್ಪುದಾರತಿ ಸ್ವಾಮಿ ಅಚ್ಚಗೆ ದಿನೋನೇ ರಾಜ್ಯರ ನಂಬುವರ
ಸರಿ ಅಜ್ಜರ ನಂಬುದುಲ್ಲರು. ಓಕೆ ಇತ್ತೆ ಒಂಜಿ ಪೊರ್ಲುದ ಪದ ನಿಕ್ಲೆಗೋಸ್ಕರ ಬರೋದುಂಡು. ಒಂಜಿ ಅಪ್ಪೆ ಕಲ್ಲುಟ್ಟಿನ ಒಂಜಿ ಪೊರ್ಲುದ ಪದ ನಿಕ್ಲೆಗೋಸ್ಕರ. ತುಳುವೆರು ಶಕ್ತಿಯೇ ಅಪ್ಪೆ ಕಲ್ಲುರ್ತಿಯೇ ಪರುಳಿ ಬೈಲ ಕ್ಷೇತ್ರಡುಂತ್ಯರೇ. ತುಳುವೆರು ಶಕ್ತಿಯೇ ಅಪ್ಪೆ ಕಲ್ಲುರ್ತಿಯೇ ಪನುಳಿ ಬೈಲ ಕ್ಷೇತ್ರಡುಂತ್ಯರೇ. ಇರೇನ ಸಿಂಗಾರ ಪೊರ್ಲೆ ತೂವೊಂದು ಉಡಲು ಗೊಂಜಿತಿರ್ಲೆ. ಮಲ್ಲಿಗೆದ ಅಲಂಕಾರಡು ಅಪ್ಪೆಯೀರು ಅಭಯ ಕೊರಿಯರು. ಮಲ್ಲಿಗೆದ ಅಲಂಕಾರಡು ಅಪ್ಪೆಯೀರು ಅಭಯ ಕೊರಿಯರು. ಅಪ್ಪಿನ ಉಡಲು ಅವು ಮಾಕೆದ ಕಡಲು ನಂಬಿನ ಕೆಳಗೆ ಕಲ್ಲೊಟ್ಟಿನಲಿದಲು. ಕಷ್ಟದಿನಲು ತಿಂಚಿ ಅಗೆಲು ಪೂಸೀರೆ ಕೊರ್ಪಿಂಚಿ ಬರಕೆ ಇರೆಗು ಸಂದಿನ. ಅಪ್ಪೆ ಇರೆ ಮಹಿಮೆ ಅವು ತೆರಿಯೋಡು ಏ ಫಲ. ಕಲಿಪುನ ಗಗ್ಗರಡು ಉನ್ಪಿನ ನುಡುಕಿಲಡು ಅಪ್ಪೆನ ಅವು ಎಂಗ್ ಸಂದಿನ. 4 ದಿನದ ಬದುಕು ಈರು ಕೊರ್ಪಿನ ಈರೆ ಎಂಕ್ ಬದುಕು ಬಲ್ಪು ಮಲ್ತಿನ. 4 ದಿನದ ಬದುಕು ಈರು ಕೊರ್ಪಿನ ಈರೆ ಎಂಕ್ ಎನ್ನ ಬದುಕು ಮಲ್ತಿನ. ಗಣ ನೀರಿಡು ಕೈದೆಕ್ಕನಗ ಉಲ್ಲೆ ಪನ್ಪೆ ಅಭಯ ಕೊರಿಯರೇ. ಅಪ್ಪಿನ ಉಡಲು ಅವು ಮೋಕೆದ ಕಡಲು ನಂಬಿನ ಕೆಲೆಗೆ ಕಲ್ಲುಟ್ಟಿನಲಿರಲು. ಅಪ್ಪೆ ಇರುಕಲಕ್ಕೆ ಅವು ಏತೋ ತೆರಿಯೋಡಲ. ತೆಂಬರೆದ ಸ್ವರಟ್ ಗಗ್ಗರದ ಬರಟ್ ಇರೆನು ತೋಪುನನೆ ಮಲ್ಲ ಭಾಗ್ಯನ. ಧರ್ಮನು ಕಾಪುನ ಈರೆ ಇಕ್ಲೆಗ ತುಳುವೆರ ಶಕ್ತಿ ಈರೆ ಈರೆ ಅಪ್ಪೆನ. ಧರ್ಮನು ಕಾಪುನಾರು ಅಪ್ಪೆ ಈರೆನಾ ತುರುವೆರ ಶಕ್ತಿ ಈರೆ ಅಪ್ಪೆ ಈರೆನಾ. ನಾಲೂರುದ ಜನಮಾನಿಲೆಗು ಬದುಕು ನಿಲಿಕೆ ಬಲ್ಪು ಬಲ್ಪುಲೇ. ಅಪ್ಪೆನ ಉಡಲು ಅವು ಮೋಕೆದ ಕಡಲು ನಂಬಿನ ಕಿಲೆಗೆ ಕಲ್ಲುಟ್ಟಿನಲಿರಲು. ಅಪ್ಪೆನ ಉಡಲು ಅವು ಮೋಕೆದ ಕಡಲು ನಂಬಿನ ಕಿಲೆಗೆ ಕಲ್ಲುಟ್ಟಿನಲಿರಲು. ಥ್ಯಾಂಕ್ ಯು, ಥ್ಯಾಂಕ್ ಯು ಸೋ ಮಚ್. ದುಂಬುದ ಪದ ತಂಚಿ ಕುಡೂರ ಬರಂದುಲ್ಲೇರೆ ನಮನ.
ಜನಪದ ಗೀತೆಯೊಂದಿಗೆ ಬರ್ತಾ ಇದ್ದಾರೆ ನಮ್ಮ ನೆಚ್ಚಿನ ಗಾಯಕರು. ಈಗಾಗಲೇ ಜೋರದ ಕೈ ಚಪ್ಪಾಳೆಯೊಂದಿಗೆ ಅವರನ್ನ ಸ್ವಾಗತಿಸಿ. ದುಡ್ಡು ಕೊಟ್ಟರೆ ಬೇಕಾದ ಸಿಗತೈತಿ ಈ ಜಗದೊಳು ಕಾಣೋ, ಹಡೆದ ತಾಯಿಯನ್ನು ಕಳ್ಕೊಂಡ ಮ್ಯಾಲ ಮತ್ತೆ ಸಿಗುವಳೇನೋ, ತಮ್ಮ ಮರಳಿ ಬರುವಳೇನೋ, ತಮ್ಮ ಮರಳಿ ಬರುವಳೇನೋ. ದುಡ್ಡು ಕೊಟ್ಟರೆ ಬೇಕಾದ ಸಿಗತೈತಿ ಈ ಜಗದೊಳು ಕಾಣೋ, ಹಡೆದ ತಾಯಿಯನ್ನು ಕಳ್ಕೊಂಡ ಮ್ಯಾಲ ಮತ್ತೆ ಸಿಗುವಳೇನೋ, ತಮ್ಮ ಮರಳಿ ಬರುವಳೇನೋ, ತಮ್ಮ ಮರಳಿ ಬರುವಳೇನೋ. ಒಂಬತ್ತು ತಿಂಗಳ ಸಂಕಟ ನೀಡಿ ಹೊಟ್ಯಾಗ ಬೆಳೆದೆಲ್ಲೋ, ಹುಟ್ಟಿ ಬರುವ ಮುನ್ನ ಜೀವಕ್ಕ ಎಷ್ಟು ತ್ರಾಸ ಕೊಟ್ಟಿಯಲ್ಲೋ. 9 ತಿಂಗಳ ಸಂಕಟ ನೀಡಿ ಹೊಟ್ಯಾಗ ಬೆಳೆದೆಲ್ಲೋ, ಹುಟ್ಟಿ ಬರುವ ಮುನ್ನ ಜೀವಕ್ಕ ಎಷ್ಟು ಕಷ್ಟ ಕೊಟ್ಟಿಯಲ್ಲೋ. ಬಂದ ಕಷ್ಟಗಳ ಸಹಿಸಿದ ತಾಯಿ ನಿನ್ನ ನಂಬಿತಲ್ಲೋ, ಬಂದ ಕಷ್ಟಗಳ ಸಹಿಸಿದ ತಾಯಿ ನಿನ್ನ ನಂಬಿತಲ್ಲೋ. ತಾನು ಕೊರಗಿ ನಿನ್ನ ಕೋಣ ಬೆಳೆಸಿದಂಗ ಬೆಳೆಸಿ ಬಿಟ್ಟಳಲ್ಲೋ. ಒಬ್ಬ ಮಗ ನೀ ಆಸರಾದಿ ಅಂತ ತಾಯಿ ತಿಳಿದಿದ್ದಲ್ಲೋ, ಜೀವ ಇಟ್ಟಿತ್ತ ನಿನ್ನ ಮ್ಯಾಲೋ. ದುಡ್ಡು ಕೊಟ್ಟರೆ ಬೇಕಾದ ಸಿಗತೈತಿ ಈ ಜಗದೊಳು ಕಾಣೋ, ಹಡೆದ ತಾಯಿಯನ್ನು ಕಳ್ಕೊಂಡ ಮ್ಯಾಲ ಮತ್ತೆ ಸಿಗುವಳೇನೋ, ತಮ್ಮ ಮರಳಿ ಬರುವಳೇನೋ, ತಮ್ಮ ಮರಳಿ ಬರುವಳೇನೋ. ಕೂಲಿ ನಾಲಿ ಮಡಿ ಶಾಲಿಗೆ ಹಾಕಿದಳು ಜಾಣನಾಗಲೆಂತ, ಚಿನ್ನದಂತ ಒಂದು ಹೆಣ್ಣ ನೋಡ್ಯಾಳೋ ನಿನ್ನ ಮದುವಿಗಂತ. ಕೂಲಿ ನಾಲಿ ಮಡಿ ಶಾಲಿಗೆ ಹಾಕಿದಳು ಜಾಣನಾಗಲೆಂತ, ಚಿನ್ನದಂತ ಒಂದು ಹೆಣ್ಣ ನೋಡ್ಯಾಳೋ ನಿನ್ನ ಮದುವಿಗಂತ. ಸಾಲ ಶೂಲ ಮಾಡಿ ಮದುವೆ ಮಾಡಿದಳು ಬಳ್ಳಿ ಹಬ್ಬಲೆಂತ, ಸಾಲ ಶೂಲ ಮಾಡಿ ಮದುವೆ ಮಾಡಿದಳು ಬಳ್ಳಿ ಹಬ್ಬಲೆಂತ. ಮೊಮ್ಮಕ್ಕಳನ್ನು ಎತ್ತಿ ಆಡಿಸುವ ಚಿಂತಿ ಒಳಗ ಇತ್ತ, ಮುಪ್ಪಿನ ತಾಯಿ ಏನೇನು ಕನಸ ಕಟಗೊಂದ ಕುಂತಿತ್ತ, ಕನಸು ಕನಸಾಗೆ ಉಳಿತ. ದುಡ್ಡು ಕೊಟ್ಟರೆ ಬೇಕಾದ ಸಿಗತೈತಿ ಈ ಜಗದೊಳು ಕಾಣೋ, ಹಡೆದ ತಾಯಿಯನ್ನು ಕಳ್ಕೊಂಡ ಮ್ಯಾಲ ಮತ್ತೆ ಸಿಗುವಳೇನೋ, ತಮ್ಮ ಮರಳಿ ಬರುವಳೇನೋ, ತಮ್ಮ ಮರಳಿ ಬರುವಳೇನೋ. ಮಗಳಿಗಿಂತ ಹೆಚ್ಚಿನ ಪ್ರೀತಿನ ಸೊಸಿನ ಕಂಡಳಲ್ಲ,
ಸೊಕ್ಕಿನ ಸೊಸೆಯು ತಾಯಿಯ ಹಾಗೆ ನೋಡಿಕೊಳ್ಳಲಿಲ್ಲ. ಮಗಳಿಗಿಂತ ಹೆಚ್ಚಿನ ಪ್ರೀತಿನ ಸೊಸಿನ ಕಂಡಳಲ್ಲ. ಸೊಕ್ಕಿನ ಸೊಸೆಯು ತಾಯಿಯ ಹಾಗೆ ನೋಡಿಕೊಳ್ಳಲಿಲ್ಲ. ಸೋತ ಶರೀರಕ್ಕೆ ಸುಖವೆಂಬುವುದು ಸೊಸೆಯು ನೀಡಲಿಲ್ಲ. ಸೋತ ಶರೀರಕ್ಕೆ ಸುಖವೆಂಬುವುದು ಸೊಸೆಯು ನೀಡಲಿಲ್ಲ. ಉಂಡು ಬಿಟ್ಟಿರುವ ಎಂಜಲ ಕೂಳು ತಾಯಿಗ ಕೆಳಲ್ಲ. ಮಗನ ಮೋಹಕ ಹಳಸಿದ ಕೂಳು ತಾಯಿ ತಿಂದಳಲ್ಲ. ಅದನ್ನು ಯಾರಿಗೆ ಕೇಳಲಿಲ್ಲ. ದುಡ್ಡು ಕೊಟ್ಟರೆ ಬೇಕಾದ ಸಿಗತೈತಿ ಈ ಜಗದೊಳು ಕಾಣೋ. ಹಡೆದ ತಾಯಿಯನ್ನು ಕಳ್ಕೊಂಡ ಮ್ಯಾಲ ಮತ್ತೆ ಸಿಗುವಳೇನೋ. ತಮ್ಮ ಮರಳಿ ಬರುವಳೇನೋ. ತಮ್ಮ ಮರಳಿ ಬರುವಳೇನೋ. ಉಪವಾಸ ವನವಾಸ ಹಣ್ಣಾದ ಮುದುಕಿ ಎಷ್ಟಂತ ಇರುತ್ತಾಳೋ. ಹಸಿವು ತಾಳದೆ ಮತ್ತೊಬ್ಬರಲ್ಲಿ ಬೇಡಿ ತಿಂತಾಳೋ. ಉಪವಾಸ ವನವಾಸ ಹಣ್ಣಾದ ಮುದುಕಿ ಎಷ್ಟಂತ ಇರುತ್ತಾಳೋ. ಹಸಿವು ತಾಳದೆ ಮತ್ತೊಬ್ಬರಲ್ಲಿ ಬೇಡಿ ತಿಂತಾಳೋ. ಇಷ್ಟ ಇದ್ದದ್ದು ಸೊಕ್ಕಿನ ಸೊಸೆಯು ದೊಡ್ಡದು ಮಾಡ್ಯಾಳೋ. ಇಷ್ಟ ಇದ್ದದ್ದು ಸೊಕ್ಕಿನ ಸೊಸೆಯು ದೊಡ್ಡದು ಮಾಡ್ಯಾಳೋ. ಅವಮಾನ ನಮಗಂತ ತನ್ನ ಮನೆಯಿಂದ ಹೊರಗ ಹಾಕ್ಯಾಳೋ. ಮಗನಿಗೆ ಹೇಳಿದರ ಜೀವಕ್ಕನುವೆಂದು ತಾಯಿ ತಿಳಿದಾಳು. ತಾಯಿ ನಿನ್ನಿಂದ ದೂರಾಳೋ. ದುಡ್ಡು ಕೊಟ್ಟರೆ ಬೇಕಾದ ಸಿಗತೈತಿ ಈ ಜಗದಳು ಕಾಣೋ. ಹಡೆದ ತಾಯಿಯನ್ನು ಕಳ್ಕೊಂಡ ಮ್ಯಾಲ ಮತ್ತೆ ಸಿಗುವಳೇನು. ತಮ್ಮ ಮರಳಿ ಬರುವಳೇನು. ತಮ್ಮ ಮರಳಿ ಬರುವಳೇನು. ಮಗ ಇದ್ದರು ಹಡೆದ ತಾಯಿ ಪರದೇಶಿಯಾಗಿಹಳು. ಅಲ್ಲಿ ಇಲ್ಲಿ ತಾ ಭಿಕ್ಷೆಯ ಬೇಡಿ ದಿನಗಳು ಕಳಿತಾಳು. ಮಗ ಇದ್ದರು ಹಡೆದ ತಾಯಿ ಪರದೇಶಿಯಾಗಿಹಳು. ಅಲ್ಲಿ ಇಲ್ಲಿ ತಾ ಭಿಕ್ಷೆಯ ಬೇಡಿ ದಿನಗಳು ಕಳಿತಾಳು. ಬಂದ ನೋವುಗಳ ಸಹಿಸುತ್ತ ಮಗನ ಚಿಂತೆ ಮಾಡುತ್ತಾಳೋ. ಬಂದ ನೋವುಗಳ ಸಹಿಸುತ್ತ ಮಗನ ಚಿಂತೆ ಮಾಡುತ್ತಾಳೋ. ಕಣ್ಣು ಕಾಣಲಿಲ್ಲ ಕಿವಿಯು ಕೇಳಲಿಲ್ಲ ಎಷ್ಟು ದಿನ ಇರುತ್ತಾಳೋ. ನನ್ನ ಮಗನಿಗೆ ಚೆನ್ನಾಗಿ ಇಡುವಂತ ಮಾಂತನ ಬೇಡ್ಯಾಳು. ತಾಯಿ ಬೀದ್ಯಾಗ ಸತ್ತಾಳು. ದುಡ್ಡು ಕೊಟ್ಟರೆ ಬೇಕಾದ ಸಿಗತೈತಿ ಈ ಜಗದೊಳು ಕಾಣೋ. ಹಡೆದ ತಾಯಿಯನ್ನು ಕಳ್ಕೊಂಡ ಮ್ಯಾಲ ಮತ್ತೆ ಸಿಗುವಳೇನು. ತಮ್ಮ ಮರಳಿ ಬರುವಳೇನು. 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 ಧನ್ಯವಾದಗಳು. ದುಡ್ಡು ಕೊಟ್ಟರೆ ಬೇಕಾದ ಸಿಗತೈತೆ ಈ ಜಗದಲ್ಲಿ ಕಾಯು. ದಯವಂಡ ಈ ಪದಟ್ಟು ಅರ್ಥ ಉಂಡು. ಇನಿ ಅಪ್ಪಮ್ಮನ ನಮ್ಮ ಪ್ರೀತಿಡು ಮೂಕಿಡು ತಾಂಕೊಡು. ಅಪ್ಪಮ್ಮ ನಮಕ್ ದೇವರ್ಲ ಕೈ ತಿಂಡಲ ಕೆಲವು ಈ ಸಮಾಜಡು ಬಾರಿ ಒಂಜಿ ಬೇಜಾರದ ಸಂಗತಿ ಇಪ್ಪುಂಡು. ಓಲಾ ಇಪ್ಪೇರಕ್ಲೆ ಮಲವಲ್ಲ ಬೇಲೆ ಮಂತದೆ ಜಾಬ್ ಪಡೆಯೊಂದು ಅಪ್ಪಮ್ಮ ಅನಾಥಾಶ್ರಮ ಮಾಡಿತಿನ ಏತ ನಮ್ಮ ತೋಂದಿಪ್ಪ ದಯಮಲ್ತದೆ ಅಂಚಾರ ಬಲ್ಲಿ ಈ ಸಮಾಜಡು ನಮ್ಮ ಅಪ್ಪಮ್ಮನ ಪ್ರೀತಿಸೋಡು ಕಡೆ ಮುಟ್ಟಲ ಅಕ್ಲೆ ನಮ್ಮ ತೂವೋಡು ಪಣಪಣಚಿನ ಎಡ್ಡ ಒಂಜಿ ಪದ್ಯ ಕೊರಿಯರು ಅಂಚನೆ ಇತ್ತೆ ನನ್ನ ಕೆಲವೇ ದಿನೊಟ್ಟು ಮಕರ ಸಂಕ್ರಮಣ ಬರ್ಪುಂಡು ಅಲ್ಪ ನಮ್ಮ ಅಯ್ಯಪ್ಪ ಸ್ವಾಮಿನ
ಇನಿ ಬಾರಿ ಪೊರ್ಲುದ ಸಂಕ್ರಾಂತಿ ಸೇವೆ ಶಬರಿಮಲೆ ಅಯ್ಯಪ್ಪನ ಒಂಜಿ ಪೊರ್ಲುದ ಪದ ಇತ್ತೆ ಬರೊಂದುಂಡು. ಪೊರ್ಲುದ ಪದಕ್ಕೆ ಧ್ವನಿಗೋರೆ ಬರೊಂದುಲ್ಲೆರ್ ನಮ್ಮನ ಪೊರ್ಲುದ ಗಾಯಕೆರೆ. ಬಂದಿತು ಕಾರ್ತಿಗೆ ಬಂದಿತು ಈರುಳ್ಳಿ ಕಟ್ಟುವ ಸಮಯ ಬಂದಿತು ಯಾವೆಯ ಕಾಣೋ ಆಸೆ ಬಂತಲ್ಲೋ ಭಕ್ತಿ ಬಂದಿತು ಯದಿಯು ತುಂಬಿತು ಮೇಘ ಬಂದಿತು ಮಳೆಯೂ ಬಂದಿತು ಯಾತ್ರೆಗೆ ಹೊರಡೋ ಬೇಳೆ ಬಂತಲ್ಲೋ ಕನ್ನಿ ಮೂಲ ಗಣಪತಿ ನಮ್ಮ ಜೊತೆಗೆ ಬರಬೇಕು ಭಗವಾನ್ ಶರಣು ಭಗವತಿ ಶರಣು ಶಬರಿ ಯಾತ್ರೆ ಸುಗಮತಿ ಮುಗಿಬೇಕು ಶರಣು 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 ಭಗವಾನ್ ಶರಣು ಭಗವತಿ ಶರಣು ಶಬರಿ ಯಾತ್ರೆ ಸುಗಮತಿ ಮುಗಿಬೇಕು ಶರಣು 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 ಶರಣು. ಎಲ್ಲೋ ಒಂದು ಕನಸಿನ ಲೋಕ ಅಲ್ಲೇ ಕಂಡೆ ಪವಿತ್ರ ಪಾದ ಯಾರೆಂದು ನೋಡೆ ಆಸೆ ಉಕ್ಕುತ್ತಿದೆ ಜೀವ ಬಯಸುತ್ತಿದೆ ಚೆಲುವಾದ ಸುಂದರ ರೂಪ ಮಲೆ ಮೇಲೆ ತಪವನ್ನು ಗೈದು ಬಾಯೆಂದು ಹೂನಗೆ ಸಹಿತ ಕರೆಯುತ್ತಿದೆ ನನ್ನನ್ನು ಕರೆಯುತ್ತಿದೆ ಬಲ್ಲೆಯ ಯಾರವನು ನನ್ನ ಕನಸಲಿ ಬಂದವನು ಉತ್ತರ ನೀನುಡಿಯೋ ನಮಗೆ ಸ್ವಾಮಿ ವಿನಾಯಕನೇ ಅರಿತೆ ತಿಳಿದೆ ಅವ ಹರಿಹರ ನಂದನನೇ ಶರಣು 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 ಅಯ್ಯಪ್ಪ ಶರಣು ಶರಣು ಶರಣು. ಧ್ವನಿಯಲಿ ಗಜಮುಖನ ಶಂಕರ ತನಯನ ನುಡಿಸಿದೆನ ಅರಸಿ ಬಂದೇ ಶಬರಿ ಗಿರಿಯರುಣ ಹೂನಗೆ ಸೂಸುವ ಹರಿಹರನ ಆನೆ ಮೊಗದೋನ ಸೋದರನ ಬಯಸಿ ಬಂದೇ ಸ್ವಾಮಿ ಸನ್ನಿಧಿನ ನನ್ನ ಸಕಾಲ ಅಖಿಲ ಭುವನ ಈ ಪಾದವನ ಪೂಜಿಪೇ ಅರಲು ಕರಿಯು ಒಂದಾದ ಆ ದೈವ ಅಯ್ಯಪ್ಪ ನಾನ ಪೂಜಿಪೇ ನನ್ನ ಸಕಾಲ ಅಖಿಲ ಭುವನ ಈ ಪಾದವನ ಪೂಜಿಪೇ ಹರನು ಹರಿಯು ಒಂದಾದ ಆ ದೈವ ಅಯ್ಯಪ್ಪ ನಾನ ಸೇವಿಪೇ ಶರಣು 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 ಅಯ್ಯಪ್ಪ ಶರಣು ಶರಣು ಶರಣು. ತಾಳ ಕಾಡೋ ನಟರಾಜ ಜಗವನ್ನೇ
ಬಾಳೋ ಶಿವರಾಜ ಆನಂದದಿ ಮೆರೆದು ನರ್ತಿಸಿಹ ಜಾತಿಯ ಎಣಿಸದ ಶಿವಬಾಲ ಜ್ಯೋತಿಯ ರೂಪದ ಗುರುನಾಥ ಪಂಚಾದ್ರಿಯ ಮೇಲೆ ನಲಿಯುತಿಹ ನೀ ನನ್ನ ಸಂಗೀತ ಸಾಹಿತ್ಯ ಸಂತೋಷ ನೀನೇ ಎಲ್ಲ ಕೇಳೋ ದೇವಾ ಉಸಿರು ಕೊಡಲು ಉಚ್ಛ್ವಾಸ ವಿಶ್ವಾಸ ನೀನೇ ತಂದೆ ನನ್ನ ಜೀವ ನೀ ನನ್ನ ಸಂಗೀತ ಸಾಹಿತ್ಯ ಸಂತೋಷ ನೀನೇ ಎಲ್ಲ ಕೇಳೋ ದೇವಾ ಉಸಿರು ಕೊಡಲು ಉಚ್ಛ್ವಾಸ ವಿಶ್ವಾಸ ನೀನೇ ತಂದೆ ನನ್ನ ಜೀವ ಶರಣು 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 ಅಯ್ಯಪ್ಪ ಶರಣು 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 ಕಾಲ ಬಂದಿತು ಕಾರ್ತಿಗೆ ಬಂದಿತು ಇರುಗಳು ಕಟ್ಟುವ ಸಮಯ ಬಂದಿತು ಸ್ವಾಮಿ ಕಾಣೋ ಆಸೆ ಬಂತಲ್ಲೋ ಭಕ್ತಿ ಬಂದಿತು ಎದೆಯು ತುಂಬಿತು ಮೇಘ ಬಂದಿತು ಮಳೆಯೋ ತಂದಿತು ಯಾತ್ರೆಗೆ ಹೊರಡೋ ವೇಳೆ ಬಂತಲ್ಲೋ ಅಗ್ನಿ ಮೂಲ ಗಣಪತಿ ನಮ್ಮ ಜೊತೆಗೆ ಬರಬೇಕು ಭಗವಾನ್ ಶರಣು ಭಗವತಿ ಶರಣು ಶಬರಿ ಯಾತ್ರೆ ಸುಗಮತಿ ಮುಗಿಬೇ ಶರಣು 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 ಭಗವಾನ್ ಶರಣು ಭಗವತಿ ಶರಣು ಶಬರಿ ಯಾತ್ರೆ ಸುಗಮತಿ ಮುಗಿಬೇ ಶರಣು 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 ಥ್ಯಾಂಕ್ ಯು ಹಲೋ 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 ದುಷ್ಟರನ ಸಂಹಾರಿಣಿ ಶಿಷ್ಟರನ ಪರಿಪಾಲಿನಿ ಅಪ್ಪೆ ಶ್ರೀ ಸೋಮನಾಥೇಶ್ವರಿ ದೇವರನ ಸಾನ್ನಿಧ್ಯಡೆ ಅರುವ ಬ್ರಹ್ಮ ಕಲಶದ ಈ ಪರ್ವ ಕಾಲಡೆ ಸೆಡೆದನಚನ ಮಾತ ಬಂದುಲೇನೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ ಬಂದುಲೆ ನಿಖಿಲೆಗೆ ಮಾತೆರೆಗಲ ನಿಖಿಲ್ನ ಬಂಜಿತ ತನ್ನುತನೆ ಪೆರಬಾಡದೆ ಈ ಪುರ್ತುಡು ಅನ್ನ ಪುರ್ಸಾದದ ಅನ್ನದಾನದ ಸೇವೆ ನಡುತ್ತೊಂದು ಅವೇನು ಮಾತಿರಲ ಸ್ವೀಕಾರ ಮಲ್ಪಡು ಬನ್ಮನಂಚಿನ ಭಿನ್ನೆ ಮಲ್ಪನೆ ಒಟ್ಟುಗು ನಿಗಲು ಮಾತಿರಲ ಆ ಅನ್ನ ಪುರ್ಸಾದನ ಸ್ವೀಕಾರ ಮಲ್ತದ ನಡೆದ ಬೊಕ್ಕ ಈ ಸಭಾ ಮತ್ತರ್ಮೆ ಈ ರಂಗ ಮತ್ತರ್ಮೆದ ಎದುರ ಮರ್ಗೆಲಿಗೆ ನಿಗಲು ಬತ್ತದ ಜೊತೆ ಅವಡು ನಿಖಿಲೆಗಾದ ಅಟ್ಟೆ ಮಲ್ತನಂಚಿನ ಪೀಠಡು ಬತ್ತ ನಿಗಲೆ ವಾಲಗ ಆವುಡು ಪನ್ವರಂಚಿನ ಅರಿಕೆನ ಮಲ್ತೊಂದುಲೆ ಬಂದುಲೆ ಅರುವ ಬ್ರಹ್ಮ ಕಲಶದ ಈ ಶುಭ ಗಳಿಗೆಡೆ ಸಾಂಸ್ಕೃತಿಕ ರಂಗದ ಮರ್ಗೆಲೆಡೆ ಐಸಿರಿ ಕಲಾವಿದರೆ ವೇಣೂರು ಮಕ್ಕಳು ಅಭಿನಯ ಮಲ್ಪನಂಚಿನ ವಿಎನ್ ಕುಲಾಲ್ ವೇಣೂರು ಎಂಬೆರಣ ಬರವುದ ಜಗದೀಶ್ ಶೆಟ್ಟಿ ಕೆಂಚನಕೆರೆ ಎಂಬೆರಣ ನಿರ್ದೇಶನದ ಮುತ್ತು ಮಣಿಪೂಜೆ ಪನ್ಪನಂಚಿನ ನಾಟಕ ನನ್ನ ಕೆಲವೇ ಪುರ್ತುಡು ಪ್ರದರ್ಶನ ಆವರವುಂಡು ನನ್ನ ಕೆಲವೇ ಪೊರ್ತು ನಿಗಲ ಎದುರು ಪ್ರದರ್ಶನ ಅವರನ್ನು ಮಾತ ಬಂದುಲು ಈ ನಾಟಕನ ವೀಕ್ಷಣೆ ಮಲ್ಪಡು ಬಂಚಿನ ಭಿನ್ನ ಮಲ್ತುಂದುಲೆ ಬಂದುಲೆ ಕರ್ನಾಟಕ ಕೇರಳ ಮಹಾರಾಷ್ಟ್ರಡು ಪ್ರದರ್ಶನ ಐನಂಚಿನ ನಾಟಕ ಮುತ್ತು ಮಣಿಪೂಜೆ ಅಂತರ್ ಜಿಲ್ಲೆಡ್ಲ ಪ್ರದರ್ಶನ ಆದ ಅವಿಯತು ಕಲಾಭಿಮಾನಿಲನ ಉಡಲಗೆಂದಿನಂಚಿನ ನಾಟಕ ಮುತ್ತು ಮಣಿಪೂಜೆ ಸಂಬಂಧದಾಯೆ ಮುತ್ತು ಮಣಿಪೂಜೆ ಇಂಚಿತನ ಅವಿಯತು ಕತೆಕಲಿನ ಮಾತ ಬರೆದು ಆತೆಯ ತಂದೆ ತುಳುನಾಡದ ಆನೆಕಲೆ ಯಕ್ಷಗಾನದ ರಂಗ ತಿಟ್ಟೆಡ್ಲ ಒಂಜಿ ಪುದರ ಪಡೆಯಂಚಿನ ಒರಿ ಕಲಾಕಾರೆ ಪವಿತ್ರ ಫಲ್ಗುನಿ ಪನ್ಮನಂಚಿನ ಒಂಜಿ ಕಥಾಹಂದರನು ಬರೆದೆ ಆ ಮುಖೇನ ಜನಮಾನಗೆಂದಿನಂಚಿನ ಒರಿ ಅದ್ಭುತ ಕಲಾಕಾರೆ ವಿಎನ್ ಕುಲಾಲ್ ವೇಣೂರು ಇಮೇರು ಬರೆತನಂಚಿನ ಸೂಪರ್ ಹಿಟ್ ನಾಟಕ ಮುತ್ತು ಮಣಿಪೂಜೆ ನಾಟಕ ನನ್ನ ಕೇವಲ 5 ನಿಮಿಷಡು ನಿಖಿಲ ಎದುರು ಬಿತ್ತಾರ ಅವರೊಂದು ಆ ನಿಲೆಟೆ ಮಾತ ಸಜ್ಜನ ಕಲಾಭಿಮಾನಿ ಬಂದಲು ನಿಖಿಲೆ ವೇದಿಕೆದ ಮುಂಭಾಗಡೆ ಜೊತೆಯೋಡು ಪನ್ಮನಂಚಿನ ಭಿನ್ನ ಮತ್ತೊಂದುಲೆ ಪದರಾಡು ನಾಟಕ ಒಂಜಿ ಯಕ್ಷಗಾನ ಬರೆತನಂಚಿನ ವಿಎನ್ ಕುಲಾಲ್ ಇಮಿರನ ಬರವುದ ಮುತ್ತು ಮಣಿಪೂಜೆ ನಾಟಕ ಪ್ರದರ್ಶನ ಅವರೊಂದು ಬಂದುಲೆ ನಿಗಲೆ ನಾಟಕ ಪ್ರದರ್ಶನ ಆಪಿನಂಚಿನ ಪೊರ್ತುಡು ಶಾಂತ ರೀತಿಯಲ್ಲಿ ತಂದು ನಾಟಕನ ವೀಕ್ಷಣೆ ಮಲ್ಪಡು ನಿಖಲ್ನ ಜಂಗಮವಾಣಿ ಅರ್ಥಾತ್ ಮೊಬೈಲ್ ನೆ ಸೈಲೆಂಟ್ ಅತನಂದ ಸ್ವಿಚ್ ಆಫ್ ಮಲ್ತಿದಿಲೆ ಬರಿ ತಗಲಿಗೆ ಉವೇ ರೀತಿಯ ತೊಂದರೆ ಅವರ ಬಲ್ಲಿ ಐತ ಜೊತೆಟೆ ವಿಡಿಯೋ ಚಿತ್ರೀಕರಣ ಕಡ್ಡಾಯವಾದ ನಿಷೇಧ ಮಲ್ತೊಂದುಲೆರೆ ದಯದಿದ್ದು ಗಮನಿಸಲಿ ನನಾದ ಕಡಿಟಿ ಈ ನಾಟಕ ಪ್ರದರ್ಶನ ಅವರೊಂದು ಆ ನಿಲೆಟೆ ನಿಖಿಲ ಸಹಕಾರ ಎಂಗಳು ಬಯಕೊಂದುಲ್ಲ ಓಲು ಯಕ್ಷಗಾನ ಅತನ ನಾಟಕ ಆಪುಂಡ ಅಲ್ಪನೆ ಬತ್ತದೆ ಕಲಾಭಿಮಾನಿನಗಲೇ ಈ ನಾಟಕ ಅತನ ಯಕ್ಷಗಾನ ತೋಡು ಯೂಟ್ಯೂಬ್ ಬತ್ತಂದೆ ಫೇಸ್ಬುಕ್ ಉಂದೇನೆ ವೀಕ್ಷಣೆ ಮಲ್ಪರ ಬಲ್ಲಿ ನಿಗಲೆ ಆ ನಿಲೆಟೆ ಅವೇನೆ ಚಿತ್ರೀಕರಣ ಕಡ್ಡಾಯವಾದ ನಿಷೇಧ ಮಲ್ತೊಂದುಲ್ಲಿರಿ ಅವೇನು ಮಾತಿರಲ ಗಮನಿಸೋಡು ಪನ್ಮನಂಚಿನ ಭಿನ್ನ ಮಲ್ತೊಂದುಲ್ಲ ಈ ಜಾತ್ರಾ ಮಹೋತ್ಸವದ ಪರ್ವಕಾಲ ಬಂದುಲೆ ಎಲ್ಲೆದ ದಿನ ತಾನೇ ಇನ್ವೆ ಸಾನ್ನಿಧ್ಯಡೆ ದೇವರಿನ ವೈದಿಕ ವಿಧಿ ವಿಧಾನದ ಕಾರ್ಯಕ್ರಮಗಳು ಮಾತ ನೆಗೆತ ಬರ್ಬುಡು ಬಯ್ಯದ ಪೊರ್ತು ಅನಗ ಉಮೇಶ್ ಮಿಚಾರು ಇಮೆರನ ಸಾರಥ್ಯದ ಬೆದ್ರದ ಕಲಾವಿದರೆಡ್ದೆ ತೆಲಿಕೆ ದಿಂಜಿನಂಚಿನ ನಾಟಕ
ತಿಳಿಕೆದ ಗುಂಚಿಲಿ ಪಂಪರಂಚಿನ ಒಂಜಿ ಹಾಸ್ಯ ಕಾರ್ಯಕ್ರಮ ಎಲ್ಲೆ ಬಯ್ಯದ ಪುರ್ತು ಅನಗ ಒಂದುವೇ ರಂಗಮ್ಮ ತರವೇಡೆ ಮೂರ್ದು ಬರ್ಬೋದು ಅಂಚನೆ ಬಂದುಲೆ ಎಲ್ಲಂಜಿದ ದಿನ ತಾನೇ ದೇವರಿಗೆ ಬ್ರಹ್ಮ ಕಲಶಾಭಿಷೇಕದ ಕಾರ್ಯಕ್ರಮ ನಡಪರಬುಂಡು ಒಂಜಿ ಗಮನಿಸಲಿ ದೇವರಿಗೆ ಅಪನಂಚಿನ ಬ್ರಹ್ಮ ಕಲಶೋಚ್ಚಯದ ಕುರಿತು ನಿಗಲು ಮಾತಿರಲ ಐತಾರಧಾನಿ ಜೊತೆಯಾವಡು ಪಂಪರಂಚಿನ ವಿನಂತಿನ ಮಲ್ತೊಂದುಲ್ಲ ಐತ ಜೊತೆಗೆ ಆ ಕಲಶಾಭಿಷೇಕಗೆ ಆ ರಜತ ಕಲಶದ ವ್ಯವಸ್ಥೆ ಮಲ್ದಿರಿ ಏರು ಮಾತ ರಜತ ಕಲಶನ ಸ್ವೀಕಾರ ಮಲ್ಪವರ ನಿಗಲೆ 5,000 ರೂಪಾಯಿದ ಪಣವನ್ನು ಕಟ್ಟಿದೆ ಆ ಕಲಶನೆ ಸ್ವೀಕಾರ ಮಲ್ಪಡು ಬಂಚಿನ ಭಿನ್ನ ಮಲ್ತೊಂದುಲ್ಲ ದೇವರಿಗೆ ಅಭಿಷೇಕ ಮಲ್ಪುಡಂಚಿನ ಆ ಕಲಶ ನಮ್ಮ ತುಳುನಾಡದ ನನ್ನ ನಮ್ಮ ಭಾರತ ದೇಶದ ಅವಿಯತ್ತು ಸುದಕ್ಲಿನ ತೀರ್ಥ ಕ್ಷೇತ್ರದ ತೀರ್ಥಸ್ಥಾನದ ಸುದಕ್ಲಿನ ಆಹ್ವಾನ ಮಲ್ತಿದೆ ಆ ಮುಖ್ಯನ ಆ ದೇವರಿಗೆ ತರೆಕೊಡಿಕೆ ಅಭಿಷೇಕ ಮಲ್ಪುಡಂಚಿನ ಬ್ರಹ್ಮ ಕಲಶಗೆ ಆ ರಜತ ಕಲಶನೆ ಆ ಪುರ್ತುಡು ಉಪಯೋಗ ಮಲ್ತುನ್ವೇರಿ ಅವೇನೆ ಏರ್ ಮಾತ ರಶೀದಿ ಪಡೆತರ ಏರ್ ಮತ್ತ 5,000 ಪಣವು ಕಟ್ಟಿದ ರಶೀದಿ ಮಲ್ತಾರೆ ನಿಗಲಿಗೆ ಐನೆ ಆ ಅಭಿಷೇಕ ಐನೆ ಬಗ್ಗೆ ನಿಗಲಿಗೆ ಕೊರ್ಪೇರು ಅವಿನ ಸ್ವೀಕಾರ ಮಲ್ಪಲೆ ದೇವರನ ಮಂಟಪಡದಿಲೆ ಸೋಮನಾಥೇಶ್ವರ ಸದೃಶನೆ ಆ ರಜತ ಕಲಶದ ತೂಲೆ ಪಂಪನಂಚಿನ ವಿನಂತಿನ ಮಲ್ತುಂದಲ್ಲ ಹೆಚ್ಚಿನ ಸಂಖ್ಯೆಡೆ ಆ ರಜತ ಕಲಶನೆ 5,000 ರೂಪಾಯಿದ ಪಣವು ಕಟ್ಟಿದ ನಿಗಲಿ ಮಾತಿರಲಿ ಸ್ವೀಕಾರ ಮಲ್ಪಡು ಪಂಪನಂಚಿನ ವಿನಂತಿನ ಮಲ್ತುಂದಲ್ಲ ಸಂಗೀತ ಗಾನರಸಧಾರೆ ಕೇವಲ 2 ಪದ ಮಾತ್ರ ಉಂಡು ಅವಿಡ್ದು ಬೊಕ್ಕ ನಿಖಲಿಗೆ ಮಾತ್ರೆಗಳ ಮನೋರಂಜನೆ ಕೊರ್ಬಣಂಚನ ಒಂದು ಹಾಸ್ಯಭರಿತ ನಾಟಕಕ್ಕೆ ವೇದಿಕೆನೆ ತಯಾರಾವುದುಂಡು ಬಂದು ದೂರಡಿ ಪಣಂಚನ ಮಾತ ಕಲಾಭಿಮಾನಿ ಬಂದಲು ವೇದಿಕೆದ ಮುಂಭಾಗಕ್ಕೆ ಬತ್ತು ಜೊತೆಯಾಡು ಪಣಂಚನ ಭಿನ್ನ ಮತ್ತದು लक्ष लक्ष दीपार्चने दिव्य गणपति कोटि कोटि नमन निनगे महागणपति लक्ष लक्ष दीपार्चने दिव्य गणपति महागणपति दिव्य गणपति महागणपति ಇಳಿದು ಬಾ ಇಳಿದು ಬಾ ಇಳಿದು ಬಾ ಗಣಪತಿ ಕೈಲಾಸಗಿರಿಯಿಂದ ದರಿಗಿಳಿದು ಬಾ ಇಳಿದು ಬಾ ಇಳಿದು ಬಾ ಇಳಿದು ಬಾ ಗಣಪತಿ ಕೈಲಾಸಗಿರಿಯಿಂದ ದರಿಗಿಳಿದು ಬಾ ಬೆಳಗಿ ಬಾ ಉಳಿದು ಬಾ ಬೆಳಗಿ ಬಾ ಉಳಿದು ಬಾ ಗಣಪತಿ ಮುತ್ತಿರುವ ಕತ್ತಲನ್ನು ದೂರ ಮಾಡುವ ಮುತ್ತಿರುವ ಕತ್ತಲನ್ನು ದೂರ ಮಾಡುವ ಬಾ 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 ಕೋಟಿ ಕೋಟಿ ನಮನ ನಿನಗೆ ಮಹಾಗಣಪತಿ ಲಕ್ಷ ಲಕ್ಷ ದೀಪಾರ್ಚನೆ ದಿವ್ಯ ಗಣಪತಿ ಲಕ್ಷ ಲಕ್ಷ ದೀಪಾರ್ಚನೆ ದಿವ್ಯ ಗಣಪತಿ ಮಹಾಗಣಪತಿ ದಿವ್ಯ ಗಣಪತಿ ಮಹಾಗಣಪತಿ
ಲಕ್ಷ ದೀಪಾರ್ಚನೆ ದಿವ್ಯ ಗಣಪತಿ ಮಹಾಗಣಪತಿ ದಿವ್ಯ ಗಣಪತಿ ಮಹಾಗಣಪತಿ. ಥ್ಯಾಂಕ್ ಯು ಸೋ ಮಚ್. ತುಂಬದ ರಡೆರಡು ಪದ್ಯ ಇಪ್ಪುನ ದಹನ ಮಾತರೆಗಳ ನಾಟಕ ತುಯ್ಯರೆ ಕಾತರವಾದ ಕಾತೊಂದುಲ್ಲರು ಅಂಚದು ಸತೀಶ್ ಪಟ್ಲ ಬೊಕ್ಕ ವಿದ್ಯಶ್ರೀ ಪದಪಂತ್ರಚಿನ ಪೊರ್ಲಕಂಠದ ಪದಕ್ಕೆ ಧ್ವನಿಗೂಡ್ರೆ ಅಣ್ಣ ದೇವರಾಜ್ ಕಕ್ಕೆ ಪದವುದು ಬೈದೆ ಜೋರದ ಕೈ ಚಪ್ಪಾಲೆ ಕೊರ್ಪರ ಈ ಒಂಜಿ ಪದಕ್ಕೆ ಎಂಕತ್ತು ಈ ಪದ್ಯಗೆ. ಬಂಗಾರ ಮನಸ್ಸದ ಎನ್ನಮ್ಮಗ ಆ ಏಳು ಲೋಕ ಶರಣಾರ್ಥಿಡೆ. ಬಂಗಾರ ಮನಸ್ಸದ ಎನ್ನಮ್ಮಗ ಆ ಏಳು ಲೋಕ ಶರಣಾರ್ಥಿಡೆ. ಪದಿನಾಜಿ ಕಳೆದಿಂಜಿ ಇರದಿಂಬಗು ಪದಿನಾಜಿ ಕಳೆದಿಂಜಿ ಇರದಿಂಬಗು ಮಲ್ಲಿಗೆದ ಪೂಕಣದ ನಟದುಂಬುಗು ಮಲ್ಲಿಗೆದ ಪೂಕಣದ ನಟದುಂಬುಗು ಮಲ್ಲಿಗೆದ ಪೂಕಣದ ನಟದುಂಬುಗು. ಬಂಗಾರ ಮನಸ್ಸದ ಎನ್ನಮ್ಮಗೆ ಆ ಏಳು ಲೋಕ ಶರಣಾರ್ಥಿಡೆ. ಬಂಗಾರ ಮನಸ್ಸದ ಎನ್ನಮ್ಮಗ ಆ ಏಳು ಲೋಕ ಶರಣಾರ್ಥಿಡೆ. ಲೋಕೊಡು ಮುದ್ರೆಡು ತುಂಬೊಂದಿನ ಮೈಮನ ಕೇಳಗ ಮೈಯಿರುಂಬೆನ ಅಳೆಗಾಂತಿ ನಾಲಿಗೆಡೆ ಚಡದೆತ್ತಿನ ಸತ್ಯದ ನಡೆದೇವಿ ಪುರಲುಂಬಿನ. ಮೂಕ ಪಾಲಿಕೆ ನಿನ್ನ ಪುರ್ಸಾದೊಡು ಓಂಕಾರ ಪಂಪಾಪೆ ಈ ಜಾಗೆಡೆ. ಬಂಗಾರ ಮನಸ್ಸದ ಎನ್ನಮ್ಮಗೆ ಆ ಏಳು ಲೋಕ ಶರಣಾರ್ಥಿಡೆ. ಬಂಗಾರ ಮನಸ್ಸದ ಎನ್ನಮ್ಮಗ ಆ ಏಳು ಲೋಕ ಶರಣಾರ್ಥಿಡೆ.
ಏಳಿ ಕಾಲದ ಈ ಕ್ಷೇತ್ರಕ್ಕೆ ಕೊಲ್ಲೂರು ಮೂಲಂದು ಕತೆ ಪಂಪುಡು ತಲಪಾಡಿ ಹಂಪೆನ ಗೀಲೀಲೆನ ಕಣನೀರು ಜಪುಡಾದ ಕೊಂಡಾಡೋಡು ಬಂಗಾರ ಮನಸ್ಸಿದ ಎನ್ನಮ್ಮಗ ಆಯೇಳು ಲೋಕ ಶರಣಾತಿಡು ಬಂಗಾರ ಮನಸ್ಸಿದ ಎನ್ನಮ್ಮಗೆ ಆಯೇಳು ಲೋಕ ಶರಣಾತಿಡೆ ಜಗದೀಶ್ವರಿ ಅಮ್ಮ ಸರ್ವೇಶ್ವರಿ ತಲಪಾಡಿ ಚೇತದ ಪರಮೇಶ್ವರಿ ಜಗದೀಶ್ವರಿ ಅಮ್ಮ ದೇವಿ ಜನನಿ ದುರ್ಗಾಂಬಿಕೆ ಥ್ಯಾಂಕ್ ಯು. ಕಾರ್ಯಕ್ರಮದ ಕಡೆತ ಬಂಧುಲೆ ಬ್ರಹ್ಮಕಲಶದ ಈ ಶುಭ ಗಳಿಗೆಡೆ ಬಾರಿ ಪೊರ್ಲುದ ಒಂಜಿ ಗಾನ ಮಾಧುರ್ಯ ಸಂಗೀತ ರಸಧಾರೆ ಭಕ್ತಿ ಗಾನದ ಸ್ವರಗೊಂಚಿಲೆ ಮೂಡೇನಂಚಿನ ಈ ಕೂಟದ ಕಲಾವಿದರಿಗೆ ಪುರ್ತುಡು ಚಾವಡಿಗೆ ಎತ್ತುಕೊಂಡಾಡ್ದ ಅಕ್ಲೆ ಗೌರವ ಸಮರ್ಪಣೆ ಮಲ್ಪುನಂಚಿನ ಪೊರ್ತು ಕೊಡ್ದು ಬೈದಿನಿ ದುಷ್ಟ ದುರಿಳಿನ ದೂರ ಮಲ್ತಿದೆ ಲೋಕ ಕಲ್ಯಾಣ ಸಾರಿನಂಚಿನ ಅಪ್ಪೆ ಸೋಮನಾಥೇಶ್ವರಿ ದೈವಲ್ಯಡೆ 16 ವರ್ಷ ಕರಿನಾಡ್ದ ಬಕ್ಕ ಒಂಜಿ ಬ್ರಹ್ಮಕಲಶ ಮಲ್ಪುಡು ಬಂದ್ಬಿಡಂಚಿನ ಒಂಜಿ ಭಕ್ತಿ ಸಂಕಲ್ಪ ಪೂರ್ವ ಕಾಲೋಡು ಬತ್ತಿನವು ಆ ಪ್ರಕಾರವಾದೆ ಅಜೀರ್ಣಾವಸ್ಥೆ ಎತ್ತಿನಂಚಿನ ದೇವಸ್ಥಾನಕ್ಕೆ ಜೀರ್ಣದ ಮುಗುಳಿ ಏರ್ಕಾದೆ ಇನಿ 16 ವರ್ಷ ಸಂದೊಂದಿಪ್ಪುನಂಚಿನ ಸಂದರ್ಭಡೆ ಬ್ರಹ್ಮಕಲಶ ಆಪುನಂಚಿನ ಶುಭಗಳಿಗೆಡೆ ಬಾರಿ ಪೊರ್ಲುದ ಒಂಜಿ ಗಾನ ಮಾಧುರ್ಯನೆ ಈ ಚಾಪಟ್ಟಿ ಬಿತ್ತಾರ ಮಲ್ದನಂಚಿನ ಕೂಟದಗಳಿಗೆ ಗೌರವ ಸಮರ್ಪಣೆ ಮಲ್ಪನಂಚಿನ ಇಲ್ಲ ಆ ಗೌರವ ಸಮರ್ಪಣೆ ಮಲ್ಪರೆ ಈ ಉಜ್ಜಯ ಕೂಟದ ಪ್ರಧಾನ ಸಂಚಾಲಕರಾದಿಪ್ಪನಂಚಿನ ಶಿವಪ್ರಸಾದ ಜಿಲ್ಲೆರಣಿ ಪುರ್ತರು ವೇದಿಕೆಗೆ ಇಳಿತು ಕೊಂಡಾಡುವುದು ಲಂಚನೆ ಬೆಂಗಳೂರದವರಿ ಪೇರ್ಮೆದ ಉದ್ಯಮಿ ಈ ಬ್ರಹ್ಮಕಲಶೋಜ್ಜಯ ಸಮಿತಿದ ಕಜ್ಜ ಗುರಿಕಾರಾದಿಪ್ಪನಂಚಿನ ದೇವೇಂದ್ರ ಹೆಗಡೆ ಕೊಕ್ರಾಡಿ ಇರೇಣ ಈ ಪುರ್ತರು ವೇದಿಕೆಗೆ ಆಹ್ವಾನ ಮಲ್ತಿದೆ ಆ ಕೂಟದ ಕೃಷ್ಣ ಮೆಲೋಡಿಸ್ ಸೌನಾಲ್ ಕೂಟದ ಕಲಾವಿದರಣಿ ಪುರ್ತರು ವೇದಿಕೆಗೆ ಆಹ್ವಾನ ಮಲ್ತಂದುಲೆ ಬಂದುಲೆ ನಿಗಲಿಗೆ ಮನಸ್ಸಿಗೆ ಇರ್ಮೇಣ ಆದಿತ್ತಿನ ಕೇನಿನ ಕೆಬಿಕೆ ತಲ್ಮೆನ ದಿಂಜಿದಿತ್ತು ನಾಂಡ ಅವರ ಗಟ್ಟಿ ಚಪ್ಪಲಿನ ಕೊಡದು ಈ ಕೂಟದ ಕಲಾವಿದರಿಗೆ ಒಂದು ಗೌರವ ಸಮರ್ಪಣೆ ಮಲ್ಪಡುವ ಮನುಷ್ಯನ ಭಿನ್ನಯ ಮಲ್ತಂದು ದುಷ್ಟಶಕ್ತಿಲೇನೆ ನಿವಾರಣೆ ಮಲ್ಪುನಂಚಿನ ಮಹಾನ್ ಶಕ್ತಿ ಈ ಮಣ್ಣಿನ ನೆಲೆಯಾದ್ರೆ ಅವಿಯತ್ತು ಬಂದುಲಿನ ಬೇನೆ ಬೆಪ್ಪು ಬೆಸರಣ ಕಲಿತಿದೆ ಬೆನ್ಪಿ ಬೇಲೆಗೆ ತಿನ್ಪಿ ತಿನಸಗೆ ನಡಪಿತಾದಿಗೆ ತಾಂಗುನು ಕೊರಪುನಂಚಿನ ಈ ಮಣ್ಣದ ಆರಾಧನಾ ಶಕ್ತಿ ಸೋಮನಾಥೇಶ್ವರಿ ದೇವಿನ ಸಾನ್ನಿಧ್ಯಡೆ ಇನಿ ಆನಗ ಭಕ್ತಿದ ಬುಜ್ಜೆಗೆ ಸಾಕ್ಷಿ ಬರೆಪುನಂಚಿನ ಪೊರ್ತು ಭಕ್ತ ಜನಮಾನ್ಯರೇ ಊರು ಪರವೂರು ಸುತ್ತು ಬೋಡುದ ಮಾತ ಬಂದುಲೆನ ಭಕ್ತಿದ ದಾನೋಡು ಎರ್ಕದ ಬೈದನಂಚಿನ ಬಾರಿ ಪೊರ್ಲ ಪೊಲಿಕೆದ ಬ್ರಹ್ಮ ಕಲಶೋಜ್ಜಯದ ಈ ಸಂದರ್ಭ ಎಲ್ಲತ್ತಿ ಎಲ್ಲಂಜಿದ ದಿನ ತಾನೇ ಗೆಂಡೆ ಕಲಶದ ಅಭಿಷೇಕಡು ದೇವರಿಗೆ ಪಿರ ಕಲಿದಿಂಜವನಂಚಿನ ಮಂಜಿ ಪೊರ್ಲುದ ಕಾರ್ಯಕ್ರಮ ನಡಪರಬಂಡು ಐತಾರದಾನೆ ಮಾತಿರ್ಲ ಆ ಕಾರ್ಯಕ್ರಮ ಭಾಗವಹಿಸೋಡು ಬಂದನಂಚಿನ ವಿನಂತಿ ಮತ್ತೊಂದಲ್ಲ ಬಂದುಲೆ ಎಲ್ಲೆ ಸಾಂಸ್ಕೃತಿಕ ರಂಗದ ಮಾರ್ಗಲಿಡೆ ಬಯ್ಯಡೆ ಉಮೇಶ್ ಮಿಜಾರು ಕೂಟದಲ್ಲಿಡದೆ ಒಂಜಿ ಬಾರಿ ಪೊರ್ಲುದ ಹಾಸ್ಯ ಕಾರ್ಯಕ್ರಮ ಈ ಮತ್ತರ್ ಮೇಡ ಮುರಿದು ಬರಿಯಾರಂಡು ಬಂದಲೆ ಎಲ್ಲದ ದಿನ ತಾನೇ ಸಾಂಸ್ಕೃತಿಕ ರಂಗದ ಮರ್ಗಲಿಡಿ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಚಲನಚಿತ್ರ ನಟರೆ ಭೂಮಿದ ಕಲಾವಿದೆ ಉಮೇಶ್ ಮಿಜಾರು ಸಾರಥ್ಯದ ಆ ಬೆದ್ರದ ಕಲಾಕೂಟದಗಳಿಡಿದೆ ಒಂಜಿ ಅದ್ಧೂರಿಯ ನೆಂಚಿನ ನಿಗಲಿಗೆ ಮಾತೆರೆಗಳ ಬಂಜಿ ದಿಂಜಿ ಲೆಕ್ಕ ತೇಲಿಪವನಂಚಿನ ಹಾಸ್ಯದ ರಸದೌತನದ ಕಾರ್ಯಕ್ರಮ ತೆಲಿಕೆದ ಗೊಂಚಿಲು ಮನ್ಮನಂಚಿನ ಕಾರ್ಯಕ್ರಮ ಒಂದೇ ವೇದಿಕೆ ಮುರಿದು ಬರೆಯರುಂಡು ಎಲ್ಲಂಜಿ ಬಯ್ಯಾಡೆ
ಆಜರ ಗಂಟೆದ ಪೊರ್ತುಕು ಸರಿಯಾದೆ ಕಟೀಲು ಮೇಳದ ಕೆಳೆಡಿದೆ ಒಂದು ಯಕ್ಷಗಾನದ ಪ್ರದರ್ಶನ ಜಗಚ್ಚನ್ನನಿನ ಭಕ್ತಿನ ಕೊಂಡಾಡು ನಂಚಿನ ಪ್ರಸಂಗ ಶ್ರೀ ದೇವಿ ಮಹಾತ್ಮೆ ಪಂಪನಂಚಿನ ಯಕ್ಷಗಾನದ ಪ್ರದರ್ಶನ ಈ ವೇದಿಕೆ ನಡಪರಮುಂಡು ಕೃಷ್ಣ ಮೆಲೋಡಿಯಸ್ ಈ ಕೂಟದ ದಯಾನಂದ ಗೌಡ ಇಂಬರಿಗಿಲಿ ಪುರ್ತೂರು ಅಭಿನಂದನೆ ಸಂದಾಯಿತ ಮಲ್ತೊಂದು ಅರೆಗಿಲ ಗೌರವನೆ ಈ ಪುರ್ತೂರು ಸಮರ್ಪಣೆ ಮಲ್ತೊಂದು ಬಂದುಲೆ ನನ್ನ ದುಮ್ಮಗು ಮುತ್ತು ಮಣಿಪೂಜೆ ಪಂಪನಂಚಿನ ನಾಟಕ ಪ್ರದರ್ಶನ ಅವರುಂಡು ಐತ ರಚನೆಕಾರರೇ ವಿಎನ್ ಕುಲಾಲ್ ಇರಣೆ ಈ ಪುರ್ತೂರು ವೇದಿಕೆಗೆ ಆಹ್ವಾನ ಮಲ್ತೊಂದುಲ ಪದ್ರಾಡೆ ನಾಟಕ ಒಂಜಿ ಯಕ್ಷಗಾನ ಬರೆದೆ ಇನಿ ಮಿನ್ಕೊಂದಿ ಪುಣಂಚಿನ ಬರಿ ಅದ್ಭುತ ಕಲಾಕಾರೆ ವಿಎನ್ ಕುಲಾಲ್ ಇರಣೆ ಈ ಪುರ್ತೂರು ವೇದಿಕೆಗೆ ಆಹ್ವಾನ ಮಲ್ತೊಂದುಲೆ ಶ್ರೀಯುತರಿಗಳ ಅಭಿನಂದನೆ ಪವಿತ್ರ ಫಲ್ಗುನಿ ಪಂಪನಂಚಿನ ಒಂಜಿ ಯಕ್ಷಗಾನ ಬರೆದೆ ನೂತ ಐವ ಪ್ರಯೋಗ ಆತನೆ ಐತ ಜೊತೆಟೆ ಇನಿ ಮುತ್ತು ಮಣಿಪೂಜೆ ಪಂಪನಂಚಿನ ನಾಟಕಗಳನ್ನ ಬರೆದುಲ್ಲೇರಿ ಬಂದುಲೆ ಮೇರೆ ವೇಣೂರು ಗ್ರಾಮ ಪಂಚಾಯತ್ ಅವರಿ ಅಧ್ಯಕ್ಷೆಯಾದಲ ಗ್ರಾಮ ಪಂಚಾಯತ್ ಬುಳಿಚಿಲ್ಲ ಅಭಿವೃದ್ಧಿದ ಕೆಲಸ ಕಾರ್ಯ ಮಲ್ದನಾರೆ ಅರಿಗಳ ಸರಿದನ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ವಾಣಿಜ್ಯನ ವಂದನೆ ಅರ್ಪಣೆ ಮಲ್ತೊಂದು ಬತ್ತಿನಂಚಿನ ಬಿನ್ನೆರೆ ಗೌರವಾನ್ವಿತ ಶಿವಪ್ರಸಾದ ಜಿಲ್ಲೆಯ ಬೊಕ್ಕ ದೇವೇಂದ್ರ ಹೆಗಡೆ ಕುಕ್ರಾಡಿ ನಿಗ್ಲೆಗಳ ಸೊಲ್ಮೇಲು ಸಂದೈತ ಮಲ್ತು ನಾನು ದುಮ್ಮಗು ನಿಗ್ಲ ಎದುರು ಬಾರಿ ಪೊರ್ಲುದ ನಾಟಕ ಪ್ರದರ್ಶನ ಅಬ್ಬನು ಕಡೆಮುಟ್ಟ ಇಪ್ಪಲೆ ನಾಟಕನು ತೂಲೆ ಪಂಪನಂಚಿನ ಭಿನ್ನ ಮಲ್ತುಂದುಲ ಬಂದುಲೆ ಎಲ್ಲೆದ ದಿನ ತಾನಿಲ್ಲ ವೈದಿಕ ವಿಧಿವಿಧಾನದ ಕಾರ್ಯಕ್ರಮ ಪುಲ್ಯನ ಪ್ರಾರಂಭ ಆಬಡು ಎಲ್ಲಂಜಿದ ದಿನ ತಾನಿ ಬ್ರಹ್ಮ ಕಲಶಾಭಿಷೇಕದ ಕಾರ್ಯಕ್ರಮ ನಡಪರಮಂಡು ಬಂದುಲೆ ಆ ಕಲಶದ ಸೇವೆಯನ್ನು ಮಲ್ಪನಾಗಲಿ 5,000 ರೂಪಾಯಿದ ಆ ಕಲಶನ ಪಡೆಯೋಡು ಪಂಪನಂಚಿನ ಭಿನ್ನ ಮಲ್ತುಂದುಲ ಬಳ್ಳಿದ